ಎಂಚೆಲ್ಲರ್? ಅಣಸಾಂಡೆ ಚಾಂಡ. ಹಾಯ್ ಹಾಯ್ ಮಹೇಶ್ ಅಣ್ಣ. ಹಾಯ್ ಆರ್ ಡಿ ಅಣ್ಣ. ಎಂಚೆಲ್ಲರ್? Like done, thank you. Mahesh ಅಣ್ಣ ಎಂಚೆಲ್ಲರ್? ಚಾಂಡಿ ಲೈಕ್ ಕೊರಿಯೆ, thank you. Karkala bro hi ಅಂತ ಹೇಳ್ತಿದ್ದಾರೆ ಆರ್ ಡಿ ಅಣ್ಣ. ಪ್ರೀತಮ್ ಚಾಂಡಿ, ಪ್ರೀತಮ್. ರವೀಂದ್ರ ಅಣ್ಣ ಹಾಯ್ ಹಾಯ್. ಚಾಂಡಿ ರವೀಂದ್ರ ಅಣ್ಣ. ಆರ್ ಡಿ ಅಣ್ಣ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ. ಆರ್ ಡಿ ಬ್ರೋ ಹಾಯ್ ಅಂತ ರವೀಂದ್ರ ಅಣ್ಣ. ರವಿ ಬ್ರೋ ಹಾಯ್ ಅಂತ ಆರ್ ಡಿ ಅಣ್ಣ. ಕಾರ್ಕಳ ಅಣ್ಣ ಹಾಯ್ ಅಂತ ರವೀಂದ್ರ ಅಣ್ಣ. ಕಾರ್ಕಳ ಬ್ರೋ ಲೈವ್ ದಾನೆ ಇಜ್ಜಿಗೆ ಏನೊಂದಿಲ್ಲೇರು ದಾನೆ ಚಾಂಡ್ ಅಂದೆ ಪ್ರೀತಮ್. ಪ್ರೀತಮ್ ಬ್ರೋ ಹಾಯ್ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣ. ರವೀಂದ್ರ ಅಣ್ಣ ಹಾಯ್ ಪನೊಂದುಲ್ಲೆರ್ ಮಹೇಶ್ ಅಣ್ಣ. ರವಿ ಬ್ರೋ ಮುಗ್ಗಿಂಡ ಅತ್ತ ಅಲ್ತ ರವಿ? ಹಾಂ ಹಾಂ, ಅಲ್ತ ಲೈವ್ ಮುಗ್ಗಿಂಡ ತಿನ್ನ. Okay okay. ಚಾ ಆಗಿಲ್ಲ, ನಿನ್ನ ಚಾ ಆಯ್ತಾ? ನಂದು ಆಗಿಲ್ಲ ರವೀಂದ್ರ ಅಣ್ಣ. ರವಿ ಅಣ್ಣ ಹರಿ ಓಂ ಅಂತ ಹೇಳ್ತಿದ್ದಾರೆ ಪ್ರೀತಮ್. ಹಾಯ್ ನೂರು, ಹೇಗಿದ್ದೀರಾ ನೂರು? ಟೀ ಆಯ್ತಾ ನಿಮ್ಮದು? ಹಾಂ, ಮುಗ್ಗಿಂಡ್ ಪನೊಂದುಲ್ಲೆರ್. ಹಾಯ್ ಆಟೋ ಅಣ್ಣ ಅಂತ ಹೇಳ್ತಿದ್ದಾರೆ ನೂರು. ಬನ್ನಿ ಗೈಸ್, ಲೈಕ್ ಕೊಡಿ, ಹಾಗೆ ಕಮೆಂಟ್ ಮಾಡಿ. ಹಾಯ್ ಆಟೋ ಅಣ್ಣ ಅಂತ ಹೇಳ್ತಿದ್ದಾರೆ. ಹಾಯ್ ಮಹೇಶ್ ಅಣ್ಣ ಅಂತ ನೂರು. ನೂರು ಹಾಯ್ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಇಂಕ ಅಡೆಗೆ ನಿದ್ರೆ ರವೀಂದ್ರ ಇಡ್ ಜತ್ತಿತ್ತಾರ ಇತ್ತೆಲ್ಲ ನಾಲ್ಡಿ ಅಣ್ಣ. ಟೀನಾ? ಹೌದು, ಮತ್ತೆಂತ, ಹಾರ್ಲಿಕ್ಸಾ? ಹೌದಾ ನೂರು? ಆರ್ ಡಿ ಅಣ್ಣ ಹಾಯ್ ಅಂತ ನೂರು. ಅಂದ ಸಿಸ್ ಅಂದೆ ಇರ್ ಕುಂಭಕರ್ಣೇನಾ? ಗಲಾಟೆ ಖುಷಿ ಆಪುಂಡು, ಐಕೆ ಫಿಟ್ ರವೀಂದ್ರ ಅಣ್ಣ. ಮುದ್ದು ಹುಲಿ ಯಾಕೆ ಮಾತಾಡ್ತಿಲ್ಲ ಅಂದರೆ ನಾ ಮಾತಾಡ್ತಿದ್ದೇನಲ್ಲ ನೂರು. ಮಾತಾಡಿ, ಈಗ ಮಾತಾಡುವ. ಬನ್ನಿ ಬನ್ನಿ ಗೈಸ್ ಅಂತ ರವೀಂದ್ರ ಅಣ್ಣ. ಆರ್ ಡಿ ಅಣ್ಣ ಊಟ ಆಯ್ತಾ ಅಂತ ಕೇಳ್ತಿದ್ದಾರೆ ನೂರು. ಸೂಪರ್ ಅಂತ ರವೀಂದ್ರ ಅಣ್ಣ. ಪ್ರೀತಮ್ ಇದ್ದೀರಾ? ಪ್ರೀತಮ್, ಮಹೇಶ್ ಅಣ್ಣ ಇದ್ದೀರಾ? ರವಿಬ್ರು ತುಯ್ಯರತ್ತೆ ಗಲಾಟೆ ಗಲಾಟೆ ಮಲ್ತಂಡ ಏತ್ ಜನ ಬರ್ಪೆರ್ ಬಂದು. ಓ ಅಂಚನ ಇತ್ತೆ ಎನ್ನಲ ಉಡ್ಲನಿಕ ಗಲಾಟೆ ಸ್ಟಾರ್ಟ್ ಮಲ್ಪುವರ ಉಲ್ಲೆ ಪನೊಂದುಲ್ಲೆರ್ ಪ್ರೀತಮ್. ಊಟ ಆಯ್ತಾ? ಆಯಿತು ನೂರು ಅಂತ ಹೇಳ್ತಿದ್ದಾರೆ ಆರ್ ಡಿ ಅಣ್ಣ. ಹಾಂ ಅಂದು ಈಗ ಅಲ್ಲ ಮುದ್ದುಲಿ, ಮತ್ತೆ ಯಾವಾಗ ನೂರು ಹೇಳಿ? ಯಾವಾಗ ಮಾತಾಡಿಲ್ಲ ಅಂದರೆ ನೀವು ಹೇಳೋದು ಇನ್ಸ್ಟಾದಲ್ಲಿ ಆಗಿರ್ಬೋದು. ಇನ್ಸ್ಟಾದಲ್ಲಿ ನಾನು ಜಾಸ್ತಿ ಯಾರಿಗೂ ಮೆಸೇಜ್ ಹಾಕಲ್ಲ. ಬೇಕಾದರೆ ಕೇಳಿ, ಇಲ್ಲಿದ್ದಾರೆ ನೋಡಿ, ಆರ್ ಡಿ ಅಣ್ಣ ಇದ್ದಾರೆ, ಪ್ರೀತಮ್ ಇದ್ದಾರೆ, ಅವ್ರ ಹತ್ರ ಕೂಡ ಕೇಳಿ. ನಾನು ಜಾಸ್ತಿ ಯಾರ ಹತ್ರ ಕೂಡ ಮಾತಾಡ್ತಿಲ್ಲ. ಲಡಾಯಿ ಮಾತ್ರ ಕ್ರೇಜಿ ಅಂದೆ ಪ್ರೀತಮ್. ನಿಕ್ಲ ಐಕೆ ಫಿಟ್ ಒಲ್ಪ ಲಡಾಯಿ ಹಾಕೊಂಡು ನಿಂತು ಅಲ್ಲ ಮಜಾ ಆಪುಂಡು ತೂವರೆಗ ಅಂದ. ರವಿ ಬ್ರೋ ಲೈವ್ ಮಲ್ಪಲೆ ನೆರ್ಲೆ ಪೋಟು ಫುಲ್ಲು ವೈರಲ್ ಅವು ಅಂದು ರವೀಂದ್ರಣ್ಣ. ರಗಾಡಚ್ಚಿ ಲೈವ್ ಮಲ್ಪಲೆ ನೆರ್ಲೆ ಡ್ಯಾನ್ಸ್ ಮಂತೊಂದುಲ್ಲೆರ್ ರವೀಂದ್ರಣ್ಣ. ಎಂತಾಯ್ತು ನೂರು? ಎಂಕ್ ಎಡ್ಡೆ ಚರ್ಮುರಿ ಬ್ಯಾರಾಂಡ್ ಅಂದ. ಏತು ಚರ್ಮುರಿ ಮಾರಿ ಅದು? ನನಗೆ ಖುಷಿ ಇಲ್ಲ. ಯಾಕೆ ಖುಷಿ ಇಲ್ಲ ನೂರು? ಏನಾಯಿತು? ಯಾಕೆ ಬೇಜಾರು? ಏನಾದರೂ ಪ್ರಾಬ್ಲಮಾ? ಖಾರ ಖಾರ ಚರ್ಮುರಿ ಅವೇನು ರವೀಂದ್ರಣ್ಣನ ಮಂಡೆಗೆ ವಾಡೋರು. ನನಗೆ ನೆಮ್ಮದಿನೂ ಇಲ್ಲ. ಹೌದಾ? ಯಾರು ಏನು ಮಾಡಿದರು? ರವೀಂದ್ರಣ್ಣ ಹೊಡೆದ್ರಾ? ಆರ್ ಡಿ ಅಣ್ಣ ಹೊಡೆದ್ರಾ? ಬೇರೆ ಯಾರು ಹೊಡಿಲಿಕ್ಕಿಲ್ಲ, ಮತ್ತೆಲ್ಲ ಒಳ್ಳೆಯವರು ಇರೋದು. ಸರಸ್ವತಿ ಚಿಕಿತ್ಸಾಲಯ ಹಾಯ್ ಹಾಯ್, ಹೇಗಿದ್ದೀರಾ? ಲೈಕ್ ಕೊಟ್ರಾ? Thank you. ಟುಗೆದರ್ ಪಾಡೋಡಿತ್ತನು ಮುದ್ದು ಸಿಸ್ ಬೊಡ್ಚ ಆರ್ಡಿ ಅಣ್ಣ, ಮನಸ್ಸಿಜ್ಜಿ ಗೊತ್ತಾಂಡೆ. ಊಟ ಮಾಡಿದ್ರಾ? ಊಟ ಆಯಿತು, ನಿಮ್ದಾಯ್ತಾ? ಚೆನ್ನಾಗಿದ್ದೀರಾ? ನಾನು ಚೆನ್ನಾಗಿದ್ದೇನೆ, ಹೇಗಿದ್ದೀರಾ? ಸೂಪರ್ ಸೂಪರ್ ಅಂತ ಹೇಳ್ತಿದ್ದಾರೆ, thank you. ನೆರಗಿ ಏರಾಂಡ ಒರಿ ಸಿಕ್ಕೊಡಿತ್ತು. ಸೂಪರ್ ಸೂಪರ್, thank you. ಸೃಷ್ಟಿ ಅಕ್ಕ ಹಾಯ್ ಅಂತ ನೂರು. ಸೂಪರ್ ಸೂಪರ್ ಸ್ಟಾರ್ ಲೈವ್ ಅಂತ ಹೇಳ್ತಿದ್ದಾರೆ. ಅವ್ರದ್ದು ಹೆಸರು ಸೃಷ್ಟಿಯಾ? ಓಕೆ ಸೃಷ್ಟಿ sis, thank you so much. Super ಅಂತ ಹೇಳ್ತಿದ್ದಾರೆ, ಧನ್ಯವಾದಗಳು. ಬನ್ನಿ ಬನ್ನಿ ಗೈಸ್. ಮಂಜುಳಾ ಸಿಸ್ ಹಾಯ್. ಎಂತ ಮಾರೆ, ಎಷ್ಟು ಹೆಸರು ಉಂಟು ಅವರಿಗೆ? ಒಂದು ಹೆಸರು ಹೇಳಿ. ಮುದ್ದುಲಿ ಬೇಜಾರಾಗ್ತಾ ಇದೆ. ಯಾಕೆ ನೂರು, ಯಾಕೆ ಬೇಜಾರು? ರವಿ ಅಣ್ಣ ನಮಕ್ಕಲ ಪಾತ್ರ ಅವಕಾಶ ತಿಕ್ಕೊಂಡು ಆಕಾಶಕ್ಕೆ ಅಂದ ನೂರು. ಎಂತಾಯಿತು? ಹಾಯ್ ಮುದ್ದು ಅಕ್ಕ. ಕೇಶವಣ್ಣ ಹಾಯ್ ಹಾಯ್. ಎಂಚಲ್ಲಾರ್ ಕೇಶವಣ್ಣ? ಹಾಂ ಅಂದು ಪನಂದುಲ್ಲೇರ್ ರವೀಂದ್ರ ಅಣ್ಣೆ. ಯಾಕೆ ಬೇಜಾರು ನೂರು? ನಿಮ್ಮ ಲವರ್ ಇದ್ದಾರಲ್ಲ ಮೇಲೆ ನೋಡಿ ಅಂತ. ಯಾರು ಮಾರ್ರೆ ರವಿ ಆರ್ಡಿ ಅಣ್ಣ? ಖುಷಿ ಹಾಕೊಂಡು ಅಂದೆ ರವೀಂದ್ರಣ್ಣ. ಮುದ್ದುಲಿ ಅಂತ ಹೇಳ್ತಿದ್ದಾರೆ ನೂರು. ಎಂತಾಯ್ತು ನೂರು? ನೀವು ಹೇಳಿದ್ರಲ್ಲ ನಮಗೆ ಗೊತ್ತಾಗುದು. ಕೇಶವಣ್ಣ ಹಾಯ್ ಅಂತ ರವೀಂದ್ರಣ್ಣ. ಏನೇ ಬಂದರೂ ನಗ್ತಾ ಇರಬೇಕು ಗೊತ್ತಾ ನೂರು, ಬೇಜಾರಾಗಬಾರ್ದು. ಕೆಲವು ಸರಿ ಖುಷಿನೂ ಇರುತ್ತೆ, ಬೇಜಾರಿರುತ್ತೆ, ಅದನ್ನೆಲ್ಲ ಒಂದೇ ಲೆಕ್ಕಕ್ಕೆ ತಗೊಂಡು ಹೋಗ್ಬೇಕು. ಕೇಶವಣ್ಣ ಹಾಯ್ ಅಂತ ರವೀಂದ್ರಣ್ಣ. ಏಳನೇ ಲೈಕ್, thank you ಕೇಶವಣ್ಣ. ಸುಮಾರು ದಿನ ಅಂಡ್ ಗಲಾಟೆ ಮನ್ಪಂದೆ ಅಂದ. ಇಲ್ಲಿ ಇದ್ದಾರೆ ಯಾರು ನೂರು? ಎಲ್ಲಿದ್ದಾರೆ ಅಂತ ಕೇಳುತ್ತಾ ಹೆಂಗೆ ಅರ್ಥ ಅಂಡ್ ಆರ್ಡಿ ಬ್ರೋ ಪನಂದುಲ್ಲೇರು. ಪ್ರೀತಮ್ ಪ್ರೀತಮ್ ಬ್ರೋ ಪನಂದುಲ್ಲೇರು ಆರ್ಡಿ ಅಣ್ಣ. ನಾ ಅದಕ್ಕೆ ನಗ್ತಾ ಇರೋದು ಗೈಸ್. ಹೌದಾ? ನಾನು ಕೂಡ ಅಷ್ಟೇ, ಬೇಜಾರು ಮಾಡುವಷ್ಟು ಬೇಜಾರು ಮಾಡ್ಕೊಳ್ಬೇಕು. ಆಮೇಲೆ ಅದನ್ನು ಇದಾಗಲಿಲ್ಲ ಅಂದರೆ ಉಂಟಲ್ಲ, ನಾವೇ ಸಮಾಧಾನ ಮಾಡ್ಕೊಳ್ಬೇಕು ಅಷ್ಟೇ. ಹೌದಾ ಮುದ್ದುಗೆ? ಹೌದೌದು, ಅಷ್ಟೇ, ನಾವೇ ಸಮಾಧಾನ ಮಾಡ್ಕೊಳ್ಬೇಕು, ಆಗ ಕರೆಕ್ಟ್ ಆಗುತ್ತೆ. ಏರಿಗೂ ಬೇಜಾರು ನೇತ್ರಾವತಿ ಸುದೆ ಬೊಲ್ಲ ಉಂಡು. ಓ ಐಟು ಉಟ್ಟಾರ ಕೇಶವಣ್ಣ. ಮುದ್ದು ಪಿಲಿಯಾ? ಆ ಅಂದಿ ಪಿಲಿ. Once more once more. ಅಯ್ಯಯ್ಯೋ, ಮಾತಾಡಿದ್ರೆ ಮಾತಾಡ್ತಿಲ್ಲ ನೀವು. ರಾಧಿಕಾ ಸಿಸ್ ಹಾಯ್. ಬಂದ್ರು ನೋಡಿ ಸಿಸ್, ಅವರಿಗೊಂದು ಬ್ಲೂ ಕೊಡು. ಹಾಯ್ ಸಿಸ್, ಹೇಗಿದ್ದೀರಾ? Like done, thank you. ಕೇಶವಣ್ಣ ಭಾರಿ ಅಪ್ರೂಪ್ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಪ್ರೀತಿ ಅಕ್ಕ ಹಾಯ್. ಯಾರು ಮಾರೆ ಪ್ರೀತಿ ಅಕ್ಕ? ಎಲ್ಲಿದ್ದಾರೆ ನೂರು? ರಾಧಿಕಾ ಸಿಸ್ ಹಾಯ್ ಅಂತ ರವೀಂದ್ರಣ್ಣ. ಬ್ಲೂ, ಹೌದು ಬ್ಲೂ ಕೊಟ್ಟೆ. ಅವರಿಗೆ ಕೂಡ ಸಪೋರ್ಟ್ ಮಾಡಿ ಆಯಿತಾ? ರಾಧಿಕಾ ಸಿಸ್ ಅವರಿಗೆ ಸಪೋರ್ಟ್ ಮಾಡಿ. ಪಿನ್ ಮಾಡಿದ್ದಾರೆ ನೋಡಿ, ಅವರ ಚಾನಲ್ಗೆ ಕನೆಕ್ಟ್ ಆಗಿ. ಅರೆಗೊಂಜಿ ಚಾ ಕೊರ್ಲ ಮುದ್ದು. ಓಕೆ ಓಕೆ, ಚಾ ಕೊರ್ಕ. ಪೂರ್ಣಿ ಸಿಸ್ ಹಾಯ್. ಎಲ್ಲಿ ಮಾರೆ ಆರ್ಡಿ ಅಣ್ಣ? ಯಾನು ಉರುಡುಲ್ಲ, ನೆಟ್ವರ್ಕ್ ತಿಕ್ಕುಜಿ ಅಂದೆ ಕೇಶವಣ್ಣ. ಹಾಯ್ ರವೀಂದ್ರಣ್ಣ, ಊಟ ಆಯ್ತಾ ಅಂತ ಕೇಳ್ತಿದ್ದಾರೆ ರಾಧಿಕಾ ಸಿಸ್. ಅಂದು ಕೇಶವಣ್ಣ ಅಂತ ರವೀಂದ್ರಣ್ಣ. ಚಾನಾ ಮತ್ತೆಂತ ಹಾರ್ಲಿಕ್ಸಾ? ಊಟ ಆಯಿತು, ನಿಮ್ದಾಯ್ತು ಸಿಸ್ ಅಂತ ರವೀಂದ್ರಣ್ಣ. ಅಯ್ಯೋ ಸಿಸ್, ಪಿನ್ ಬೇಡ, ಬೇರೆಯವ್ರದ್ದು ಮಾಡಿ. ಬೇರೆಯವ್ರದ್ದು ಯಾರು ಇಲ್ಲ ರಾಧಿಕಾ, ಯಾರ್ದು ಮಾಡಬೇಕು ಹೇಳಿ? ಯಾರಾದರೂ ಹೇಳಿ. ಆರ್ ಡಿ ಹಾಯ್ ಅಂತ ಕೇಶವಣ್ಣ. ಬನ್ನಿ ಬನ್ನಿ ಗೈಸ್ ಅಂತ ರವೀಂದ್ರಣ್ಣ. ಮಂಜು ಅಕ್ಕ ಬಂದಿದ್ರು ಇವತ್ತು. ಹೌದಾ? ಅದು ಅವರಿಗೆ ನಾನು ಹೇಳಿದ್ದೆ ಬೆಳಿಗ್ಗೆ. ರಾಧಿಕಾ, ಸಾರಿ ರಾಧಿಕಾ ಸಿಸ್. ಅಶು ಅಕ್ಕ ಗುಡ್ ಮಾರ್ನಿಂಗ್ ಅಂತ ನೂರು. ಹಾಯ್ ರವೀಂದ್ರ ಬ್ರೋ ಅಂತ ಬಿರುವಸಣ್ಣ ಬಂದರು. ಭಾರಿ ಅಪರೂಪ ಬಿರುವಸಣ್ಣ. ಹೇಗಿದ್ದೀರಾ ಬಿರುವಸಣ್ಣ? ಪಿನ್ ನಂದು, ನಿಮ್ಮದು ಪಿನ್ ಮಾಡಬೇಕಾ? ಓಕೆ ಓಕೆ, ಇರಿ ಇರಿ ಆಯಿತಾ? ಪ್ರೀತಮ್ ಎಲ್ಲಿ ಹೋದ್ರು? ಎಲ್ಲಿ ನೂರು ಇದ್ದೀರಾ? ನಾನು ಮಾಡಿದೆ ನೋಡಿ. ಅದು ರವೀಂದ್ರ ಬ್ರದರ್ ಅಂತ ರಾಧಿಕಾ ಸಿಸ್. ಅಶು ಕೇಶವಣ್ಣೇನಾ ಅಂದ ಅರಡಿ ಅಣ್ಣ. ಗುಡ್ ಮಾರ್ನಿಂಗಾ ಎಂಚಿನೇ ಬಿರುವಸಣ್ಣ. ನನಗೆ ಮಾಡಿ ಮುದ್ದು ಇಲ್ಲಿ ಮಾಡಿದೆ ಮಾಡಿದೆ ಆಯಿತಾ? ಯಾರು ಇದು ರಾಧಿಕಾ? ನಮ್ಮ ಬೆಂಗಳೂರು ಸಿಸ್ಸಾ? ಅವರು ಬ್ಯಾಂಗ್ಳೂರ್ ಅಲ್ಲ, ಉಲ್ಲ ಅಂತ ಪ್ರೀತಮ್. ಹೌದು ಹೇಳಿದರು, ಮುದ್ದು ಹೇಳಿದರು, ಅಂದಕ್ಕೆ ಬಂದೆ ಅಂತ ಹೇಳಿದರು. Thank you ಹೇಳಿದ್ದಕ್ಕೆ. ಹೌದಾ? ಹಾಯ್ ಕೇಶವ್ ಬ್ರೋ ಅಂತ ಬಿರುವಸಣ್ಣ. ನಮ್ಮದು ರಾಯಚೂರು ಅಂತ ರಾಧಿಕಾ ಸಿಸ್. ಕೇಶವ್ ಬ್ರೋ ಹಾಯ್ ಅಂತ ಅರಡಿ ಅಣ್ಣ. ಸೂಪರ್ ಸೂಪರ್ ಅಂತ ರವೀಂದ್ರ ಅಣ್ಣ. ನಮ್ಮ ಹುಡುಗಿ ಮೆಸೇಜ್ ಇಲ್ಲ, ಕಾಲ್ ಇಲ್ಲ, ಬೇಜಾರಾಪುಂಡು ಅಂದ ನೂರು. ಅವರು ಎಲ್ಲಿಗೆ ಹೋಗಿದ್ದಾರೆ ಮಾರೆ? ಅವರನ್ನು ಟಾರ್ಚ್ ಹಾಕಿ ಹುಡುಕಿ ಆಯ್ತಾ. ಬನ್ನಿ ಬನ್ನಿ ಗೈಸ್ ಅಂತ ರವೀಂದ್ರಣ್ಣ. ಗೊತ್ತಿದ್ದಾರೆ ನೋಡಿ ನೂರು. ಹಾಯ್ ನೂರು ಬ್ರೋ ಅಂತ ಬಿರುವಸಣ್ಣ. ನೂರು ದಾದ ಬೊಲ್ಲಡು ಪೋಯಲ್ಲ ಪಂದು ನೀವು. ಅಯ್ಯೋ ರವೀಂದ್ರಣ್ಣ, ಸೂಪರ್ ಅಂತ ಹೇಳ್ತಿದ್ದಾರೆ ರಾಧಿಕಾ ಸಿಸ್. ನೂರು ಬ್ರೋ ಅಂತ ಪ್ರೀತಮ್. ಬಿರೋಸ್ ಬ್ರೋ ಹಾಯ್ ಅಂತ ರವೀಂದ್ರಣ್ಣ. ರವಿ ಬ್ರೋ ಲಾಸ್ಟ್ಗೆ ಅಲ್ಪ ಕಿಕ್ಕಿಜ್ಜಾಂಡ್ ಪನೊಂದುಲ್ಲೆರ್ ಅಣ್ಣೆ. ನೂರು ಅಣ್ಣ, ಹುಡುಗಿ ಬೇಜಾರು ಶಾಶ್ವತ ಇರ್ಬೋದು, ಇರಬಾರ್ದು ಅಂತ ಹೇಳ್ತಿದ್ದಾರೆ ಕೇಶವಣ್ಣ. ಹಾಯ್ ಮುದ್ದು ಸಿಸ್. ಕುಲಾಲ್ ಸಿಸ್ ಹಾಯ್ ಹಾಯ್. ಎಂಚಲ್ಲರ್ ಚಾಂಡಿ ನೂರಿದ್ದು ನೂರಿದ್ದಾರಲ್ಲ, ಅವರ ಹುಡುಗಿಯನ್ನು ಹುಡುಕಿ ಕೊಡಿ ಮಾರೆ ಯಾರಾದ್ರು. ಕೈ ಕೊಟ್ಟು ಓಡಿ ಹೋಗಿದ್ದಾರಂತೆ ಅಂದ ಮಾರೆ. ಈರ್ ಕರೆಕ್ಟ್ ಅರ್ಥ ಮಲ್ತೊಂದಾರೆ ಏನನ್ ಪನೊಂದುಲ್ಲೆರ್ ರವೀಂದ್ರಣ್ಣೆ. Super super, thank you Radhika sis. ಕತೆ ಮಾತ್ರ ಶೋಕಿತ್ತು ಅಂದೆ ಪ್ರೀತಮ್. ದೊಡ್ಡಪ್ಪ ಬಂದರು. ಲೈಕ್ ಡನ್, ಮ್ಯೂಟ್ ಸಪೋರ್ಟ್. ಹೌದಾ? Thank you ದೊಡ್ಡಪ್ಪ. ಈಶ್ವರಿ ಹಾಯ್ ಅಂತ ರವೀಂದ್ರಣ್ಣ. ರವೀಂದ್ರ ಅವರೇ ನಮಸ್ತೆ ಅಂತ ದೊಡ್ಡಪ್ಪ. ರವಿ ಬ್ರೋ ಅಂತ ಆರ್ ಡಿ ಅಣ್ಣ. ದೊಡ್ಡಪ್ಪ ಹಾಯ್ ಅಂತ ರವೀಂದ್ರಣ್ಣ. ಹರೀಶ್ ಅವರೇ ಹಲೋ ಅಂತ ಹೇಳ್ತಿದ್ದಾರೆ. ಹಾಯ್ ಹಾಯ್, ಹೇಗಿದ್ದೀರಾ? ಟಾರ್ಚ್ನಲ್ಲಿ ಚಾರ್ಜ್ ಚಾರ್ಜ್ ಇಲ್ಲ ಮುದ್ದು ಇಲ್ಲಿ. ಹೌದಾ? ಲೈಕ್ ಡನ್, thank you. ನಿಮ್ಮದು ಚಾನಲ್ ಉಂಟಾ? ಚಾನಲ್ ಇದ್ರೆ ಹೇಳಿ ಆಯಿತಾ. ಹಾಯ್ ದೊಡ್ಡಪ್ಪ ಅಂತ ಕೇಶವಣ್ಣ. ಸಿಸ್, ಊಟ ಏನು ಮಾಡಿದ್ರಿ? ಊಟ ಅನ್ನ ಸಾರಿತ್ತು ಅದಕ್ಕೆ. ಹಾಯ್ ರವಿ ಬ್ರೋ ಅಂತ ಕುಲಾಲ್. ನೂರು ಹಾಯ್ ಅಂತ ಯಾರಿಗೆ ಹಾಯ್ ಹೇಳ್ತಿದ್ದೀರಾ? ಅಶು ನಮಸ್ತೆ ಅಂತ ದೊಡ್ಡಪ್ಪ. ಹರೀಶ್ ನಮ್ಮ ಜನ ಅಂದ. ಓಕೆ ಓಕೆ, ಬ್ಲೂ ಕೊರ್ಪ ತುಳು ಬರ್ಕೊಂಡಾರ ಈಗ. ಬ್ಲೂ ಕೊಟ್ಟೆ ಆಯ್ತಾ. ಕಿಕ್ಕಿತ್ತಂಡು ಬೊಕ್ಕ ನಾಲ್ಕು ಕಮೆಂಟ್ ಜಾಸ್ತಿ ಪೋಪುಂಡು ಇತ್ತಂಡು ಅಂದ ರವೀಂದ್ರಣ್ಣ. ನೂರು ನಮಸ್ತೆ ಅಂತ ದೊಡ್ಡಪ್ಪ. ಬ್ಲೂ ಕೊರ್ಲೆ ಕೊರಿಯೆ ಪೆಟ್ಟು ಮುಗ್ಗಿಂಡಕ್ಕೆ ಏನಂದಿಲ್ಲ. ಪೆಟ್ಟು ಮುಗ್ಗಿಂಡ್ಗೆ ಹರೀಶ್ brother. Super super, thank you Radhika sis. ನಾನು ಕಷ್ಟ ಯಾರಿಗೆ ಅರ್ಥ ಆಗ್ತಿಲ್ಲ. ಓ, ಯಾರಾದರೂ ನೂರವರ ಕರ್ ಎಂಥ ಕಷ್ಟವನ್ನು ಅರ್ಥ ಮಾಡ್ಕೊಳ್ಳಿ ಆಯಿತಾ. ಹಾಯ್ ಪ್ರೀತಮ್ ಬ್ರೋ ಅಂತ ಹರೀಶ್ ಬ್ರದರ್. ದೊಡ್ಡಪ್ಪ ಅಂತ ನೂರು. ನೂರು ಅಂತ ರವೀಂದ್ರಣ್ಣ. ಸೂಪರ್ ಸೂಪರ್, thank you ದೊಡ್ಡಪ್ಪ. ಸೂಪರ್ ಅಂತ ರಾಧಿಕಾ ಸಿಸ್. ಹಾಯ್ ಹರೀಶ್ ಅಣ್ಣ ಅಂತ ಪ್ರೀತಮ್. ಎಲ್ಲರೂ ಉಮೇಶ್ ಉಮೇಶ್ನ ಜನ ಬ್ಲೂ ಕೊಡಿ ಅಂತ ಕೇಶವಣ್ಣ. ಸಪೋರ್ಟ್ ಸಪೋರ್ಟ್, thank you ರವೀಂದ್ರಣ್ಣ. ಕೇಶವಣ್ಣ ಅಂತ ರವೀಂದ್ರಣ್ಣ. ಲವ್ ಫೇಲ್ ಮಸ್ತ್ ಉಲ್ಲೇರ್ ಅತೆ ಬಿರ್ವಾಸ ಅಣ್ಣ. ಅತುಲೆ ದಾಯಿಗಿಂಚ ಒಂದುಂಟು. ಅಶು ಅಕ್ಕ ಊಟ ಆಯ್ತು ಅನ್ನೋರು. ಅಶು ಅಕ್ಕ ಅಲ್ಲ ಮಾರ್ರೆ, ಅದು ಅಣ್ಣ. ಸೂಪರ್ ಅಂತ ದೊಡ್ಡಪ್ಪ. ಯಾನ್ ಅಲ್ಪ ಇತ್ತೆ ಹೈಡ್ ಅಂದೆ ಹರೀಶ್ ಬ್ರದರ್. ಉಮೇಶರ್ನ ಜನ ಒಡೆಗು ಪೋಯರ್ಗೆ ಅಂದ್ರಲ್ಲ ರವೀಂದ್ರಣ್ಣ. ದೊಡ್ಡಪ್ಪ ಅಂತ ನೂರು. ನೂರು ಅಂತ ದೊಡ್ಡಪ್ಪ. ಬಿರೋಸ್ ಬ್ರೋ ಅಂತ ರವೀಂದ್ರಣ್ಣ. ಹರೀಶ್ ಅಣ್ಣೆ ರಂಗಸ್ಥಳಗ ಬೈದೊಡುಗಿರು ಒಂದೊಂದು ಪೇರು ಪ್ರೀತಮ್. ದಾದೆ ಕಜಿಪು ಸಿಸ್? ಕಜಿಪು ಕಜಿಪು ದಾದೆತ್ತನಿ ನೆನಪಿಜ್ಜಿ ಬೊಕ್ಕ ಅಂತ. ನೂರು ಅಣ್ಣ ಅಂತ ಕೇಶವಣ್ಣ. ಸೂಪರ್ ಅಂತ ರಾಧಿಕೆ ಸಿಸ್. ಬಿರ್ವಸ್ ಅಣ್ಣ ಹಾಯ್ ಅಂತ ನೂರು. ಸೂಪರ್ ಸೂಪರ್ ಅಂತ ದೊಡ್ಡಪ್ಪ. ಎಂಚಿನ ಪೆಟ್ಟು ಮಾರ ಅಲ್ಪ ಅಂದೆ ರವೀಂದ್ರ ಅಣ್ಣ. ಕತ್ತಿ ಕೊಡ್ತೋಳು ಕತ್ತಿ. Nice nice, thank you Radhika sis. ಬನ್ನಿ ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ, ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ಕಜಿಪು ಯಾನ್ ಪನಡ ಉಂಟು. ಪಲ್ಲೆ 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 ಪ್ರೀತ. ಓಲು ರವಿ ಅಣ್ಣ ಅಂತ ಕೇಶವಣ್ಣ. ಮುದ್ದು ಅಲ್ಪ ಲೈವ್ ತೂದು ಕಜಿಪು ನೆನಪು ಅಂದಿಯ ರವೀಂದ್ರ ಅಣ್ಣ. ಸತ್ಯದ ಎಂಕು ಬೊರ್ಚು ಮಾರ. ಕೇಶವಣ್ಣ ನಾನು ಅಣ್ಣ ಅಲ್ಲ ತಮ್ಮ ನಾನು ಅಂತ ಹೇಳ್ತಿದ್ದಾರೆ ನೂರು. ಸೂಪರ್ ಸೂಪರ್, thank you ದೊಡ್ಡಪ್ಪ. ತುಷಾಂತ್ ಬ್ರೋನ ಲೈವ್ ಅಂದೆ. ಸೂಪರ್ ಲೈವ್ ಅಂತ ರಾಧಿಕಾ ಸಿಸ್. ಅವು ನೆರಡೆರ ರಂಗಸ್ಥಳ ಬೂರ್ದುಂಟು ಅಂದೆ ಹರೀಶ್ ಬ್ರದರ್. ಅವೇನ ಒಂಜಿ ಸರ್ತ ಮಲ್ಪರ ಲೆತಂಪೊಲೆ ಮುಕ್ಲೇನು. ಬೀಟ್ರೋಟ್ ಅತ್ತಿ. ಅಯ್ಯೋ ಪ್ರೀತಮ್, ನೂರು ಅಣ್ಣ ಮರ್ಯಾದೆ ಮಾತು ಅಂತ ಹೇಳ್ತಿದ್ದಾರೆ ಕೇಶವಣ್ಣ. ಹೌದು, ಮರ್ಯಾದೆಯಿಂದ ಅಣ್ಣ ಅಂತ ಕರೀದ್ರು, ಅದರಲ್ಲಿ ಎಂತ ಉಂಟು ನೂರು? ಸೂಪರ್ ಅಂತ ದೊಡ್ಡಪ್ಪ. ಮುದ್ದೂಲಿ ಮೈ my heart ಹೊರಗಡೆ ಹೋಗಿದೆ, ಎಲ್ಲಿಗೆ ಹೋಗಿದೆ ಮಾರ್. Radhika sis thank you, once more once more ಅಂತ ರವೀಂದ್ರಣ್ಣ. ಅಲ್ಪ ಚಂಡಮುಂಡಿರಿಕ್ತೀರ ಅಂದ ಪ್ರೀತಮ್ಮು. ಸರ್ತ ಮಲ್ಪರೆ ಕೊಟ್ರೇಶ್ವರುಡು ಅಂದೆ. ಅವಿಯರಿ ಕೊಟ್ರೇಶ್ವರ್ ರವೀಂದ್ರಣ್ಣ ಇಲ್ಲ ಉಂದೇರು. ಸೌಮ್ಯನ ಡಿ ಪಿ ಚೇಂಜ್ ಆತನ. ಹಾಯ್ ಸೌಮ್ಯ, ಎಂಚೊಲ್ಲರು? ಬಲೆ ಬಲೆ ಸಭೆಗೆ ಬಲೆ. ಎಂಚೊಲ್ಲರು ಚಾಬರಿಯಾರ? ಹಾಗೆ ಇಲ್ಲಿ ಪಿನ್ ಐಡಿಗೊಂದು ಕನೆಕ್ಟ್ ಆಗಿ ಆಯ್ತಾ? ಅವ್ರು ಇಲ್ದಿದ್ರೆ ನನಗೆ ಹೊಡಿಬೋದು. ಎಂಚಿನ ಹೊಸ ಹೊಸ ನ್ಯೂಸ್ ಮಾರೆ ಅಲ್ಪ ಅಂತ ರವೀಂದ್ರಣ್ಣ. ರವಿ ಅಣ್ಣೆ ತಬಲ ಬೊಟ್ಟೊಂದಿತ್ತೀರು ಅಂದೆ ಪ್ರೀತಮ್ಮ. ಕೊಟ್ರೇಶ್ನಲ ತಪ್ಪು ಉಪ್ಪು ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಕೇಶವಣ್ಣ ಪ್ಲೀಸ್ ತಮ್ಮ ಹೇಳಿ ಖುಷಿ ಆಪುಂಡು. ಕೇಶವಣ್ಣ ತಮ್ಮ ಹೇಳ್ಬೇಕಂತೆ, ಹೇಳಿ ಆಯ್ತಾ? ಅಲ್ಲೇ ಪುತ್ತೂರ್ದಕ್ಕ ಬತ್ತಿನ ಅಂದು ಕೇಶವಣ್ಣ. ಹಾಯ್ ರವೀಂದ್ರಣ್ಣ ಅಂತ ಸೌಮ್ಯ. ಕೊಟ್ರೇಶ್ ಅಣ್ಣೆ ಗೊತ್ತುಜ್ಜ ಲೈವ್ ಮಲ್ಪೇರು ಅಂದೆ ರವೀಂದ್ರಣ್ಣ. ಹೆಂಗೆ ಗೊತ್ತುಜ್ಜಿ? ನಡುಕು ಸಾಗರ್ನಲ ಇತ್ತಂಡು ಪನೊಂದುಲ್ಲೆರ್ Harish brother. Soumya sis hi ಅಂತ ರವೀಂದ್ರಣ್ಣ. Super super, thank you Radhika sis. Radhika sis ಏನು ಇವತ್ತು ಸ್ಪೆಷಲ್ ಮಧ್ಯಾಹ್ನಕ್ಕೆ? ಕೊಟ್ಟರೆ ನಾವು ಪಿಕ್ಕಸ ನಮಗೂ ಗೊತ್ತುಜ್ಜಿ ಅಂದೆ ಪ್ರೀತಮ್ಮ. ಯಪ್ಪ ದೇವರ, ಎಂಕಂತೂ 5 ನಿಮಿಷ ಎತ್ತಾತ, 5 ನಿಮಿಷ ಎಂಕ್ ಸಾಕಾದ್ಪು. ಕೊರ್ಲೆ ಮಾತಿರ್ಲ ಎಂಚಿನ ಕೊರೊಡ, ಗಿಫ್ಟ್ ಕೊರೊಡ. ಕುಲಾಲ್ ಸಿಸ್ನ ಚಾನಲ್ ಕನೆಕ್ಟ್ ಆಲವೆ ಇರ್ಲ ಕನೆಕ್ಟ್ ಆತುಜರ್ಡ. ಫುಲ್ ಬ್ರೇಕಿಂಗ್ ನ್ಯೂಸ್ ಇನ್ನಿ ಅಂದೆ ರವೀಂದ್ರಣ್ಣ. ಸ್ಪೆಷಲ್ ಏನಿಲ್ಲ, ಅನ್ನ ಸಾಂಬಾರು ಉಪ್ಪಿನಕಾಯಿ ಅಷ್ಟೇ. ಹೌದಾ? ಬೊಕ್ಕ ಕೊಟ್ರೇಶ್ ಲೈವ್ the ಪಾತ್ರ ಕಾಲ್ ಮಲ್ ದಾದಿ ಅರಡಿ ಅಣ್ಣ ಅಂಚಪುರತ್ತಣ್ಣ ಯಾನ ತೂತ್ ಅಕ್ಕ ಯಾನ ಏತು ತಿಂಡೆ ತಿಂದೆ ಅಕ್ಕ, ಯಾನ್ ಏತು ತಿಂಡಿ ತಿಂದೆ ಅಕ್ಕ ಇನಿ ಏತು ತಿಂಡಾರಿಯೇ ಸೌಮ್ಯ? ಆಯೆ ಹರೀಶ್ ಬ್ರದರ್ ದಾದಪ್ಪ ಪನೊಂದುಲ್ಲೆರ್ ಆಡಿ ಬ್ರೋ ಅಂತ ರವೀಂದ್ರಣ್ಣ. ಓಲ್ ಪೋಂಡಲ ಪೆಟ್ಟು ತೋಜುಂಡ ಲೈವ್ ಪನೊಂದುಲ್ಲೆರ್ ಕೇಶವಣ್ಣ. ಮುದ್ದು ದಾದ ಕಜಿಪು ಇನಿ ಮಧ್ಯಾಹ್ನಗ್? ಪ್ರೀತಮ್ ಇರೆ ಗುದ್ದುವೆತಿಲೆ ಅತೆ ರವಿ ಬ್ರೋ ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಅಂದ್ ಕೇಶವಣ್ಣ ಅಂತ ರವೀಂದ್ರ ಅಣ್ಣೆ. ಹಾಂ ಅಂದ್ ಆರ್ಡಿ ಬ್ರೋ ಪನೊಂದುಲ್ಲೆರ್ ರವೀಂದ್ರ ರವೀಂದ್ರ ಅಣ್ಣೆ. ಬೊಕ ವಿಶೇಷ ಪಿನ್ I D ಅಂದರೆ, ಅದು ಪಿನ್ I D ಅಂದರೆ ಅದಕ್ಕೆ ಸೂಜಿ ಕೊಟ್ಟಂತು. ಬಾಯ್, ನಾಳೆ ಸಿಗ್ತೀನಿ, ಮಕ್ಕಳು ಬಂದರು ಸ್ಕೂಲಿಂದ. Okay Radhika sis, thank you so much. ಇಷ್ಟೊತ್ತು ನನ್ನ ಲೈವ್ಗೆ ಸಪೋರ್ಟ್ ಮಾಡಿದ್ದೀರಾ. ಮಜಾ ಆಪುಂಡು ಅಂದೆ ರವೀಂದ್ರಣ್ಣ. ಹಾಂ ಪೊಂಜೋನ ಬಾ ಯಪ್ಪ ಆರ್ಡಿ ಅಣ್ಣ. ಯಾನ್ ಸೋನಿ ಸಿಸ್ನ ಲೈವ್ಗೂ ಪೋಯೆ ಅವುಲ್ಲ ಲಡೈ ಅಂದೆ ಕೇಶವಣ್ಣ. ಇನಿದಾನೆ ಇನಿ ದಿನ ಎಡ್ಡೆನಾ ಲಡೈ ಮಲ್ಪರ. ಪೂಜೆ ಸಿಸ್ ಹಾಯ್ ಹಾಯ್, ಎಂಚೊಲ್ಲರು? ಹರೀಶಣ್ಣೆ ಪನ್ನಿ ಆಯೆ ನಡುರಾತ್ರಿಗ ನಂಬರು ಕೇನುನು ಪಂದು ಎಬಿ ಅಂಚಲೊಂಡ ನಡುರಾತ್ರಿಗೆ ನಂಬರ್ ಕೇನುವೆರ ಸರಿ ಇಜ್ಜ ಅಂದ ಅಂಚ. ಇತ್ತೆಲ ಅವಳು ಪೆಟ್ಟ ಒಂದುಂಡು ಅಂದೆ ಅವಿನಿಕ್ ಮುಗ್ಯುಜ ಅಂದಿ ಹರೀಶ್ ಬ್ರದರ್. ಮಸ್ತ್ ತಿಂಡಿ ಅಕ್ಕ ಪೊಪ್ಪ ಪತ್ತೊಂಬತ್ತನ ಮಾತ ಎಂಕ ಅಕ್ಕ ಅಂದ. ಎಂಕಲ ಅಂತ ಕೊರ್ಲೆ ಸೌಮ್ಯ. ಹಾಯ್ ಪೂಜಾ ತಂಗಿ ಅಂತ ಕೇಶವಣ್ಣ. ಶಿಲ್ಪಿನ ಲೈವ್ ಅಂದ ಅವಿನಿಕ್ ಮುಗ್ಯ ಅಂತ ಆರ್ಲ ಬುಡ್ಪುಜೇರು. ಯಾನ್ ಸೂಪರ್ ಈರೆಂಚೊಲ್ಲರ್? ಯಾನ್ ಸೌಖ್ಯ ಪೂಜೆ. ರವೀಂದ್ರಣ್ಣ ಪೋಯರ ಅಂದ ಅಡಿಗೆ. ಆರ್ ಡಿ ಅಣ್ಣೆಲ್ಲ ಪೋಯರ ಅಂದ. ಅದೇ ಆರ್ ಡಿ ಅಣ್ಣ ನಿಕಲ್ ಲೈವ್ ಒಂದು ಸರಿ ಮಲ್ಪರ ಪೋಯರ ದಾದ ಕತೆ. ಪ್ರೀತಮ್ ಎಸ್ಕೇಪ. ಯಾನುಲ್ಲೆ ಉಲ್ಲಾರ ರವೀಂದ್ರಣ್ಣೆ ಪೆಟ್ಟಿತ್ತನ ಲೈವ್ ರಪ್ಪ ಓಪೇರ್. ಹಾಯ್ ಕೇಶವ್ ಬ್ರೋ ಅಂತ ಪೂಜಾ ಸಿಸ್. ಬಲ್ಲೆ ಅಣ್ಣ, ಬಲ್ಲೆ ಅಕ್ಕ, ಕಮೆಂಟ್ ಮಾಡಲಿ. ಉಲ್ಲೆ, thank you Kulal sis. ಅಲ್ಲೇ ಬತ್ತೀರಿ ಕಿರಣನ್ನೇ. ಹಾಯ್ ಕಿರಣಣ್ಣ, ಎಂಚಲ್ಲಾರು? ಕಾಂಡೆ 5 ಗಂಟೆಗೆ ಮುಗಿಯುವ ಯಕ್ಷಗಾನ? ಮುಗ್ಯು ಮುಗ್ಯು. ಹಾಯ್ ಪೂಜಕ್ಕ ಅಂತ ಕೇಶವಣ್ಣ. ಎಂಕ್ ನಿದ್ರೆ ಕಡ ಅಂದ ಇರು, ನಿದ್ರೆ ಎಡಲಾಕೊಂಬತ್ತ ನಾನು. ಕಿರಣಣ್ಣ, ಒಂದು ಕಷಾಯ ಪರಿಹಾರ. ಓವು ಬೋರ್ಡ್ ತಿಂಡಿ ಅಕ್ಕ? ಒವ್ಲಾವಿಯೆ ಸೌಮ್ಯ, ಈರ್ ಕೊರ್ನೆ ಅಂತ ತಿಂತ. ಬರ್ಸ ಬನ್ನಾಗ ಗಲಾಟೆ ತೂವರೆಗೆ ಖುಷಿ ಆಪುಂಡು. ಈ ರವೀಂದ್ರಣ್ಣ ಅಂತೂ ಯಾರಿಗೆ ಖಾರ ಖಾರದ ತಿಂಡಿ ಕೊರ್ಲಿ. ಲೈಕ್, thank you Kiran ಅಣ್ಣ. ಕಿರಣ್ ಬ್ರೋ ಹಾಯ್ ಅಂತ ರವೀಂದ್ರಣ್ಣ. ಹಾಯ್ ಮಂಜು ಅಕ್ಕ, ಎಂಚೊಲ್ಲರ್? ಚಾಂಡೆ, ಹೇಗಿದ್ದೀರಾ ಪೂಜಕ್ಕ ಅಂತ ಕೇಶವಣ್ಣ. ಮಂಜು ಸಿಸ್ ಹಾಯ್ ಅಂತ ರವೀಂದ್ರಣ್ಣ. ಲೈಕ್, thank you ಮಂಜು ಅಕ್ಕ. ಎಂಕ್ ಶೀರ ಬೋರ್ಡ್ ಸೌಮ್ಯ ಸಿಸ್ ಪನದುಲ್ಲೆರ್ ಪ್ರೀತಮ್ಮು. ರವಿ ಬ್ರೋ, ಅಲ್ಲೇ ರವೀಂದ್ರಣ್ಣ, ಅಲ್ಲೇ ಇರಿ ಕೊರಿಯರ್. ಕಷಾಯ, ಹಾಂ ಕಷಾಯ. ಕಿರಣಣ್ಣ, ಇದು ಚಾಪರ್ ಪೂಜಾರತಿ. ಹಾಯ್ ಮಂಜು ಅಕ್ಕ ಅಂತ ಕೇಶವಣ್ಣ. ಪೂಜೆ ಸಿಸ್ ಹಾಯ್ ಅಂತ ರವೀಂದ್ರಣ್ಣ. ಯಾನು ಸೌಖ್ಯ ಅಂದೆ. ದಾದಿರಿಗೆ ಸ್ಪೆಷಲ್ ಮಧ್ಯಾಹ್ನಗು ಇತ್ತೆ ಚಾ ಪರಿಹಾರ, ಹಾರ್ಲಿಕ್ಸ್ ಪರಿಹಾರ, ಅದಾದ ಪರಿಹಾರ ಅಕ್ಕ. ಆರ್ ಡಿ ಬ್ರೋ thanks ಪನೊಂದುಲ್ಲೆರ್ ರವೀಂದ್ರಣ್ಣೆ. ಹಾಯ್ ರವಿ ಬ್ರೋ ಅಂತ ಮಂಜು ಅಕ್ಕ. ಯಾನ್ ಸೌಖ್ಯ ಕೇಶವ್ ಬ್ರೋ ಪನೊಂದುಲ್ಲೆರ್ ಪೂಜೆ ಸಿಸ್. ರವಿ ಅಣ್ಣ ಗುಡ್ ಈವ್ನಿಂಗ್ ಅಂತ ಕಿರಣ್ ಅಣ್ಣ. ಕುಸಾಲ್ಗ ರವಿ ಬ್ರೋ ಪನೊಂದುಲ್ಲೆರ್ ಆರ್ ಡಿ ಅಣ್ಣೆ. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ ಬನ್ನಿ ಅಂತ ರವೀಂದ್ರಣ್ಣ. ಕೇಶವ್ ಬ್ರೋ ಹಾಯ್ ಅಂತ ಮಂಜು ಅಕ್ಕ. ರವಿ ಅಣ್ಣ, ಉಡುಪಿಡು ಎಡ್ಡೆ ಬಾರ್ ಉಂಟು ಅಲ್ಲಿ. ಪ್ರೀತಮ್ ಬರ್ಪೇರ್ಗೆ ಅವಿ ಅರೆ ಕೊಂಚ ಬಾರ್ ತೋಜಾತೆ. ಓಕೆ ಆರ್ ಡಿ ಬ್ರೋ ಪನೊಂದುಲ್ಲೆರ್ ರವೀಂದ್ರಣ್ಣೆ. ಯಾನ್ ಕಷಾಯ ಪರ್ನಿ ಮುದ್ದು ಅಂದೆ. ಎಂಚ ಉಲ್ಲರ್ ಕೇಶವ್ ಬ್ರೋ ಪನೊಂದುಲ್ಲೆರ್ ಪೂಜೆ ಸಿಸ್. ಮಂಜು ಅಕ್ಕ ಅಂತ ಕಿರಣಣ್ಣ. ಸುಮಾರು ಉಂಡು ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ನಮ ಒಂಜಿ ದಿನ ಕುಲ್ಲುಗ ಕುಲ್ಲುಲಿ. ಒಂಜಿ ದಿನ ಹತ್ತು ನಿಕಲ ಒಂಜಿ 10 ದಿನ ಕುಲ್ಲೆ ಮೊದಲು. ರಾಧಿಕಾ ಸಿಸ್ನ ಲೈವ್ಗೆ ಪೋಯೆ ಅಂದೆ. ಯಾರಿತ್ತೆ ಬತ್ತೀರಿಯೇ ಮಂಜು ಅಕ್ಕ? ಇತ್ತೆ ಬತ್ತು ಪೋಯಿನಾತೆ ಜೋಕುಲು ಬತ್ತೇರಿಗೆ. ಈ ಮುತ್ತುಗು ಹೋದರ ಬರ್ಪುಜ್ಜಿ ಅಂದೆ ಆಡಿ ಅಣ್ಣ. ದಾದ ಮಂಡರಿ ಗುದ್ವೇರಿ ತುಲಿ. ಹಾಯ್ ರವೀಂದ್ರ ಬ್ರೋ ಪನೊಂದುಲ್ಲೆರ್ ಪೂಜೆ ಸಿಸ್. ಕಿರಣ್ ಬ್ರೋ ಹಾಯ್ ಅಂತ ಮಂಜಕ್ಕ. ಹರಡಿ ಸಿಸ್ ಬತ್ತಿತ್ತರ? ಇಜ್ಜಿ ಪೂಜಕ್ಕ. ಯಾನ್ ಎಂಚಿನೆ ಪೇಂಟೆ ಬುಡ್ದು ನಾಡುಗು ಬೈದ, ಅಂಚ ಲೈವ್ಡ್ ಕಮ್ಮಿ ಪನೊಂದುಲ್ಲೆರ್ ಕೇಶವಣ್ಣೆ. ಅಲ್ಲ, ಈ ಜೀತು ಬತ್ತೆರ್. ಹಾಯ್ ಜೀತು, ಎಂಚೊಲ್ಲರ್? ಓ ಅಂದೆ ಮುದ್ದು. ಹಾಂ ಅಂದಿ. ಹಾಂ, ಕುಲ್ಲುಗ ಜಾಸ್ತಿ ಅಂಡ ಅಲ್ಪನೆ ಚುಪ್ಪುಗ ಪನೊಂದುಲ್ಲೆರ್. 10 ದಿನ ಕುಲ್ಲುಂಡ ಬಿಲ್ಲಿ ಏರ್ ಈರ್ ಪೇ ಮನ್ಪುವರ? ಅವು ಇಜ್ಜಿ, ಅವು ನಿಕ್ಲೆ ಕೊರೊಡು. ನಿಕ್ಲು ಕುಲ್ಲಿನಿ, ನಿಕ್ಲು ಪರ್ನಿ, ನಿಕ್ಲು ಕುಲ್ಲಿನಿ, ನಿಕ್ಲು ಜೆತ್ತುನಿ ಕೂಪನೊಂದುಲ್ಲೆರ್ ಜೀತು. ಜಯರನ್ ಅವರೇ ಹಾಯ್ ಅಂತ ರವೀಂದ್ರಣ್ಣ. ಎಂಕ್ ರಡ್ಡ್ ಕಂಬ ಬೋಡು ಎಂಚಿನೆ? ಅವು ಉಂದೆತ ಮಲ್ಪುಲೆ, ಮರತ ಕಂಬ ಉಂಡತಿ, ಅವೇನ್ ಪತೊಂಬೋಲೆ. ಪ್ರೀತಮ್ ಸೂಪರ್ ಸೂಪರ್, thank you ರವೀಂದ್ರಣ್ಣ. ನೈಸ್ ನೈಸ್ ಪೂಜೆ ಸಿಸ್, thank you. ರಡ್ಡು ಯಾವಾಗ ಏನೊಂದುಲ್ಲೆರ್ ರವೀಂದ್ರಣ್ಣೆ. ಜೀತು ಎಂಚಲ್ಲಾಡ್ ಜೀತು? ಬಾರಿ ಅಪರೂಪ, ದೂರ ಪೋದಿತ್ತರು. ಫುಲ್ ಬುಕ್ಕಿಂಗ್ ಮಲ್ಪುಗ ಪನೊಂದುಲ್ಲೆರ್ ರವೀಂದ್ರಣ್ಣೆ. ಅಂದಿಯೇ ಮಂಜು ಅಕ್ಕ, ಕಂಬ ಬೋಡಿಗೆ ಹಾಕ್ಲೆ ಇವು ಮರತ ರಡ್ಡು ಕಂಬ ಪತೊಂಬ. ರವಿ ಅಣ್ಣ, ಕುಡಿ ಕುಡಿ ಅನ್ನು ಒಲ್ಲೆರ್ಗೆನ್ನ ಅವಿಯರಿಯೇ ಪರಿಚಯ ಇಜ್ಜಿ. ಜೀತು ಬಲೆ, ಸಭೆಕ್ ಬಲೆ. ಇರ್ದಾದೆ ಒಂಜಿ ಲೈಕ್ ಕೊರ್ದು ಬಲಿ ಪುನಃ ಬಲೆ. ಇರೆಗ್ ಒಂಜಿ ಚೈರ್ ದೀತಾನೆಟೆ. ರವಿ ಅಣ್ಣ, ಅವಿತ್ತೆ ಕಂಗದ ಕಂಬ ಬೊದುಲ್ದುಪ್ಪು ಪನೊಂದುಲ್ಲೆರ್. ಮುದ್ದು ಒಂಜಿ ಚಾ ಪರ್ದು ಓದುಲೆ ಕಮೆಂಟ್ ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣ. ದಾಯಿಗೆ ಆರ್ಡಿ ಅಣ್ಣ, ಯಾನ್ ಸರಿ ಓದೊಂದುಲ್ಲೆರ್ ದೀಪುಜಿತುಲೆ. ಲೈಕ್ ಲೈಕ್, thank you ಪೂಜೆ ಸಿಸ್. ಜಾಸ್ತಿ ಅಂಡ ಮುದ್ದುಡ ಲೈವ್ ಮಲ್ಪರ ಪಂದ್ ಗಲಾಟೆ ಮಲ್ತೊನ್ಗ, ವೈರಲ್ ಆಪುಂಡು ಬೇಗ ಅಂದ. ಹರಿಣಿ ಮೇಡಮ್ನ ಲೈವ್ ಡಿಪ್ಪುನಾರು ಅಂದೆ. ಮಂಜು ಅಕ್ಕ ಎಂಚೊಲ್ಲರ್ಗೆ ಏನೊಂದುಲ್ಲೆರ್ ಕಿರಣ್ ಅಣ್ಣ. ಓವು ಕಂಬ ಪನೊಂದುಲ್ಲೆರ್ ರವೀಂದ್ರಣ್ಣೆ. ಕಂಗದಗೆ, ಕಂಗದ ಕಂಗದ. ನೂರು ಎಲ್ಲಿ ಹೋದ್ರು ಮಾರ್ರೆ? ಬಾರಿ ಬೇಜಾರಲ್ಲಿದ್ರು. ಯಾನು ಹುಷಾರುಲ್ಲೆ ಕಿರಣ್ ಬ್ರೋ ಪನೊಂದುಲ್ಲೇರು ಮಂಜು ಅಕ್ಕ. ಕಂಗ್ ಪನೊಂದುಲ್ಲೇರು ಕೇಶವಣ್ಣೆ. ಜಾಸ್ತಿ ಆಂಡ ರಪ್ಪ ಟುಗೆದರ್ ಪನೊಂದುಲ್ಲೇರು ಆರ್ಡಿ ಅಣ್ಣೆ. Dairy Milk, Lay's, Munch, gobi manchurian ಬೊಕ್ಕ ನೀರುಡು ಪೋಪುನ್ ನೀರುಡು ಪೋಪುನ ಬೊಕ್ಕ ಕೊಬ್ಬರಿ ಮಿಠಾಯಿ ಬೊಕ್ಕ ದೋಸೆ ಬೊಕ್ಕ ಪೆಪ್ಪರ್ ಮಿಠಾಯಿ ಬೊಕ್ಕಲ ಮಸ್ತ್ ತಿಂಡಿ ಉಂಡು. ಪುದರ್ ಗೊತ್ತುಜ್ಜಿ ಅಕ್ಕ. ಓ ದೇವರನೆ, ಆತು ತಿಂಡಿ ಉಂಡಾ? ಒರ್ತಿ ತಿನೊಚ್ಚವೆ ಅಲೆ ಮೊಕುಲು ಪೂರ ಆಸೆ ಪಾಡುವೆರ್. ಅಲೆ ಮೂಲು ಕುಲೆಕುಲು ಲಾಟಿದ. ಹಾ, ಯಾನ್ ಟುಗೆದರ್ ಪೋಪ ಜಾಸ್ತಿ ಅಂಡ ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ಸಪೋರ್ಟ್ ಸಪೋರ್ಟು, thank you ಪೂಜೆ ಸಿಸ್. ಇನಿ ಪರ್ಬ ಪನೊಂದುಲ್ಲೆರ್ ಪ್ರೀತಮ್. ಅಂದ್ ಅಲೆ ಮೂಲು ಕುಲೆಕುಲು ಪೂರ ಒಲ್ಲ ಆಸೆ ಪಾಡುವ ಸೌಮ್ಯ, ಜಾಗ್ರತೆ. ಟುಗೆದರ್ಗ್ ರವಿ ಬ್ರೋನೆ ಪೋವಡ್ ಪನೊಂದುಲ್ಲೆರ್ ಆರ್ ಡಿ ಅಣ್ಣೆ. ಸೌಮ್ಯ ಸಿಸ್ಗ್ ಬಸ್ ಬನ್ನಗ ಪೂರ ತಿಂಡಿ ನೆನಪಾಪುಂಡು ಪನೊಂದುಲ್ಲೆರ್ ರವೀಂದ್ರಣ್ಣೆ. ಅಂದಿಗೆ ಅರೆಗೆ ನೀ ಮಸ್ತ್ ತಿಂಡಿ ಉಂಡಿಗೆ ಅಂಚಾದ್ ನಿಕ್ಲೆ ಮಿನಿ ಕೊರುವೆರ ತುಕ. ದಾದೆ ಶ್ರೀಮಂತಗು ಪೋಯ ಸೌಮ್ಯ ಅಕ್ಕಗೆ ಏನೊಂದುಲ್ಲೆರ್ ಕೇಶವಣ್ಣೆ. ಸೂಪರ್ ಅಂತ ಕಿರಣ್ ಅಣ್ಣ. ಸುಮಕ್ಕ ಬತ್ತೆರ? ಹಾಯ್ ಸುಮಕ್ಕ, ಎಂಚೊಲ್ಲಾರ್? ಚಾ ಪರಿಯಾರ? ಈರ್ನ ಸರಿ ಆಂಡೆ ಸುಮಕ್ಕ ಕೋಡೆದ? ಸುಮಸಿಸ್ ಹಾಯ್ ಅಂತ ರವೀಂದ್ರ ಅಣ್ಣ. ಸೌಮ್ಯ ಸಿಸ್ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್ ಕಿರಣ್ ಅಣ್ಣೆ. ಪೂಜೆ ಸಿಸ್ ಗುಡ್ ಗುಡ್ ಪನೊಂದುಲ್ಲೆರ್. ಅರೆಗ್ ಒಂಜಿ ಚಾ ಕೊರ್ಲೆ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಹಾಯ್ ರವಿ ಅಣ್ಣ ಅಂತ ಸುಮಕ್ಕ. ಬಸಲ ಸುಮಕ್ಕ ಬತ್ತೆರ್ ಪನೊಂದುಲ್ಲೆರ್ ಕೇಶವಣ್ಣೆ. ಮುದ್ದು ಪನೊಂದುಲ್ಲೆರ್ ಮಂಜಕ್ಕ. ಮಂಜಕ್ಕ ಪನ್ಲೆ ಬೊಕ ವಿಶೇಷ ಬರ್ಸೊಂಡು. ಹಾಯ್ ಕೇಶವಣ್ಣ ಅಂತ ಸುಮಕ್ಕ. ಗುಡ್ ಗುಡ್, thank you ಪೂಜೆ ಸಿಸ್. ಬಸಳೆ ಇಜ್ಜಿ ಈ ಮರಿಯಲೋಡು ಓಂಡಿಯೇ ಬಸಳೆ. ಸೂಪರ್ ಸೂಪರ್, thank you ರವೀಂದ್ರಣ್ಣ. ಮಹೇಶ ಮಹೇಶ್ ಬ್ರೋ ಸುದ್ದಿ ಇಜ್ಜಿ ಅಂದೆ ಮಂಜಕ್ಕ. ಅಲ್ಲಿ ಬರ್ಸ ಉಂಡಾ? ಹಾ, ಇಲ್ಲಿ ಬರ್ಸ ಉಂಟು. ಅಲ್ಲಿ ಬರ್ಸ ಉಂಟಾ ರವೀಂದ್ರಣ್ಣ? ಎನ್ನ ದಾದ ಮುದ್ದು ಈರ್ ಈರ್ನ ಲೈವ್ ಕೊಡೆ ಲೈವ್ ಡಿತ್ತಿನತೆ ಅವಿನ್ಕೇನ್ ವಿಷಯ ಫುಲ್ ಕಂಟಿನ್ಯೂ ಮಾಡ್ಪುಜಿ ಸರಿ ಆಂಡ ಆತಿಗೆ. ಮುಲ್ಪ ಬರ್ಸ ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ. ಸುಮಕ್ಕ ಬರ್ಸಗ್ ಬಸಳೆ ದೊಂಪ ಸರಿ ಉಂಡಿಗೆ ಏನೊಂದುಲ್ಲೆರ್ ಕೇಶವಣ್ಣ. ಓ ಎನ್ನ ಒಂಜಿ ವಿಡಿಯೋ ಉಂಟು ತೂಲೆ. ಒವ್ವೆ ಸುಮಕ್ಕ ತೂಕ. ಸುಮಕ್ಕ ಗುಡ್ ಈವ್ನಿಂಗ್, ಊಟ ಆಯ್ತಾ? ಸ್ಪೆಷಲ್ ಏನು ಊಟಕ್ಕೆ? ಹೇಗಿದ್ದೀರಾ ನೀವು ಅಂತ ಕಿರಣ್ ಅಣ್ಣ. ಮಂಜು ಸಿಸ್ ಹಾಯ್ ಅಂತ ಆರ್ಡಿ ಅಣ್ಣ. ಸೂಪರ್ ಸೂಪರ್ ಅಂತ ರವೀಂದ್ರಣ್ಣ. ರವಿ ಬ್ರೋ ಬಲೆ ಪರ್ಕ ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಈ ಪ್ರೀತಮ್ ಓಲ್ ಮಾಯ್ಕಾಪುನು? ಗಳಿಗೆ ಹೊರಾರ್ ನಾಪತ್ತೆ ಅಪ್ಪೀರ್. ಓಕೆ ಆರ್ಡಿ ಬ್ರೋ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣ. ಉಲ್ಲೆ ಹೈಟ್ ಎಂಚಿನ ಅಲ್ಪುನಿ ತೆಪ್ಪು ಕುದ್ದುನ ಅವು ಬೂರ್ದುಂಡು ದೊಂಪ ಪನೊಂದುಲ್ಲೆರ್ ಸುಮಕ್ಕ. ಹಾಯ್ ಆರ್ ಡಿ ಬ್ರೋ ಪನೊಂದುಲ್ಲೆರ್ ಮಂಜು ಅಕ್ಕ. ಮಂಜು ಅಕ್ಕನ ಚಾನಲ್ ಕನೆಕ್ಟ್ ಆಲೆ ಮಾತೆರ್ಲ. ಅಂಚೆನೆ ಸುಮಕ್ಕನ ಚಾನಲ್ ಕನೆಕ್ಟ್ ಆಲೆ. ಇಲ್ಲಿ ಪಿನ್ ಹಿಡಿದ್ದಾರೆ ನೋಡಿ, ಬಂದರು ನೋಡಿ, ನಾನು ಬಂದೆ ಅಂತ ಹೇಳ್ತಿದ್ದಾರೆ. ಅವರ ಚಾನಲ್ಗೂ ಕನೆಕ್ಟ್ ಆಗಿ ಆಯಿತಾ. ತುಂಬ ಒಳ್ಳೆಯವರು ಇರೋದು. ಎಲ್ಲರೂ ಸಪೋರ್ಟ್ ಮಾಡಿ ಎಲ್ರಿಗೂ ಆಯ್ತಾ. ಬಸಳೆ ಪೂರ ಸ್ಕೂಲ್ಗೂ ಕೊನೊತೆ ಆನ್ ಅಂದೆ. ಐಡುಡು ಚೂರು ಚೂರು ಪಾಡೊಂದುಲ್ಲೆರ್ ತೋಜುಂಡು. ಎಂಕ್ ಚೂರು ಕೊರ್ಲೆ ಮಾರ್ರೆ ಪನೊಂದುಲ್ಲೆರ್ ರವೀಂದ್ರ. ಮಂಜು ಅಕ್ಕ ಸಬ್ ಡನ್ ಮಾಡಿ ಲಡ್ಡು ಕೊಡಿ ಅಂತ ಹೇಳ್ತಿದ್ದಾರೆ ನೂರು. ಮಂಜು ಅಕ್ಕ ಅಲ್ಲೇ ಇರೆಲ್ಲೆಪ್ಪುನು. ರವಿ ಬ್ರೋ ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಕಂಪ್ಯೂಟರ್ ಸರಿ ಆಂಡೆ ಮುದ್ದು? ಹಾ ಸರಿ ಆಂಡ್ ಪ್ರೀತಾ. ಐಕೊಂತೆ ಕುಲೆ ತೋಪದ್ರೆತ್ತುಂಡವೆ. ನಾ ಒಳ್ಳೆಯವನಲ್ಲ ಅಂತ ರವೀಂದ್ರಣ್ಣ. ಅದು ಗೊತ್ತಲ್ಲ ನನಗೆ, ಮೊದಲೇ ಗೊತ್ತು ರವೀಂದ್ರಣ್ಣ. ಸುಮಕ್ಕ ಹಾಯ್ ಅಂತ ನೂರು. ಸುಮಕ್ಕ ಸಬ್ ಮಾಡಿ ಅಂತ ಹೇಳ್ತಿದ್ದಾರೆ ನೂರು. ಓಕೆ ನೂರು ಬ್ರೋ ಅಂತ ಮಂಜು ಅಕ್ಕ. ಬೊಕ್ಕ ಖಾರ ಖಾರದ ಉಂಡು ಯಾರಿಗೆ ಬೇಕು? ನಾನು ಹಾಜರಿ ಕರೆಯುತ್ತೇನೆ, ಸಾಲಾಗಿ ಬನ್ನಿ ಎಲ್ಲರೂ. ಗಲಾಟೆ ಮಾಡಬಾರ್ದು, ನೀವು ಎಲ್ಲ ಜಾಣ ಅಲ್ವಾ ಮಕ್ಕಳೇ? ಹೌದಲ್ವಾ ಸೌಮ್ಯ? ನೂರು ತಮ್ಮ ಗುಡ್ ಈವ್ನಿಂಗ್, ಟೀ ಕಾಫಿ ಆಯ್ತಾ? ಸ್ಪೆಷಲ್ ಏನಂತ ಕಿರಣಣ್ಣ. ರವಿ ಬ್ರೋ ಇನಿ ಬೋರ್ಡೆಗೆ ಏನಂದುಲ್ಲೇರು ಆರ್ಡಿ ಅಣ್ಣೆ. ಕಂಪ್ಯೂಟ್ರ್ ಜ್ವರ ಬತ್ತಿನಾಕೇನಂದುಲ್ಲೇರು ರವೀಂದ್ರ ಅಣ್ಣೆ. ಎಂಕಲ್ ಮುರಣಿ ಏರ ಪಂಡೇರ್ ಅಂಗನವಾಡಿ ಜೋಕ್ಲೆಗ್ ಬಸಳೆ ಕಜಿಪು ಪಂದ್ ಅಂದೆ ಕೇಶವಣ್ಣ. ಹಾಯ್ ನೂರು ಪಾಷ ಅಂತ ಸುಮಕ್ಕ. ಮುದ್ದು ಒನ್ಸ್ ಮೋರ್ ಒನ್ಸ್ ಮೋರ್. ಸೌಮ್ಯ ಅವರೇ ಹಾಯ್ ಅಂತ ನೂರು. ಚಾಪರಿಯಾರೆ ಮುದ್ದು ಇಜ್ಜೆ ಮಂಜು ಅಕ್ಕ ದಾಲ ಇಜ್ಜಿ. ಉಪವಾಸ ಸತ್ಯಾಗ್ರಹ ಇನಿ. ಇನಿ ಬೋರ್ಡು ಮರೆ ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ಯಾನ್ ಅಂಗನವಾಡಿ ಅಲ್ಲ ಅಂತ ಸುಮಕ್ಕ. ಕಿರಣಣ್ಣ ಗುಡ್ ಮಾರ್ನಿಂಗ್, ಕಾಫಿ ಆಗಿಲ್ಲ ಇನ್ನು ಅಂತ ಹೇಳ್ತಿದ್ದಾರೆ ನೂರು. ಎಂತ ಮರೆ ಗುಡ್ ಮಾರ್ನಿಂಗ್ ಈಗ? ನೂರು ಒಣಸ ಅಣಗೇನಂದುಲ್ಲೆರ್ ರವೀಂದ್ರಣ್ಣ. ಸುಮಕ್ಕ ಅಂತ ನೂರು. ಹೈಡಲ್ಲಿದ್ದವ್ರು ಬೇಗ ಬೇಗ ಕಮೆಂಟ್ ಮಾಡಿ ಆಯ್ತಾ? ಇರೇನು ಸುಮಾರು ಲೈವ್ ನಾಡಿಯ ಮುದ್ದು ಒಲ್ಪಲ ಇತ್ತುಜಾರು ಏಪ ಏ ಪ್ರೀತಮ್ಮ ವಾ ಲೈವ್ ನಾಡ್ಯಾರು ಯಾನೆ ಲೈವ್ ಮಲ್ತೊಂದಿಪ್ಪುನ ಯಾನ್ ಒಲ್ಲಿ ಬೇತೆ ಲೈವ್ ಇಪ್ಪುನ. ಬನ್ನಿ ಬನ್ನಿ ಗೈಸ್ ಅಂತ ರವೀಂದ್ರಣ್ಣ. ಸಬ್ ಸಬ್ ಅಂತ ಪೂಜೆ ಸಿಸ್. ಒಣಸಾತು ಜಾಟೋ ಅಣ್ಣ ಅಂತ ನೂರು. ಬಾಯ್ ಮುದ್ದು ಅಕ್ಕ ಅಂತ ಕೇಶವಣ್ಣ. ಕೇಶವಣ್ಣ bye, thank you so much ಇದು ಕೊಡ್ತೇನೆ ಲೈವ್ ಸಪೋರ್ಟ್ ಮಾಡ್ತಾರೆ. ಪೂಜಕ್ಕ ಬಲೆ ಅಂತ ನೂರು. ಒಯ್ತ ಲೆಕ್ಕದ ಸತ್ಯಾಗ್ರಹ ಮುದ್ದು. ಅವು ಬರ್ತಿ ಮಂಜಕ್ಕ ಮನ್ಪುಜಿ. ಮಧ್ಯಾಹ್ನ ಫುಲ್ ಬ್ಯುಸಿ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಏ ರವೀಂದ್ರ ಅಣ್ಣ ಏರ್ ಪನ್ನಿ ಮುದ್ದು ಫುಲ್ ಬ್ಯುಸಿ ಪನ್ಯ. ಓಕೆ ಓಕೆ ಎಕಡೆ ಮಧ್ಯಾಹ್ನ ಅಂದ ಮಧ್ಯಾಹ್ನ ನಾಡಿಯಾರ ಪ್ರೀತಮ್. ಬಾಯ್ ಸುಮಕ್ಕ ಅಂತ ಕೇಶವಣ್ಣ. ನೂರು ತಮ್ಮ ವೆರಿ ಗುಡ್ ಮಾರ್ನಿಂಗ್, ಲೈವ್ ಮಾಡು ನೀನು ಬೇಗ ಅಂತ ಹೇಳ್ತಿದ್ದಾರೆ ಕಿರಣಣ್ಣ. ದಾದ ಕಜಿಪು ಆಂಡ್ ಅಂತ ನೂರು. ಬಾಯ್ ಮಂಜು ಅಕ್ಕ ಅಂತ ಕೇಶವಣ್ಣ. ಬಾಯ್ ಅಣ್ಣ ಅಂತ ಸುಮಕ್ಕ. ಎಂಕಲೇನಾ ಕೌರವ ಪ್ರವೇಶನ ಬೊಕ್ಕ ಶಿಲ್ಪಿ ಲೈವ್ಡ್ ತಿಕ್ಕ್ಯಾರ ಅಂದೆ. ಲಡ್ಡು ತಮ್ಮ ಎಂಚೊಲ್ಲರ್ಗೆ ಪೂಜೆ ಸಿಕ್. ಬಾಯ್ ಕೇಶವ್ ಬ್ರೋ ಅಂತ ಮಂಜು ಅಕ್ಕ. Super super, thank you Ravindra. Like ಕೊಡಿ, ಕಮೆಂಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ ಕಿರಣ್ ಅಣ್ಣ. ಲೈವ್ ಬೇಡ, ಎಲ್ರಿಗೂ ಸಪೋರ್ಟ್ ಮಾಡಿ. ದೇವರು ದೇವರಿಂದ ನೆಮ್ಮದಿ ತಗೋಬೇಕು ಅಂತ ಆಸೆ ಅಂತ ಹೇಳ್ತಿದ್ದಾರೆ ನೂರು. ಸಪೋರ್ಟ್ ಅಂತ ರವೀಂದ್ರಣ್ಣ. ಪೂಜಕ್ಕ ಇಜ್ಜಿ ಅಂತ ಹೇಳ್ತಿದ್ದಾರೆ ನೂರು. ಎಂತ ಇಜ್ಜಿ ಬಜ್ಜಿ ಎಂತದ ಎಂತದ ನೂರು ನಿಮ್ಮದು? ನಾನ ಜಾಸ್ತಿ ಮೊಬೈಲ್ ತುಂಡ ಅಮ್ಮ ದಿಕ್ಕೆಲ್ಲ ಮಾಡುವೆರು ಮೊಬೈಲ್ ಅಂದೆ ಎಡ್ಡಾಂಡಿ ಕೇಶವಣ್ಣ. ಒಂದು ಬೆಂದರ್ಗ ಅತ್ತ ಉಂದೆಕ್ಕ ಉಲಾಯಿ ಅಡಿಗೆ ಅನ್ಪೋತ ಇಟೇನಾ? ನೂರು ನೆಮ್ಮದಿ ಬೇಕಾ? ಕಾಡಲ್ಲಿ ಒಂದು ಸೊಪ್ಪು ಸಿಗುತ್ತೆ ಅಂತ ಹೇಳ್ತಿದ್ದಾರೆ ರವೀಂದ್ರನ್. ಅಶು ಅಣ್ಣ ಅಂತ ನೂರು. ಅಲ್ಲ ಬೆಂದ್ರ ಅಂಡ ಅಲ್ಲ ಬೆಚ್ಚ ಬೆಂದ್ರ ಬಾಡಿ ಎರಡು. ಮಧ್ಯಾಹ್ನದಾದ ಸ್ಪೆಷಲ್ ಮುದ್ದು. ಅಯ್ಯೋ ಮಂಜು ಅಕ್ಕ ಮಧ್ಯಾಹ್ನ ದಾದೆತ್ತಂಡಿ ಉಪ್ಪಡು ಉಪ್ಪಡು. ಯಾನ್ ನನ್ನ ಕೇರಳ ಸೀಮೆಗ್ ಸೀಮೆ ಇರ್ ದೂರ ಪ್ರೀತಮ್ಮ ದೃಷ್ಟಿದೀಪ. Okay okay, comment comment, thank you Pooja sis. ಅಲ್ಪ ಎನ್ನ ಕಾರಣಿಕ ಬೇರೆ ಇರಗ ರಡ್ಡು ಬುರ್ಜರಡೆ ಯಾನ್ ಲೇಸ್ ತಿನ್ನೊಂದುಲ್ಲ ಅಕ್ಕ ಅಂದ. ಬನ್ನಿ ಬನ್ನಿ ಜನರಂತ ರವೀಂದ್ರ. 100 ವರ್ಷ ಬಾಳು ನೂರು ಅಣ್ಣ ಅಂತ ಕೇಶವಣ್ಣ. ಮುದ್ದೂಲಿ ನೀವು ನೀವು 25 ಗಂಟೆ ಲೈವ್ ಮಾಡಿ ಪ್ಲೀಸ್ ಅಂತ ಹೇಳ್ತಿದ್ದಾರೆ. ಅಯ್ಯೋ ಮುದ್ದು ಅಂತ ಮಂಜು ಅಕ್ಕ. ಅಶು ಅಣ್ಣ 100ನಲ್ಲಿ ಅರ್ಧ ಆಯಸ್ಸು ನಿಮಗೆ ಇರಲಿ ಅಂತ 100 100 ಅಂತ ಹೇಳ್ತಿದ್ದಾರೆ ಪ್ರೀತಮ್. ಲಡ್ಡು ತಮ್ಮ ಅಂತ ಪೂಜಿಸಿ 100. ಒನ್ಸ್ ಮೋರ್, ಒನ್ಸ್ ಮೋರ್ ಅಂತ ರವೀಂದ್ರಣ್ಣ. ಕಾಲ್ ಆಯೇಗ ಅಂತ ಪ್ರೀತಮ್. ಪ್ರೀತಮ್ ಅಣ್ಣ ಅಂತ 100. Super super, thank you. Like ಕೊಡಿ, ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ. ನಂದು ದಾಟಿದೆ 20. ಹೌದಾ ಕೇಶವಣ್ಣ? 25 ಗಂಟೆ ಲೈವ್ ಮಾಡಿ ಎಂದು ವಿನಂತಿ. 25 ಗಂಟೆ ಲೈವಾ? 24 ಗಂಟೆ ಮಾರೆ 100. ಎಂತ ನೀವು? ಸೂಪರ್ ಅಂತ ಹೇಳ್ತಿದ್ದಾರೆ ಕಿರಣಣ್ಣ. ಬನ್ನಿ ಬನ್ನಿ ಗೈಸ್, ಹೈಡಲ್ಲಿ ಇರಬೇಡಿ, ಕಮೆಂಟ್ ಹಾಕಿ. ನಾನು ಪಾಪ ಅಲ್ವಾ? ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ, ಬನ್ನಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಆರ್ ಡಿ ಅಣ್ಣ ಎಲ್ಲಿ ಹೋದ್ರು? ಆರ್ ಡಿ ಅಣ್ಣ, ಮಂಜು ಅಕ್ಕ ಎಲ್ಲಿ ಹೋದ್ರು? ಬಾಯ್ ಬಾಯ್ ಆಲ್ ಗೈಸ್ ಅಂತ ಕೇಶವಣ್ಣ. ಪ್ರೀತಮ್ ಬಲ್ತೇರ ಅಂತ. ಅದೇ ಪ್ರೀತಮ್ ಪೊಲೆ ಹೊರ ಪೆಟ್ಟುಂಡ ಬತ್ತೆ ಉಲ್ಲೆ ಪನೊಂದುಲ್ಲೆರ್ ಆರ್ ಡಿ ಅಣ್ಣ. ಹೈಡ್ ಏನೋ ಮಲ್ಪುನಿ ಆರ್ ಡಿ ಅಣ್ಣ? ಡ್ರೈವಿಂಗ್ ಉಲ್ಲಾರ? ಸೂಪರ್ ಸೂಪರ್, thank you ರವೀಂದ್ರಣ್ಣ. 24 ಗಂಟೆ ಅಲ್ಲ ಮುದ್ದು, ಇಲ್ಲಿ ಈಗ 1 ಗಂಟೆ ಜಾಸ್ತಿ ಆಗಿದೆ. ಅದು ನಿಮಗೆ ತಿಂದದ್ದು ಜಾಸ್ತಿ ಆಗಿದೆ 100 ಹಾಗೆ. ಒಳ್ಳೆ, thank you ಮಂಜು ಅಕ್ಕ. ಸಪೋರ್ಟ್ ಅಂತ ರವೀಂದ್ರಣ್ಣ. ಇದ್ದೇನೆ ಅಂತ ಹೇಳ್ತಿದ್ದಾರೆ ಪ್ರೀತಮ್. Comment comment, thank you ರವೀಂದ್ರಣ್ಣ. ಸೂಪರ್ ಅಂತ ಪೂಜೆ ಜೊತೊಂದೆ. ಈರು ಎಂಚಿನಿ ಕುಂಭಕರ್ಣೇನಾ? ಗುಡ್ ಗುಡ್, thank you ರವೀಂದ್ರಣ್ಣ. Nice nice. ರವೀಂದ್ರಣ್ಣನ ರೈಲ್ ಪಿದಾಂಡ್. ರವೀಂದ್ರಣ್ಣ ಪೆಟ್ಟು ಮಲ್ಪರ ಜನ ಇಜ್ಜಿ. ಹೊರ ಬಲ ಅಣ್ಣ ಏರಂಡಲ ಯಾಲ್ಲ ಜೊತೊಂದು. ಏ ನಿಕಲ್ ನೈಟ್ ಜೆಪ್ಪು ಜನ ಇತ್ತು ಜೆಪ್ಪುನ 12 ಗಂಟೆ ಮುಟ್ಟ ಮೊಬೈಲ್ ಒತ್ತಲೆ ಕೆಂಡ. ಕೆಲವರೇ ಪನ್ಪುನ್ 12 ಗಂಟೆ ಮುಟ್ಟ ಮೊಬೈಲ್ ಒತ್ತಲೆ. ಸೂಪರ್ ಸೂಪರ್, thank you Ravindra ಅಣ್ಣ. ರವಿ ಅಣ್ಣನ ಮುಖದಲ್ಲಿ ಮೊಡವೆ ಇಲ್ಲ ಅಂತ ಸುಮಕ್ಕ. 1000 ಗಂಟೆನೂ ಇದೆ ಮುದ್ದುಲಿ. ಡೇ ನೈಟ್ ತಗೊಂಡ್ರೆ ಅಲ್ಲಿಗೆ ಬರುತ್ತೆ ತಾನೇ ಮುದ್ದುಲಿ? ಹೌದೌದು. ಸಪೋರ್ಟ್ ಅಂತ ರವೀಂದ್ರ ಅಣ್ಣ. ಆತ್ ಕಮೆಂಟ್ ಮನ್ಪುನಾಗ ಲೇಟ್ ಲೇಟ್ ಆಪುಂಡು ಮುದ್ದು ಅಂದೆ ಮಂಜು ಅಕ್ಕ. ಬರ್ಸಗ್ ಬೊಕ್ಕ ದಾದ ಮಲ್ಪುನು ಪನೊಂದುಲ್ಲೆರ್ ಆಡಿ ಅಣ್ಣ? ಡ್ಯಾನ್ಸ್ ಮಲ್ಪುಲೆ. ರವಿ ಅಣ್ಣ ಒಂಜಿ ಪೊಣ್ಣು ತೂಲಿ. ಅಲೆ ಪ್ರೀತಮ್ಗೆ ಒಂಜಿ ಪೊಣ್ಣು ತೂವೊಡಿಗೆ. ಸುಮಸಿಸ್ ಪಾಪ ಅಂತ ಕಿರಣಣ್ಣ. ಗೊತ್ತಾಂಡ್ ಏರೆಗ್ ಬನ್ನಿ ಬಂದು. Once more, once more. Preetham bro ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಅವು ಗೊತ್ತಾಂಡ ಯಾವು ಅವೇ. ಮುದ್ದು ವಾಚ್ ಅವರ್ ಕಂಪ್ಲೀಟ್ ಆಂಡೆ? ಇಜ್ಜಕ್ಕ, ಚೂರುಂಡು. ನನ್ನ ಒಂತ ಓಡು. ಪೊಣ್ಣ ಅಂದ್ರೆ? ಅಯ್ಯೋ, ಪೊಣ್ಣ ಅಲ್ಲ ಮಾರೆ, ಹೆಣ್ಣು ಹೆಣ್ಣು. ನಿಮ್ಮ ಮಂಡೆ ನೀವು. ಎಂಕಲ ಒಂಜಿ ಬೋಡಿತ್ತು ಒಂಜಿ ಬೊಲ್ಲೊಡು ಪೋಣು ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಸೂಪರ್ ಸೂಪರ್. ಅವೀರ್ ಒಂದು ಪಾಡ್ದೊಡಿಯೆ ಬಲೆ ಪಾಡ್ದೊಡು ಅಲ್ಲ ತಿಕ್ಕುದು ರವೀಂದ್ರ ಅಣ್ಣ. ನೈಸ್ ನೈಸ್ ಅಂತ ಪೂಜೆ ಸಿಸ್. ಗರ್ಲ್ ಗರ್ಲ್ ಸುಮಕ್ಕ. ಅಯ್ಯೋ, ಪಿನ್ ಕಾಣೆ ಆಗಿದೆ ಮುದ್ದುಲಿ. ಪಿನ್ ಉಂಟಲ್ಲ ನಿಮ್ಮ ಮಂಡೆ. ನಿಮಗೆ ಕಣ್ಣಿಗೆ ಎಂತ ಆಗಿದೆ ಮಾರೆ? 100 ಫೋರ್ವರ್ಡ್ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಅಲ್ಲೇ ಪ್ರೀತಮ್ ಗೊಂಜಿ ಪೊಣ್ಣು ನಾಡ್ಲೆ ಕೇರಳ. ಸುಮಕ್ಕ ಅಂತ 100. ಎಂಕೊಂಜಿ ಪೊಣ್ಣು ನಾಡ್ಲೆ ಮಾರೆ. ಓ ಮುದ್ದು, ನಾಡ್ಗ ನಾಡ್ಗವೇ ಗೂಗಲ್ಡ್ ನಾಡ್ಗ. ಮೊಡವೆ ಇಲ್ಲದ್ದು ಹುಡುಕಿ ಅಂತ ಸುಮಕ್ಕ. ಉಂಟು ಉಂಟು ಅಂತ 100 100. ಪೊಣ್ಣು ಅಂದರೆ ಗರ್ಲ್ ಅಂತ ಹೇಳ್ತಿದ್ದೆ. ಗರ್ಲ್ ಕೋಳಿಯ? ಗರ್ಲ್ ಕೋಳಿಯ, ಬಾಯ್ ಕೋಳಿಯ ಹೇಳಿ. ಹೌದಾ ಆಟೋ ಅಣ್ಣ ಅಂತ 100. ಈ 100ಗೆ ಎಂತ ಆಗಿದೆ ಇವತ್ತು? ನಾಡ್ರೆಗ್ ಪೋನಾಗ ಒಂಜಿ ಫುಲ್ ಪಾಡಂದು ಓಡಾಪುಂಡು ದಾಯಿಗೆ. ಗ್ರೀಕ್ ಅಂದ್ರೆ ಏನು? ಗ್ರೀಕಾ? ಯಾರು ಹೇಳಿದ್ದು ಗ್ರೀಕ್ ಅಂತ? ಮುದ್ದು ತೆಲಿತೊಂದು ಪಾತ್ರನ ಖುಷಿ ಆಪುಂಡು ಅಂದೆ ಮಂಜು ಅಕ್ಕ. Thank you ಮಂಜು ಅಕ್ಕ. ಸುಮಸಿಸ್ ಅಂತ ರವೀಂದ್ರಣ್ಣ. ಕೋಡೆ ಲೈವ್ ಮಲ್, ಕೋಡೆ ಲೈವ್ ಮಲ್ದಾರೆ? ಕೋಡೆ ಲೈವ್ ಮಲ್ದುಜಿ ಮಂಜು ಅಕ್ಕ, ಕೋಡೆ ಬಿಸಿ ಇತ್ತ. ಅಲ್ಲೇ ಹರೀಶಣ್ಣೆ ಬತ್ತೀರು. ಹರೀಶಣ್ಣ ಬಲೆ. ಹರೀಶಣ್ಣ ಮೀನ್ ಪತ್ಯಾರ? ಪೋಡಿಗೆ ಆಪುಂಡ ಇಕ್ಕು ಪನೊಂದುಲ್ಲೆರ್ ರವೀಂದ್ರಣ್ಣ. 200ಗೆ ಪನೊಂದುಲ್ಲೆರ್ ಸುಮಕ್ಕ. ಅಯ್ಯೋ, ನೀವು ಹೇಳ್ತೀರಾ ಅದು ಭಾಷೆ ಅಂತ ಹೇಳ್ತಿದ್ದಾರೆ 100. ಅದು ತುಳು ಭಾಷೆ ಆಯ್ತಾ? ಫೇಸ್ಬುಕ್ದ ಪೊನ್ನುಲೆನ ಏರ್ಲ ನಂಬರ ಬರ್ಲಿ. ಏರು ಏರೇನ ಫೋಟೋ ಪಾಡ್ದು ಆನ್ಲೈನ್ ಮಂಗೆ ಮಲ್ಪೇರು ಮಾತ. ಇನ್ಸ್ಟಾಡ್ಲ ಅಂಚನೆ ಮಲ್ಪೇರು ಅತ್ತೆ ಪ್ರೀತಮ್ಮು. ಇನ್ಸ್ಟೋಡ್ಲ ಅಂಚನೆ ಮಲ್ಪೇರು ಕೆಲವರು ಅಂದತ್ತೆ. ಸ್ಟಾರ್ಟಿಂಗ್ ಬೊಕ್ಕ ಕೂಡ ಚೇಂಜ್ ಮಲ್ಪೇರು. ಹರೀಶರ ಹಾಯ್ ಅಂತ ರವೀಂದ್ರಣ್ಣ. ಸಪೋರ್ಟ್ ಸಪೋರ್ಟ್ ಅಂತ ಪೂಜೆ ಸಿಸ್. ಅಜ್ಜಿ ಭಾಷೆನಾ? ಅಜ್ಜಿ ಭಾಷೆ ಅಲ್ಲ, ಪುರ್ಲಿ ಭಾಷೆ ಅಂದು ಮಾರ. ಫೇಸ್ಬುಕ್ ಪೇಸ್ ಸರಿ ಪೂಜೆ ಬನ್ನಂದಿಲ್ಲ ರವೀಂದ್ರಣ್ಣ. ಅಲ್ಲ, ಅದು ಫೇಸ್ಬುಕ್ ಅಂತಲ್ಲ, ಇನ್ಸ್ಟಾದಲ್ಲಿ ಕೂಡ ಮಾಡ್ತಾರೆ. ಆಮೇಲೆ ಕೆಲವು ವಾಟ್ಸಪ್ಪಲ್ಲಿ ಕೂಡ ಮಾಡ್ತಾರೆ. ಇನ್ಸ್ಟಾಡ್ ಏರ್ಲ ಮಲ್ಪುಜೇರಿ, ಕೆಲವರು ಮಲ್ಪೆರು ಪ್ರೀತಮ್. ಅವಿರೇ ಗೊತ್ತುಜ್ಜಾ? ಸೂಪರ್ ಸೂಪರ್, thank you ರವೀಂದ್ರಣ್ಣ. ಪೋಪೆ ಬನೊಂದು ದೂರ ಸುಮಕ್ಕ. ಇರ್ ಡ್ಯಾನ್ಸ್ ಮಲ್ತೊಂದು ದೂರ. ಮುದ್ದು ಅಕ್ಕ ಯಾನ್ಲ ಉಲ್ಲೆ. ಬಲೆ ಸೌಮ್ಯ, ಪಾತೆರ್ಲೆ. ಇರ್ಬೊಕ ಹೈಡ್ ಏನ. ಒಂಜೊಂಜಿ ಪಟಾಕಿ ದಕ್ಕುನು ಬೊಡ್ಚಿ. ಇತ್ತೆ ವರ್ಸಾತಿ ಪ್ರೀತಮ್, ಒಡಗಿ ಪಟಾಕಿ ದಕ್ಕುನು. ಒಳ್ಳೆ ಹುಡುಗರಿಗೆ ಕಾಲ ಇಲ್ಲ. ಓ ದೇವರೇ, ಓ ದೇವರೇ, ನೀವು ಒಳ್ಳೆಯವರ ರವೀಂದ್ರಣ್ಣ? ಸೂಪರ್ ಸೂಪರ್, thank you Ravindra ಅಣ್ಣ. ಒಳ್ಳೆ ಎಲ್ಲ ಇದರಲ್ಲಿ ನೀರಲ್ಲಿ ಇರ್ತದೆ ಆಯ್ತಾ, ಅದು ಒಳ್ಳೆ ಅಂದು ಮಾರ್ರೆ. ದಾದೆ ಅಂದು ಪ್ರೀತಮ್, ಈ ರೈಕ್ ಒಗ್ಗರಣೆ ಮಾಡೋಚಿ. ಒಂದು ಒಂಜಿ ಆಣಿ ಏರು ಕಾರ್ಲದ ಪನೊಂದುಲ್ಲೆರ್ ಸುಮಕ್ಕ. ನಾ ಪಾಪ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ರವಿ ಅಣ್ಣಗ್ ಫಿಕ್ಸ್ ಆತುಂಡು. ಆರ್ ಡಿ ಅಣ್ಣೆ, ಆರ್ ಡಿ ಅಣ್ಣೆ ಇತ್ತೆ ಬತ್ತೆ. ಪೊಣ್ಣುಲು ಸಿಗಲ್ಲ ಅಂತ ಪ್ರೀತಮು. ವಂಡರ್ಫುಲ್, thank you ಪೂಜೆ ಸಿಸ್. ಏರ್ಲ ನಂಬುಜೆರ್ ಎಂಕ್ಲೇನ ಅಂದೆ ರವೀಂದ್ರ ಅಣ್ಣ. ಪಾಪ ಏ ರವೀಂದ್ರ ಅಣ್ಣ. ಲೈವ್ ಆನ್ ಉಂಡು ಮುದ್ದು. ಓಕೆ ಮಂಜು ಅಕ್ಕ. ಇರ್ ಲೈವ್ ಮಲ್ತೊಂದುಲ್ಲಾರ ಅಂದೆ. ಇರ್ ಎಂಕ್ ಪನಂದೆ ಲೈವ್ ಮಲ್ಪುನು ಒಂದು ಮೋಸ ಆತು. ಎಂಕ್ ವಿಷಯ ತಿಕ್ಕುಜಿ ಅಕ್ಕ ಸೌಮ್ಯ. ವಿಷಯ ತಿಕ್ಕುಂಡು ಇರು ಪಾತ್ರ ಪೊಂಡ ವಿಷಯ ತಿಕ್ಕುಂಡವೆ. ಫಿಕ್ಸ್ ಆತುಂಡ ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ರವಿ ಅಣ್ಣಗ್ ಏರ್ಲ ಲೈನ್ ಹಾಕೊಂಡು ಬೊರ್ಚಿ ಪನೊಂದುಲ್ಲೆರ್ ಆರ್ ಡಿ ಅಣ್ಣೆ. ಅತ್ತಿ, ಆರ್ನ ಫೋಟೋ ತೂದೇ ಲೈನ್ ಹಾಕಿರ್. ತೂಲೆ ಓಡಣ್ಣ, ಹೀರೋ ಲೆಕ್ಕ ಉಲ್ಲೆರ್, ಹೀರೋ ಲೆಕ್ಕ. ವಿಷಯ ನಾಡ್ಲೆ ಸೌಮ್ಯ ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ದಾಯೆ ಮಾರ್ರೆ ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ಅಂದಿ ಅವಲ ಲೈವ್ ಬೊರ್ಚಿ ರವೀಂದ್ರಣ್ಣಗ್ ಲೈನ್. ದೃಷ್ಟಿ ಬೂರು ದೃಷ್ಟಿ. ಅತ್ತಿಗೆ ದಾದಿ ಯಾರಡೆ ಅಣ್ಣ? ಪೊರ್ಲುಲ್ಲೆರ ರವಿ ಅಣ್ಣ ಕೇನೊಂದುಲ್ಲೆರ್ ಸುಮಕ್ಕ. ಅಂದಿ, ಏರೆಗೆ ಲೈನ್ ಹಾಕು. ಯಾನ್ ಅತ್ತಿಗೆ ಬನ್ನಿ ರವೀಂದ್ರ ಅಣ್ಣಗೆ ಬೇತಕಲ್ ಪನ್ನಿ ಪ್ರೀತಮ್. ಯಾನ್ ಅತ್ತಿ ಇರ ಮಂಡೆ ಇರ್ನ ಇರ ಮಂಡೆ ಕೊರ್ತುದು. ಸೌಮ್ಯ ಸಿಸ್ಗ್ ಚೂರ್ ಜೋರ್ ಮಲ್ಪಲೆ, ಅಪಗ ವಿಷಯ ಸಿಕ್ಕೊಂಡು. ಆ ತುಗೆ ನೆರ್ಲೆ ತುಕ ಸೌಮ್ಯಗ್. ಇತ್ತೆ ಸೌಮ್ಯ ಗಲಾಟೆ ಅನ್ಪೇರು. ಪಿನ್ನ ಇಡಿ ದೂರ ಪೋಯೆರು. ಪಿನ್ನ ಇಡಿ, ಪಿನ್ನ ಇಡಿ ಪೋಡಿಗೆ ಅಣ್ಣ. ಲೈಕ್ ಲೈಕ್, thank you ಪೂಜೆ ಸಿಸ್. ಅತ್ತಿಗೆ ಪಂತೆರ್ ತೂವನ್ಲೆ ಪಂದ್ ಎನ್ನಡ. ರವಿ ಬ್ರೋಗು ಏರ್ಲ ಲೈನ್ ಹಾಕುವೆರ ಪಂದು. ಓ ಅತ್ತಿಗೆ ಎರಡ ಪಂತೆರ್ ಆರ್ಡಿ ಅಣ್ಣ. ಗುಡ್ ಆರ್ ಗುಡ್ ಅತ್ತಿಗೆ. ಸೌಮ್ಯ ಬಡ್ಡಿ ಬನೊಂದುಲ್ಲೆರ್ ಸುಮಕ್ಕ. ಸುಮಕ್ಕ ವೀಡಿಯೋ ತೂತರ್ ಐಕಿ ಎಕಡೆ ಸಾಂಗ್ ಪಾಡ್ನಿ. ಮುಖದಲ್ಲಿ ಮೊಡವೆ ಇಲ್ಲ ಪಂದು. ಅಂಚನ ಎಂಕ್ ಒಂಜಿ ಜನ ಲೈನ್ ಹಾಕುದೇರಿ. ಏರು ಪ್ರೀತಮ್ಮ? ಏರಿಯೇ ಪ್ರೀತಮ್ಮ? ಅವು ಪನ್ಲೆ ತುಕ. ಈ ರವಿನೊಂಜಿ ಪಂತನೆ ಇಜ್ಜಿ, ಬೊಕ್ಕ ಪೂರ ಪಂಡ. ಅತ್ತಿಗೆ ನಾ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣ. ಅಂದ್ ರವಿ ಅಣ್ಣ ಅಂತ ಸುಮಕ್ಕ. ನೂರು ತಲೆಗೆ ಕೈ ಒತ್ತಿದ್ದಾರೆ. ರವಿ ಬ್ರೋ ಏರ್ನ ಅಂಡಲ ಸುದ್ದಿಗ್ ಪೋವೊಡು ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ರವಿ ಇರ್ ಕಮ್ಮಿಡ್ ಇಜ್ಜೆರ್ ಮಾರ್ರೆ ಪನೊಂದುಲ್ಲೆರ್ ಪ್ರೀತಮ್. ಎಂಕ್ ಏರ್ಲ ಲೈನ್ ಆಕುಜೆರ್ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಅಕ್ಕ ಅರೆಡ ಬೊಕ್ಕ ಅರೆಡ ಪನ್ವೆ ಪನ್ಯ. ಓಕೆ ಓಕೆ ಆರ್ಡಿ ಅಣ್ಣ, ಇರ್ ರೆಡಿ ಆದಿಪ್ಪುಲೆ. ಮುದ್ದುಲಿ ಅಂತ ಗುದ್ದುತ್ತಿದ್ದಾರೆ ನೋಡಿ. ನೂರು ಯಾರಿಗೆ ಗುದ್ದುದು? ನೂರು ಎಂತಕ್ಕೆ ನೀವು ಗುದ್ದುದು? ನಾನು ಪಾಪ ಅಲ್ವಾ? ಪ್ರೀತಮ್ ಬ್ರೋ ದಾಯಿ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಲಡ್ಡು ತಮ್ಮ ಒಡೆ ಪೋಯರ ಕೇನೊಂದುಲ್ಲೆರ್ ಪೂಜೆ ಸಿಸ್. ಉಲ್ಲೇರು ಉಲ್ಲೇರು ಪೂಜೆ ಸಿಸ್. ಪೂಜಕ್ಕ ಇಜ್ಜಿ ಪನೊಂದುಲ್ಲೆರ್ ನೂರು. ಮದಿಮೆ ಅದು ಸುಳ್ಳು ಪನ್ಪರ ಇಜ್ಜಿ ಪ್ರೀತಮ್, ಇರ್ನ ಮಂಡೆ ಇರ್ನ ಅರೆಗ್ ಮದ್ಮೆ ಆತಿಜ್ಜಿ ಅದೇ ರವೀಂದ್ರ ಅಣ್ಣ. ಆ ಆರ್ ಡಿ ಅಣ್ಣನ ಮಂಡೆ ಕೊರ್ಲೆ ಮಾರೆ. ಮದುವೆ ಒಂಜಿಲ ಆತ ಜೀವನದಲ್ಲ ರವೀಂದ್ರ ಅಣ್ಣೆ. ಐಕ್ಯತೆ ಅರ್ತಲೆ ಕನ್ನಡಕ ಪೂರ ದೀವಂ ಬರ್ಪುಂಡು ತೂಲೆ ಪ್ರೀತಮ್ಮ. ತುಳುನಾಡು ಇಂಚಿನ ಇಂಚಿನಲ ನೆರಡೆ ಉಂಡಕ್ಕ ಒಂಚಿನ ಸೌಮ್ಯ. ಮುದ್ದು ಬಾಯಿ ಆಂಡ ಬೊಕ್ಕ ಬರ್ತಲ್ಲ ಈಗ. ಓಕೆ ಅಕ್ಕ, thank you so much. ಇರೆಗೆ ಲೈವ್ ಸಪೋರ್ಟ್ ಇರ್ನ ಲೈವ್ ಆನುಂಡ ಅವೇನು ಕೇಂಡ ಅವೇನು ಮನೀತಿಜಾರಿ. ಮದಿಮೆ ಆತುಜಿ ನಾನು ಆಪುನ ಪೊಣ್ಣು ಎನ್ನಡ ಪನ್ನಿ ಕೂಡ ಶುರು ಮಲ್ಪಲೆ ಆರ್ಡಿ ಅಣ್ಣ. ಮುದ್ದು ಅಲ್ಲಿ ಸೌಂಡ್ ಕೇಳ್ತಾ ಇಲ್ಲ, ಕೇಳುದಿಲ್ವಾ? ಕೇಳ್ತಾ ಇಲ್ವಾ ನಿಮಗೆ ಯಾರಿಗೂ ಕೂಡ? ಹಾ ನೆರಡೆ ಮಸ್ತ್ ಉಂಡು ಖುಷಿ ಆಪುಂಡು ಮನಂದುಲ್ಲ ರವೀಂದ್ರ ಅಣ್ಣ. ಇತ್ತೆ ಬರ್ಸಗ ಜಾಸ್ತಿ ಬೋರುನ್ ಲೈನ್ ಬೊಕ್ಕ ಕಟ್ಟಾಪುನ್ ಲೈನ್ ಎಂಚಿನ ಕರ್ಮ ಪನೊಂದುಲ್ಲೆರ್ ಸುಮಕ್ಕ. ಅರೆಗ್ ಯೂಟ್ಯೂಬ್ದ ಪೊಣ್ಣು ತಿಕ್ಕುವೆರ್ ಪನೊಂದುಲ್ಲೆರ್ ಪ್ರೀತಮ್. ಕೇನುಂಡು ಅಂದೆ ಅರಡಿ ಅಣ್ಣ. ಬೊಕ್ಕ ನೂರುಗು ದಾದಾಂಡ್ ಲೈವ್ ಇಜ್ಜಿ ಮುದ್ದು ಅಂದೆ. ಎಂಕ್ ಲೈವ್ ಲೈವ್ ಆನುಂಡು ಪಂಡಾರತ್ತ. ಏರ್ ಮರ ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ಕೇನುಂಡು thank you ರವೀಂದ್ರಣ್ಣ. ಬಡ್ಡಿ ಬಂದು ಅವು ಸುಮಕ್ಕ ತೂಲೆ ದಾದ ಸುಮ ಸಿಸ್ ಕರೆಕ್ಟ್ the line current the live ಕೇನೊಂದುಲ್ಲೆರ್ ಅರಡಿ ಅಣ್ಣ. ಯೂಟ್ಯೂಬ್ ಪೊಣ್ಣ ಟುಗೆದರ್ ಪೋಲಿ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಸೌಮ್ಯಗೆ ನೆರ ಪಂಡೆರ್ ಪನೊಂದುಲ್ಲೆರ್ ಸುಮಕ್ಕ. ಓ ಐಕ್ಕ ಇದೆಂತ ನೂರು ಈ ನೂರದ್ದೆಂತ ನಂಗೆ ಅರ್ಥ. ಈರು ಸುರು ಚಾ ಪರ ಚಾ ಪರಡು ಮುದ್ದು ಪನೊಂದುಲ್ಲೆರ್ ಆಡಿ ಅಣ್ಣೆ. ಲೈಕ್ ಸಾರಿ ಸೌಮ್ಯ ಪನೊಂದುಲ್ಲೆರ್ ಸುಮಕ್ಕ. ಲೈಕ್ ಕೊಡಿ ಮರ ಅಂತ ರವೀಂದ್ರ ಅಣ್ಣ. ಕಮೆಂಟ್ ಹೋದಲ್ಲ ಆಪುಜಿಂಡ ಟುಗೆದರ್ ಪಾಡ್ಲೆ ರವಿ ಬ್ರೋ ಓದುವೆರ್ ಒರ್ಚಿ ಆಡಿ ಅಣ್ಣ. ಯಾನ್ ಏರಿಲ್ಲ ಟುಗೆದರ್ ಲೆಪ್ಪುಜಿ. ಲೈವ್ ಇರೆನ ಆನ್ ದೀತೆ ಪನ್ನೆ ಅಂದೆ ಮಂಜು ಅಕ್ಕ. ಆರ್ ಡಿ ಬ್ರೋ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣ. Thank you ಪೂಜೆ ಸಿಸ್. ಹಾಂ ಕರೆಂಟ್ದ ಲೈನ್ ಆರ್ ಡಿ ಬ್ರೋ ಪನೊಂದುಲ್ಲೆರ್ ಸುಮಕ್ಕ. ಬಾಯ್ ಮುದ್ದು ತಂಗಿ, ಟೇಕ್ ಕೇರ್ ಪನೊಂದುಲ್ಲೆರ್ ಮಂಜು ಅಕ್ಕ. ಬಾಯ್ ಬಾಯ್ ಅಕ್ಕ. ಬನ್ನಿ ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ, ಹಾಗೆ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ನೀವು ಒಳ್ಳೆಯವರಲ್ಲ, ಹೈಡಲ್ಲಿ ಇರಬೇಡಿ ಆಯಿತಾ? ಪಾಪ ಅಲ್ವಾ ನೀವು? ಮುದ್ದುಲಿ ನಾನು ಇದ್ದೀನಿ ಲೈವ್ನಲ್ಲಿ. ಹೌದಾ ನೂರು ಪೋಡಿಗೆ ಆಪುಣ್ಗೆ ಏನಾನ ಟುಗೆದರ್ ಲೆಪ್ಪರೆಗೆ ಇಜ್ಜಿ ರವೀಂದ್ರಣ್ಣ ಅಣ್ಣನ ಏರಲ್ಲ ಲೆಪ್ಪುಜಿ. ಬಾಯ್ ಆಲ್, ಟೇಕ್ ಕೇರ್ ಅಂತ ಮಂಜಕ್ಕ. ರವಿ ಅಣ್ಣನ ಲೈನ್ ಐರ್ದು ಮಲ್ಲನಾ? ಓ ಆರ್ ಡಿ ಅಣ್ಣ. ರವಿ ಅಣ್ಣ ಈ ಭೂಮಿ ಬಣ್ಣದ ಬುಗುರಿ ಸಾಂಗ್ ತಿಕ್ಕುಜಿ ಯೂಟ್ಯೂಬ್ ದಾನೆಗೆ ಏನೊಂದಿಲ್ಲ. ಏ ಪ್ರೀತಮ್ ಇರೇನು ತೂಲೆ ಇರೇನು. ಬಾಯ್ ಮಂಜು ಸಿಸ್. ಏಪ ಲೈವ್ಗೆ ಏನೊಂದಿಲ್ಲ ಆರ್ ಡಿ ಅಣ್ಣ. ಅವು ಎಂಚಿನ ನೆರಡೆ ಕಾಮಿಡಿದ ಲೆಕ್ಕ ಉಂಡಕ್ಕ. ಹಾಂ ಅಂದು ಸೌಮ್ಯ ಕಾಮಿಡಿಗೆ ಬನ್ನಿ. ಅವೇ ಸಿಕ್ಕುಜಿ ಬನ್ನೊಂದಿಲ್ಲ ರವೀಂದ್ರ. ಈ ಪ್ರೀತಮ್ಮನ ಮಂಡೆ ಪಾಡು ತುಲೆ. ಸೌಮ್ಯ ಬನ್ನೊಂದಿಲ್ಲೇರು. ಹರೀಶ್ ಅಣ್ಣ ಒರ ಲೈವ್ ಬಲ್ಲೆ ಸಿಕ್ಕೊಂಡು ಮರೆ ಪನ್ನೊಂದಿಲ್ಲ ರವೀಂದ್ರ ಅಣ್ಣೆ. ಅಂದೇ ರವಿ ಅಣ್ಣ ಅಂತ ಪ್ರೀತಮ್. ಹರೀಶ್ ಅಣ್ಣ ಉಲ್ಲಾರ ಇರು. ಕಟ್ ಮಾಡ್ತೀನಿ ಅಂತ ಆರ್ಡಿ ಅಣ್ಣ. ನನ್ನ ವಿಡಿಯೋ ನೋಡಿ ಮರ್ರ ಅಂತ ಸುಮಕ್ಕ. ಸುಮಕ್ಕನ ವಿಡಿಯೋ ನೋಡಿ ಆಯ್ತು ಎಲ್ರು, ಅವರಿಗೆ ಸಪೋರ್ಟ್ ಮಾಡಿ. ಓಲ್ಲೇರು ಈ ಈ ಭೂಮಿ ಯೂಟ್ಯೂಬ್ ಲಾರಿ ಆತನಿಗೆ ಆತಂಡಿತ್ತ ಅಂದ ಅತ್ತಿ. ಏನ ಗೊತ್ತುಂಡ ಅವು ಇತ್ತು ದಾಯಿಗೆ ಸಾಂಗ್ ಪ್ರೀತಮ್ ಇರೀಗ. ಆಯಿತು, ನೋಡ್ತೀವಿ ಅಂತ ಹೇಳ್ತಿದ್ದಾರೆ ಆರ್ಡಿ ಅಣ್ಣ. ಓ ಅಂದಕ್ಕೇನಂದಲೇ ಪ್ರೀತಮ್. ಲೈವ್ ಲೈವ್ ಅಂತ ಪೂಜೆ ಸಿಸ್. ಪೂಜೆ ಸಿಸ್, ಏನು ಸ್ಪೆಷಲ್ ಇವತ್ತು ನಿಮಗೆ? ಹರೀಶಣ್ಣ ಉಲ್ಲಾರ? ಹರೀಶಣ್ಣ ಒಲ್ಲಾರು? ಬೋರ್ಡ್ ಇತ್ತಂಡಿ ಅಂದ. ಓಕೆ ಪ್ರೀತಮ್, ಓಕೆ ಓಕೆ. ಇಪ್ಪಡಿ ಇಪ್ಪಡಿ. ಬಲಣ್ಣ, ಬಲಕ್ಕ. ರವಿ ಅಣ್ಣ, ಈ ಪರಬ್ಬನು ಒಂಜಿ ಮಿತ್ತು ಕೊನಲೆ ವಿಡಿಯೋ ಏರಿಯೆ ಪರಬ್ಬು ಸುಮ ಕೀರು ಪರಬ್ಬ ಇತ್ತೆ ದಾಯ ಬುಗುರಿ ನೆನಪಾಂಡಿಗೆ ಏನಂದಿಲ್ಲ ರವೀಂದ್ರ ನಂದಿ ಅರಿಗಿತೆ ಗೊಬ್ಬರ ಇತ್ತು ನಾನು. ಎನ್ನ ಬೆಸ್ತಿ ಕೇಂದಿತ್ತೆರ್ ಐಕ್ ಕೇನಿ ಪನೊಂದುಲ್ಲೆರ್ ಪ್ರೀತಮ್. ಸುಮಕ್ಕಗ್ ನೆರ್ಪುನು ಎಂಚ ಗೊತ್ತುಜ್ಜಿ ಪಾಪ ಆರ್ ಬಾಲಕ್ಕ ಅಂದ. ಯಾನ್ ತೂಪೆ ಈರ್ ಪರಬತ್ತು ಮರೆ ಪನೊಂದುಲ್ಲೆರ್ ರವೀಂದ್ರ. ನಂದು ಪರಬ್ ಏರ್ ಈರ್ ಏರ್ ಪಂಡೇರ್ ಪನ್ಲೇರೇನು ಪರಬಿಂದು ಅಕ್ಲೆನ್ ನಾಲ್ಡ್ ಬತ್ತು ಪೂಜೆಗ್. ಅಯ್ಯೋ ಸೌಮ್ಯ ಪನೊಂದುಲ್ಲೆರ್ ಸುಮಕ್ಕ. ಯಾನ್ ಬೊಕ್ಕ ತೂಪೆ ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಸೂಪರ್ ಸೂಪರ್, thank you. ಅಂಚನೆ ಪಿನ್ನೈಡಿಗೆ ಒಂಜಿ ಕನೆಕ್ಟ್ ಅಲ್ಲವೇ, ಕನೆಕ್ಟ್ ಆತುಜರಡ. ಸಪೋರ್ಟ್ ಸಪೋರ್ಟು. ಏರ್ ಪನ್ನಿ ಪರಬು ಪಂದು ಈ ವಿಷಯ ಇತ್ತೆ ಪೆಟ್ಟ ಆವೊಡು ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಓಕೆ ಆರ್ಡಿ ಪನೊಂದುಲ್ಲೆರ್ ಸುಮಕ್ಕ. ಪಿನ್ನೈಡಿ ಏರವು? ಪಿನ್ನೈಡಿ ಓಲ್ ಮಾಯ್ಕಾಂಡ್? ಏ ನೂರು ಒಲ್ಲರಿಗೆ ಬಲೆ ನೂರು ನೂರು ಕೂಕು ನೂರು, ಬನ್ನಿ ಬನ್ನಿ. ರವಿ ಬ್ರೋ ಬಲೆ ಟುಗೆದರ್ ಪಾಡ್ಗೆ ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಸುಮ ಮೇಡಮ್, ಈರ್ನ ಊರು ಓಲ್ಕೆ ಪ್ರೀತಮ್. ಸುಮಕ್ಕನ ಜಪಾನಿ ಪ್ರೀತಮ್. ಇತ್ತೆ ನಾವೊಡು ಏರ್ ಪನ್ನಿ ಪಂದು ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಎಂಕ್ ರಾಗಿ ದೋಸೆ ಮುದ್ದು ಸಿಸ್ ಅಂದೆ. ಆ ಅಂದ್, ಯಾನ್ ಪೊಕ್ಕಡೆ ಇಪ್ಪುಜಿ, ಏರ್ ಪಂಡಿನ ಪಲ್ಲೆ. ಆ ಅಂದ್, ಏರ್ ಪಂಡಿನಿ ಸುಮಕ್ಕ? ಯಾನೇ ಪನ್ಪುನು ಪನೊಂದುಲ್ಲೆರ್. ಓ ಈರೆ ಪನ್ಪುನ? ಅವು ಅಂಚಂಡ ದಾಲ ಮನ್ಪರ ಆಪುಜಿ ರವೀಂದ್ರ ಅಣ್ಣ. ಅವು ಸುಮಕ್ಕನೆ ಪಂದಾಂಡ ನಮ ದಾದ ಮನ್ಪುನು ಪನ್ಲೆ ಅತೆ ಆರ್ಡಿ ಅಣ್ಣ. ಬೆಳ್ತಂಗಡಿ ಪನೊಂದುಲ್ಲೆರ್ ಸುಮಕ್ಕ. ಊರ್ದಾರಿ ಓ ಪ್ರೀತಮ್. ಫಸ್ಟ್ ಪಲ್ಲೆ ಏರ್ ಪಂಡಿನ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಬೆಳ್ತಂಗಡಿ ಎನ್ನ ಚಿಕ್ಕನ ಇಲ್ಲ ಕೆನೊಂದು ಚಿಕ್ಕನ ಇಲ್ಲುಂಡ ಅಲ್ಪ. ಈರೆ ಪನ್ನ ಬಚಾವ್ ಇಜಿಂಡ ಇತ್ತೆ ಪೆಟ್ಟಾತು ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಏನಾನು ಮಿತ್ತು ಕೊನೊಪು ಜರ ಅಂಚಂಡ ಕೇನೊಂದುಲ್ಲೆರ್ ಸುಮಕ್ಕ. ಲಡ್ಡು ತಮ್ಮಕ್ಕು ಅಂತ ಪೂಜೆ ಸಿಸ್. ಏರ್ನಾಂಡ ಒಂಜಿ ನೇಮ್ ಪನ್ಲೆ ಯಾನ್ ಗಲಾಟೆ. ರವೀಂದ್ರ ಅಣ್ಣೆ ಕಾತೊಂದೆ ಏಪ ಗಲಾಟೆ ಆಪುನಿಂದ್. ಬೆಳ್ತಂಗಡಿ ಪೂರ ಪ್ಲೇಸ್ ಗೊತ್ತು ಪನೊಂದುಲ್ಲೆರ್ ಪ್ರೀತಮ್ ಅಂದ. ಬೆಳ್ತಂಗಡಿ ಮೆಲಂತ ಬೆಟ್ಟು ಕೇನೊಂದುಲ್ಲೆರ್ ಆರ್ಡಿ ಅಣ್ಣ. ಆರ್ಡಿ ಪನೊಂದುಲ್ಲೆರ್ ಸುಮಕ್ಕ. ಮಿತ್ತು ಒಡೆಗ್ ಮಾರೆ ಕೇನೊಂದುಲ್ಲೆರ್ ರವೀಂದ್ರ ಅಣ್ಣ. ಬೆಳ್ತಂಗಡಿ ಲೈಲಾ ಉಜ್ಜಿರೆ ಪೂರ ಮುರ್ಕುದುಂಡು ಮುರ್ಕುಂಡಾತೆ ಸಿಸ್ ಕೇನೊಂದುಲ್ಲೆರ್ ಅಂದ. ಅಲ್ಪ ಎನ್ನ ಪರಿಚಯದಕುಲು ಬೆಳ್ತಂಗಡಿ ಪಂಡ ಆಳದಂಗಡಿ ಗುರುವಾಯನಕೆರೆ ಮಿಡ್ಲ್. ಓಹೋ ಐಟೇನಾ? ಶಕ್ತಿನಗರ ನಾಕೇನೊಂದುಲ್ಲೆರ್ ಪ್ರೀತಮ್. ಅಂದ್ ಮಸ್ತ್ ಬರ್ಸ ಪನೊಂದುಲ್ಲೆರ್ ಸುಮಕ್ಕ. ಸುಮಕ್ಕ ಎರಡನೇ ಕೇನ್ ಬೆ ಬಡ್ಡಿ ಪಂದ್ ನೆರ್ಪುನ ಓಲಾಂಡಲ ಕೇಂದರ ಕೇನೊಂದುಲ್ಲೆರ್ ಸೌಮ್ಯ. ಮಿಡ್ಲ್ ಒಲ್ಪ ರೋಡ್ ಮಿತ್ತ ಕೇನೊಂದುಲ್ಲೆರ್ ರವೀಂದ್ರಣ್ಣ. ಗುರುವಾಯನಕೆರೆನ ಅವು ಓಲಿ ಆರ್ ಡಿ ಅಣ್ಣ ಪೂರ ಗೊತ್ತುಂಡು ಅಲ್ಲೇ ಆರ್ ಡಿ ಅಣ್ಣಡ ಕೇನ್. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ. ಸೂಪರ್ ಸೂಪರ್, thank you ರವೀಂದ್ರಣ್ಣ. ಬೆಳ್ತಂಗಡಿ ಲೈಲಾ ಶಂಕ ಮುರ್ಕುದುಂಡು ಪನೊಂದುಲ್ಲೆರ್ ಪ್ರೀತಮ್. ಈರೇಪ ಪೋಯಿನಿ ಅಡೆಗ್? ಬಡ್ಡಿ ಬಡ್ಡಿ ಮಗ. ಅಯ್ಯೋ ರವೀಂದ್ರಣ್ಣ, ಓ ಯಾನ್ ಎನ್ನ ಅಕ್ಕನ ಸುಮಾರು ಸಲ ಪಂತೆ ಸೌಮ್ಯ ಪನೊಂದುಲ್ಲೆರ್ ಸುಮಕ್ಕ. ತುಂಬ ಟೈಪ್ ಉಂಡು ಸಿಸ್ ಐಟ್ ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ಈ ರವೀಂದ್ರಣ್ಣ ಗುಂಡತ್ತ ವಂಡಿಗ್ ವಾಡೋಡು. ಗೇರುಕಟ್ಟೆಗ್ ಬರೊಂದು ಇಪ್ಪೆ ಯಾನ್ ಪನೊಂದುಲ್ಲೆರ್ ಪ್ರೀತಮ್. ಅಲೆ ಆರ್ ಆರ್ ಉಂದೆಕ್ ಬರೊಂದುಲ್ಲೆರ್ಗೆ, ಬರೊಂದು ಇಪ್ಪೆರ್ ಒಯ್ಕ್ ಅಲ್ಪ ಮಸ್ತ್ ಉಂಡು. ರವೀಂದ್ರ ಅಣ್ಣ ಕಾಮಿಡಿ ಅವೆ ಸುಮಕ್ಕ ಅಂತ ಸೌಮ್ಯ. ಬದ್ಯಾರು ಚೂರು ದುಂಬು ಆರ್ಡಿ ಅಣ್ಣ ಓಲಾರ ಆರ್ಡಿ ಅಣ್ಣ ಅಲ್ಲೇ ಮೂರು ಪ್ಲೇಸ್ ಪನೊಂದುಲ್ಲೆರ್ ತುಲು. ಈರ್ ಮಿನಿ ಅಂಚೆ ಪೋರೆತ್ತಂಡ ಅವಳು ಸುಮಕ್ಕ ಕೋರಿ ಪೂರ ಮಲ್ತಿಪ್ಪೆರ್ಗೆ, ಈರ್ ಪನ್ಲೆ. ಓಕೆ, ನಾನು ಕೂಡ ಕಾಮಿಡಿ ಸೌಮ್ಯ ಅಂತ ಸುಮಕ್ಕ. ಅರೆಗ್ ಗುರುವಾಯನ ಕೆರೆಕ್ ಪೋಯೆರೆ ಇಜ್ಜಿ ಅಂದೆ ಅರಡಿ ಅಣ್ಣ. ಬದ್ಯಾರು ಅದ್ಯನಡ್ಕನ ಕೇನೊಂದು ಆರ್ಡಿ ಅಣ್ಣ ಒಲ್ಪ ಈರ್ ಕೇನೊಂದುಲ್ಲೆರ್ ಪ್ರೀತಮ್. ಬದ್ಯಾರ್ ಮಸ್ತ್ ಇಕರ ಅಂದೆ ಅರಡಿ ಅಣ್ಣ. ಅಲ್ಲೇ ಆರ್ಡಿ ಅಣ್ಣ ಪ್ರೀತಮ್ ಕೇನೊಂದಿರ್ಲೇರ್ ಈರ್ ಒಲ್ಪಗೆ. ಲೈವ್ ಪನರ ಪೋಡಿಗೆ ಆಪುಂಡು ಈತ್ ಪಂದ್ ಇತ್ತು ಪೋಡಿಗೆ ಆಪುಂಡು ಈ ಸುಮಕ್ಕ ಇರೆಗ್ ಈತ್ ಡೀಟೇಲ್ಸ್ ಪಂಡರ್ ನನ ಪಂಡ್ರ ಪೋಡಿಗೆ ಆಪುಂಡ ಸುಮ ಸಿಸ್ ಅಂತ ರವೀಂದ್ರ ಅಣ್ಣ ಪನ್ಪುನ ಪೂರ ಪಂಡೇರು ಕುಡ ಲೈವ್ ಪಂಡ್ರ ಪೋಡಿಗೆ ಆಪುಂಡು ಅಂದು ಪನೊಂದುಲ್ಲೆರ್ ಸುಮಕ್ಕ. ಯಾನ್ ಉಡುಪಿ, ನನ್ನ ನೇಮ್ ರವೀಂದ್ರ ಅಂತ. ಹೌದಾ, ನೀವು ಉಡುಪಿಯಾ? ನಿಮ್ಮ ನೇಮ್ ರವೀಂದ್ರ ಅಂತನಾ? ಎಷ್ಟನೇ ಕ್ಲಾಸ್ ಓದ್ತಿದ್ದೀರಾ ರವೀಂದ್ರ ಅವರೇ? ಏರ್ ಬರ್ಪೇರು ಬರಡು ತೂಪೆವ ನಾವು ಕನ್ನಡಕ ವಾಡಂ ಬತ್ತೇರು ಸುಮಕ್ಕ ಪೆಟ್ಟಿಗೆ ರೆಡಿ ಆಗಿರ್ತೀವಿ. ನಾನು ಎಲ್.ಕೆ.ಜಿ ಪಾಸ್. ಹೌದಾ, ಎಲ್.ಕೆ.ಜಿ ಪಾಸ್ ಆಗಿದ್ದೀರಾ? ಫೇಲ್ ಆಗಬೇಕಿತ್ತು. ಯಾನ್ ಇಲ್ಲಲುಲ್ಲೆ ಬ್ರೋ ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಈರ್ನ ಊರು ಒಲ್ಕೆ ಎನ್ನಿ ಆರ್ಡಿ ಅಣ್ಣ ಈರೊಂಜಿ. ಕನ್ನಡಕ ಸೂಪರ್ ಉಂಡು ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣ. ಊರು ಒಲ್ಪಕ್ಕೆ ಎನ್ನಿ ಬ್ರೋ ಪನೊಂದುಲ್ಲೆರ್ ಪ್ರೀತಮ್. ಗೌರ್ಮೆಂಟ್ ಸ್ಕೂಲ್ಡು ಎಲ್.ಕೆ.ಜಿ ಪನೊಂದುಲ್ಲೆರ್ ಸುಮಕ್ಕ. ಇಲ್ಲದ ಅಡ್ರೆಸ್ ಪೂರ ಪನೊಚ್ಚಿ ಸುಮಸಿಸ್ ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣ. ಇಲ್ಲದ ಅಡ್ರೆಸ್ ಪನೊಚ್ಚಿ ಊರು ಪನ್ಲೆ ಒಲ್ಪೆನ್ ತೊಂದರೆ ಇಜ್ಜಿ. ನನಗೆ ಟೀಚರ್ ಹೊಡಿತಾರೆ, ಅದಕ್ಕೆ ನಾ ಎಲ್.ಕೆ.ಜಿ ಹೋಗಲ್ಲ. ಹೌದಾ ರವೀಂದ್ರಣ್ಣ? ಛೇ, ಟೀಚರ್ ಎಂತ ಮಾರ ಅಷ್ಟು ಜೋರು. ಕುಡ್ಲಡ್ ಪನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಅಕ್ಕ ಎನ್ನ ಅಕ್ಕನ ಮದಿಮೆ ಆದ್ ಕೊರ್ತುನೆ ಗುರುವಾಯನ ಕೆರೆಕ್ ಅಕ್ಕ ಅಂದ ಸೌಮ್ಯ. ಅಲೆ ಪನ್ಪುಜಿ ಪನೊಂದುಲ್ಲೆರ್ ಸುಮಕ್ಕ. ಓ ಪನೊಂದುಲ್ಲೆರ್ ಪ್ರೀತಮ್. ಅಂದು ಆರ್ಡಿ ಅಣ್ಣೆ ಕುಡ್ಲದಾರ್. ಕುಡ್ಲದ ಪಿಲಿ ಪ್ರೀತಮ್, ಕಾರ್ಲದ ಪಿಲಿ ಅಂಚನೆ ರವೀಂದ್ರ ಅಣ್ಣೆ ಉಡುಪಿದ ಪಿಲಿ, ಸುಮಕ್ಕ ಬೆಳ್ತಂಗಡಿದ ಪಿಲಿ, ಸೌಮ್ಯ ಪುತ್ತೂರ್ದ ಪಿಲಿ, ಬೊಕ್ಕೇರುಲ್ಲೆರ್ಗೆ ನೂರು ಬ್ಯಾಂಗ್ಳೂರ್ದ ಪಿಲಿ. ಓಹೋ ಸೌಮ್ಯ ಪನೊಂದುಲ್ಲೆರ್ ಸುಮಕ್ಕ. ಈರ್ ಮದಿಮೆ ಆತುಂಡ ಎಲ್.ಕೆ.ಜಿದ ಮಗೆ ಇತ್ತುದುವೆ ಪನೊಂದುಲ್ಲೆರ್ ಪ್ರೀತಮ್. ಮುದ್ದು ಒಲ್ತ ಪಿಲಿ? ಆ ಮುದ್ದು ಪಿಲಿ ಪೂರ ಪಿಲಿ ಉಲ್ಲ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. Once more once more. ನಿಕಲ್ ಪೂರ ಪಿಲಿಕಲ್ ಅವೆ ಪಿಲಿಕಲ್ ಪಿಲಿಕಲ್. ಪುತ್ತೂರು ಯಾನ್ಲ ಪುತ್ತೂರು ತಾಯಿಲ್ಲು ಪನೊಂದುಲ್ಲೆರ್ ಅಂದೆ ಅಪ್ಪೆಲ್ಲ ಇರ್ನ ಅವ್ಲ? Okay okay. ಮುದ್ದು ಒಲ್ತ ಪಿಲಿ ಎಂಕು ಗೊತ್ತು ಪನೊಂದುಲ್ಲೆ ಪ್ರೀತಮ್. ಪುತ್ತೂರುಡು ಒಲ್ಪ ಸರ್ವೇನ ಕೇನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಸೌಮ್ಯ ಅಲೆ ಇರೇನೆ ಲೆಪ್ಪುಂತುಲೆ ಪುತ್ತೂರುಡು ಒಲ್ಪಗೆ ನೋ ಸರ್ವೆ ಪನೊಂದುಲ್ಲೆರ್ ಸುಮಕ್ಕ. ಪೂರ ವಿಧಾನಸಭಾ ಕ್ಷೇತ್ರ ಉಂಡು ಮುಲ್ಪ ಲೈವ್ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಮುದ್ದು ಕಾರ್ಲದ ಪಿಲಿ ಪನೊಂದುಲ್ಲೆರ್ ಪ್ರೀತಮ್. ಹಾ, ರಡ್ಡ್ ಪಿಲಿಕುಲುಲ್ಲಾತ ಕಾರ್ಲದ. ಓಕೆ ಓಕೆ, ಇಪ್ಪಡ್ ಇಪ್ಪಡ್. ಪರ್ಲಕ್ಕ ದುಂಬು ಪನೊಂದುಲ್ಲೆರ್ ಸುಮಕ್ಕ. ಓ ದೇವರೇನೆ, ಮೇರ್ ಪೂರ ಊರ್ದ ಪುದರೆ ಪನೊಂದುಲ್ಲೆರ್ ಅಕ್ಕ. ಬಾರಿ ಬರ್ಸ, ಈ ಕತ್ತಲೆ ಬಾರ್ದ ದೇವರೇನೆ. ಈ ರೀತಿಲ ಬರ್ಸ ಬರೋಡ? ಡೋರ್ ನಂಬರ್ ಪನ್ಲೆ ಪನೊಂದುಲ್ಲೆ ರವೀಂದ್ರ. ಯಾನ್ ಹೈಡ್ ದಾಯ ಅಡಿ ಅಣ್ಣ, ಪಾತೆರ್ಲೆ ಅಡಿ ಅಣ್ಣ. ಯಾನ್ ಅಲ್ಪ ಇಜ್ಜಿತ್ತೆ ಮುದ್ದು, ಯಾನ್ ಮುಲ್ಪ ಒಲ್ಲೆ ಅನ್ನ. ಓ, ಅಂಚನೆ ಮಲ್ಲೆಜ್ಜಿ ಸುಮಕ್ಕ ಪನೊಲಿ. ಕತ್ತಲೆ ಪಾಡಿನಿ ಏರ್? ಆ ಒಂದಿ ಶ್ರೀ ಕರ್ಮ ಮೋಡೈ ರವೀಂದ್ರ ಅಣ್ಣ. ಎನ್ನ ಮೀಯಾರ್ ಕಲತ್ರ ಪಾದೆ ಪನೊಂದುಲ್ಲೆರ್ ಪ್ರೀತಮ್. ಪ್ರೀತಮ್, ಅವು ಪೂರ ಬೋರ್ಡ್ ಇರ ಮಂಡೆಗ್ ಪಾಡುವೆತ್ತುಲ್ಲೆ. ರವಿ ಬ್ರೋ, ದಾಯಿರೆಗ್ ರೇಷನ್ ಕಾರ್ಡ್ ಮಲ್ಪರ ಉಂಡಕ್ಕೆ ಏನೊಂದುಲ್ಲೆರ್ ಆರ್ಡಿ ಅಣ್ಣೆ. ಅಲ್ಪ ಮುಲ್ಪ ಒಲ್ಪ ಅಂಚಂಡಕ್ಕೆ ಏನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಆರ್ಡಿ ಬ್ರೋ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಹಾಯ್ ಮುದ್ದು, ಜೋರು ಬೊಲ್ಲವ? ಹೌದು ಪ್ರೀತಿ ಅಕ್ಕ, ಜೋರು ಬೊಲ್ಲ ಇದೆ. ನೀವೆಲ್ಲ ಬಂದ್ರಲ್ಲ, ಬನ್ನಿ ಬನ್ನಿ. ಲೈಕ್ ಅಂತ ರಕ್ಷಾ ಸಿಸ್. ಹಾಯ್ ಹಾಯ್, ಎಂಚಲ್ಲರ್ ರಕ್ಷಾ ಸಿಸ್? ಪ್ರೀತಿ ಸಿಸ್ ಹಾಯ್ ಅಂತ ರವೀಂದ್ರ ಅಣ್ಣ. ರವಿ ಬ್ರೋ ಹಾಯ್, ಎನ್ನ ಇನಿತ ವಿಡಿಯೋ ಒಂಜಿ ತೂಲೆ ಪನೊಂದುಲ್ಲೆರ್ ಪ್ರೀತಿ ಅಕ್ಕ. ಎನ್ನ ಪುತ್ತೂರು ದೇವಸ್ಥಾನದಲ್ಪ ಇಲ್ಲ ಅಣ್ಣ ಪನೊಂದುಲ್ಲೆರ್ ಸೌಮ್ಯ. ಮಹಾಲಿಂಗೇಶ್ವರ ದೇವಸ್ಥಾನನಾ ಸೌಮ್ಯ? ಪ್ರೀತಿ ಸಿಸ್ ಹಾಯ್ ಅಂತ ಆರ್ಡಿ ಅಣ್ಣ. ಹಾಯ್ ರಕ್ಷಾ ಅಂತ ಪ್ರೀತಿ ಅಕ್ಕ. ಎನ್ನ ಉಡುಪಿ ಸಿಟಿ ಬಸ್ ಸ್ಟ್ಯಾಂಡ್ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಪ್ರೀತಿ ಎಲ್ಲಿಯ ಅಂತ ಕೇಳ್ತಿದ್ದಾರೆ ರಕ್ಷಕ್ಕ. ರಕ್ಷಸಿ ಸಾಯಿ ಅಂತ ರವೀಂದ್ರಣ್ಣ. ರವೀಂದ್ರ ಬ್ರದರ್ ಹಾಯ್ ಅಂತ ರಕ್ಷಸಿ. ಇವತ್ತಿನ ವಿಡಿಯೋ ಒಂದು ಎಲ್ಲ ನೋಡಿ ಪ್ಲೀಸ್ ಅಂತ ಹೇಳ್ತಿದ್ದಾರೆ ಪ್ರೀತಿ ಅಕ್ಕ. ಹಾಯ್ ಆರ್ಡಿ ಬ್ರೋ ಅಂತ ಪ್ರೀತಿ ಅಕ್ಕ. ಲೈವಲ್ಲಿ ಅಡ್ರೆಸ್ ಹೇಳ್ಬೇಡಿ ಜನರ. ಹೌದು, ಅವರ ಮಂಡೆಗೆ ಒಂದೊಂದು ಕೊಡಿ ರಕ್ಷಸಿ. ನಾನು ಆಗದಿಂದ ಹೇಳ್ತಾ ಇದ್ದೇನೆ, ಭಾಷೆ ಅಲ್ವಾ ಅವರಿಗೆ? ಎಂತ ಅದು ಅಡ್ರೆಸ್ ಎಲ್ಲ ಹೇಳುದು? ಅವರು ಪ್ರೀತಮ್ ಇದ್ದಾರಲ್ಲ, ಅವರ ಮಂಡೆಗೆ ಒಂದು ನಾಲ್ಕು ಹಾಕಿ ಆಯ್ತಾ. ರಕ್ಷಾ ಎಲ್ಲಿಯ ಅಂತ ಹೇಳಿದ್ದರು ಪ್ರೀತಿ ಅಕ್ಕ. ಎನ್ನ ಬೆಳ್ತಂಗಡಿ ಬಸ್ ಸ್ಟ್ಯಾಂಡ್ ಪನ್ನೊಂದು ಸುಮಕ್ಕ. ರಡ್ ರಡ್ ಬುಡೋಡು ಮಕ್ಳಿಗೆ. ಫಸ್ಟ್ ಆರ್ಡಿ ಅಣ್ಣನ ಮಂಡೆಗೆ ಬುಡೋಡು. ಸುಮಕ್ಕ ಹಾಯ್, ಎಂಚ ಇತ್ತಂಡು ವೀಡಿಯೋಗೆ ಏನಂದಿಲ್ಲ ಪ್ರೀತಿ ಅಕ್ಕ. ರಕ್ಷಾ ಅಂತ ಸುಮಕ್ಕ. ಯಾನ್ ಬಸ್ ಸ್ಟ್ಯಾಂಡ್ ಪಂಡಿನಿ, ಅಡೆಗೆ ಪೋಡು ನಾಡೊಂದು ಬಸ್ ಸಿಕ್ಕೊಂಡು ಅನಂತಲಿ. ಓ, ಈರ್ ಬಸ್ ಸ್ಟ್ಯಾಂಡ್ ತೋಜಾಯಿನಾ? ಓಕೆ ರವೀಂದ್ರ. ಹಾಯ್ ಪ್ರೀತಮ್ ಪನೊಂದುಲ್ಲೆರ್ ಪ್ರೀತಿ ಅಕ್ಕ. ಅಂದಕ್ಕ ಪನೊಂದುಲ್ಲೆರ್ ಸೌಮ್ಯ. ಇವತ್ತು ಫುಲ್ ಗಲಾಟೆ ವೈಟಿಯಲ್ಲಿ ಯಾರ್ದು ರಕ್ಷಕ? ವೈಟಿ ರಕ್ಷಸಿ. ಸೌಮ್ಯ ಹಾಯ್ ಅಂತ ಪ್ರೀತಿ ಅಕ್ಕ. ಓ, ಸಂತೆಕಟ್ಟೆ ಬಸ್ ಸ್ಟ್ಯಾಂಡ್ ಆಗೇನೊಂದುಲ್ಲೆರ್ ಪ್ರೀತಮ್ಮು. ಯಾನ್ ಪನೊರ್ಚಿ ಪಂಡೆ ನಿಕುಲ್ ದಾಲ ಆಪುಜಿ. ಈ ಆರ್ಡಿ ಅಣ್ಣಂತುಲು ಎಂಚ ತಪ್ಪ ಗುದ್ದುಲೆರ್ ಈಗ. ಸಂತೆಕಟ್ಟೆ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಹಾಯ್ ಪ್ರೀತಿ ಅಕ್ಕ, ನಮಸ್ತೆ ಪನೊಂದುಲ್ಲೆರ್ ಪ್ರೀತಮ್. ಓ ದೇವರೇ, ಬರ್ಸವೇ ಬೊಲ್ಲ ಇವತ್ತು. ಹೌದು, ಬೊಲ್ಲ ಕೆಲವು ಲೈವಲ್ಲಿ. ಹೌದಾ ರಕ್ಷಕ್ಕ? ಸಂತೆಕಟ್ಟೆ ಬೆಳ್ತಂಗಡಿ ಅಂತ ಹೇಳ್ತಿದ್ದಾರೆ ಆರ್ಡಿ. ಏ ಅಂದೆ ಆರ್ಡಿ ಅಣ್ಣ, ಎಂಚಿನ ಎಂಕ್ ಏರ್ಲ ಸಿಕ್ಕುಜೇರು ಗಲಾಟೆ ಮಲ್ಪರಗ್ ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ಯಾನ್ ಚಾ ಅದು ಬರ್ಪೆ ಮುದ್ದು, ಓಕೆನಾ? ಓಕೆ ಅಕ್ಕ, ಪೋದು ಬಲೆ. ಚಾ ಮಲ್ತುದು ಚಾ ಪತ್ತೊಂದು ಬಲೆ. ಎಂಕ್ಲೆ ಪೂರ ಚಾ ಕನ್ಲೆ ಅಲ್ಲ, ಮೂಲು ಕೆಲವು ಜನ ಉಲ್ಲೆರ್ ನಿಲ್ಕೊಂದು, ಅಕ್ಲೆಗೊಂತೆ ಚಾ ಕೊರ್ಲೆ. ಎಂಕುಲು ಪೂರ ತೂದು ಬತ್ತ ರಕ್ಷಕ್ಕ ಪನೊಂದುಲ್ಲೆರ್ ಪ್ರೀತಮ್. ಆ ರಕ್ಷಸಿಸ್ ಅವು ಲೈವ್ ಉಡತೆ. ಓಕೆ ಓಕೆ, ಗೊತ್ತಾಂಡ್. ಉಡುಪಿ ಸಂತೆಕಟ್ಟೆ, ಹೆಬ್ರಿ ಸಂತೆಕಟ್ಟೆ ಟೂ ಉಂಡು ಮುಲ್ಪ. ಓ, ಉಂದು ಹೆಬ್ರಿಡ್ ಸಂತೆಕಟ್ಟೆ ಉಂದು ದಾದೆ ರವೀಂದ್ರಣ್ಣ? ಉಡುಪಿ ದಂಡಕ್ಕೆ ಎಂದೆ ರವೀಂದ್ರ ಬ್ರದರ್? ಗಲಾಟೆದಲ್ಪ ಈರ್ ಉಪ್ಪುವರ್ ಪನೊಂದುಲ್ಲೆರ್ ರಕ್ಷಿತ್, ಸಾರಿ, ರಕ್ಷಾ. ಬೆಳ್ತಂಗಡಿಲ ಉಂಡು ಅಂದೆ ಅರಡಿ ಅಣ್ಣ. ಆ ರಕ್ಷಸಿಸ್ ಒನ್ಸ್ ಮೋರ್, ಒನ್ಸ್ ಮೋರ್ ಪಂದುಲ್ಲೆರ್ ರವೀಂದ್ರಣ್ಣ. ಪ್ರೀತಮ್, ಅಕಲ್ನ ಗಲಾಟೆದ ನಡುಟು ಪೋಡ್ಚಿ ಪನೊಂದುಲ್ಲೆರ್ ರಕ್ಷಸಿಸ್. ನಿಮ್ಮ ವಿಷಯ ನಿನ್ನೆ ಒಂದಿತ್ತು ರಕ್ಷಾ, ಅದು ಈಗ ಹೇಳುವಷ್ಟು ನನ್ನಲ್ಲಿ ಎಂತಿಲ್ಲ, ಜೀಪ್ ಇಲ್ಲ ಅಂತ ಹೇಳ್ತಿದ್ದಾರೆ. ಸುಮಕ್ಕ, ಯಾನ್ ಅವೇನೆ ಪನ್ನಿ ಸರಿಯಾಂಡಾಗಿ ಎನ್ಯಾತೆ. ಹೆಬ್ರಿ ಕೈತಲ್ ಉಂಡು ಒಂಜಿ ಸಂತೆ ಕಟ್ಟೆ ಪನೊಂದುಲ್ಲೆರ್ ರವೀಂದ್ರಣ್ಣೆ. ಅಂದ ಏರೆ ಗೊತ್ತು ರವೀಂದ್ರಣ್ಣ? ನಾಡಂಬರ್ಕಾವೆ ಆವು ರಕ್ಷಾ ಮೇಡಮ್ ಪನೊಂದುಲ್ಲೆರ್ ಪ್ರೀತಮ್. ಪ್ರೀತಮ್ ನನ ವಾ ಪೆಟ್ಟುಗ್ಲ ಇಜ್ಜೆರ್ ಅತೆ ಪ್ರೀತಮ್. ಸುಮಸಿಸ್, ಏನಿದ್ರು ಡೈರೆಕ್ಟ್ ಹೇಳಿ ಸುಮಸಿಸ್, ಏನು ಪ್ರಾಬ್ಲಮ್ ಇಲ್ಲ ಅಂತ ರಾಕ್ಷಸಿಸ್. ಸರಿಯಾಯ ರಾಜನ ಬೈಜಿ ಅಂದೆ ಸುಮಕ್ಕ. ಬೈಜ ಅಂಚನ ಬೋರ್ಡಿಂದ ಮಂಗೆ ಮಲ್ತನ ಅಂತೆ. ಅಕ್ಕ, ಇರೆಗ್ ಮುದ್ದು ಪಂದ್ ಸರಿ ಸೂಟ್ ಆಪುಂಡು. ಈರ್ ಮುದ್ದು ಮುದ್ದು ಲೆಕ್ಕ ಪಾತೆರ್ ಬರಕ್ಕ ನಿಜ ಅಂದೆ ಸೌಮ್ಯ. Thank you Soumya. ಈರಂಡಲ್ಲ ಪಂಡರತ್. ಇಲ್ಲಿ ಇರುವವರು ನನ್ನ ಜನರು ಅಂತ ರಕ್ಷಸಿ. ಎಂಚಿನ ಪೆಟ್ಟು ಮರೆ ಎಬಿ ಎಕ್ಕಡ್ ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ಪ್ರೀತಿ ಅಕ್ಕ ಹಲೋ ಪನೊಂದುಲ್ಲೆರ್ ಸೌಮ್ಯ. ಪ್ರೀತಿ ಅಕ್ಕ ಚಾ ಮಲ್ತ್ ಪೋಯೆರ್. ಬರ್ಪೇರು ಬರ್ಪೇರು ಅವೇ. ಸೌಮ್ಯ sis, once more, once more. ದಾದೆ ರವೀಂದ್ರಣ್ಣ, ಇರ್ನ ಮಂಡೆ ಇರ್ನ ಆರು ತಮಾಷೆ ಬನ್ನಿ. ಈ ರವೀನ್ ಸೀರಿಯಸ್ వచ్చి ಅತ್ತೆ ಸೌಮ್ಯ. ರವೀಂದ್ರ ಬ್ರದರ್, ತುಷಾಂತ್ ಫುಲ್ ಚೇಂಜ್ ಪನೊಂದುಲ್ಲೆರ್ ರಕ್ಷಸಿಸ್. ಪಾಪ ಅರೆಗಿನಿ ದಾದ ಪಾತೆರೊಡಿಂದ ಗೊತ್ತಾಯ್ತು. ಇತ್ತೆ ತುಲೆ ಗೆಟಪ್ ಚೇಂಜ್ ಪನೊಂದುಲ್ಲೆರ್ ರಕ್ಷಸಿಸ್. ಹೌದಾ ಅಂತ ರವೀಂದ್ರ ಅಣ್ಣ. ಪಿನ್ನ ಐಡಿ ಎಲ್ಲಿ ಹೋದ್ರು? ಪಿನ್ ಐಡಿ ಅವರು ಬನ್ನಿ. ಪಿನ್ ಐಡಿ ಅವರೇ, ಎಲ್ಲಿ ಹೋದ್ರಿ? ಚೂರು ಬತ್ತೆ ಇತ್ತೆ. ಓಕೆ ಪ್ರೀತಮ್, ಪೋದು ಬಲ್ಲೆ. ಫುಲ್ಲು ಆರೆಂಜ್ ಪನೊಂದುಲ್ಲೆರ್ ರಕ್ಷಸಿಸ್. ಪ್ರೀತಮ್ ಬ್ರೋ, ಕನದಿನ ಉಂಡಾಗ ಏನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಅವೇನು ಕಂಡ್ರ ಪೋಯಿನಾ? ಇನಿ ವೈರಲ್ ಆಯನ ಲೈವ್ ಪನೊಂದುಲ್ಲೆರ್ ರಕ್ಷಸಿಸ್. ಹಾಂ, ಜನ ಇತ್ತೆರಿ ಹೈಡ್ ತೂವೊಂದಿತ್ತೆರ್ ಮಸ್ತ್ ಜನ. ವೈರಲ್ ಆವು ಇಜಿಂಡಲ ಕುಡ ಕುಡ ತೂವೆರ್ ಆ ಲೈವ್. ಭಾರಿ ಇಂಟ್ರೆಸ್ಟ್ ಇಪ್ಪುಂಡು ಕೆಲವರು. ಸತ್ಯಗ್ ಕಾಲ ಇಜ್ಜಿ ದಾದೆ ಸೌಮ್ಯ? ದಾದಾಂಡ್? ಹಾ ಪನೊಂದುಲ್ಲೆರ್. ಅಂದ್ ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ಎಂಕಲ್ಲ ಹೈಡಡೆ ಇತ್ತಿನಿ ಅಂದ ರಾಕ್ಷಸ. ಯಾನ್ ಒರ ಪೋಯೆ ಮಾರ್ರೆ, ಎಂಕ್ ಬಂಜಾರ ಪಿರ ಬತ್ತ. ನಿಮಗೆ ಒಂದು ಸಲ ಪ್ರಪೋಸ್ ಮಾಡಿದ್ರು, ಮಾಡಿದ್ದು ಗೊತ್ತಾ ರಕ್ಷಾ? ನನ್ನ ಲೈವಲ್ಲಿ ಒಬ್ಬರು. ಅವರು ನಿನ್ನೆ ಬಂದು ನೀತಾ ಲೈವಲ್ಲಿ ಹೇಳುವುದು ಏನು ಗೊತ್ತಾ? ಅದು ನಾನಲ್ಲ, ನನ್ನ I D ಮಾಡಿಕೊಂಡು ಬೇರೆ ಯಾರೋ ಹೇಳಿದ್ದು ಸುಮಕ್ಕ, ನನಗೆ ಬೈದದ್ದು ಅಂತ ಪನ್ನ ಅಂಚ ತುಲೆ ರಕ್ಷಸಿ. ಸೌಮ್ಯ ಸಿಸ್, ಒನ್ಸ್ ಮೋರ್ ಪನೊಂದುಲ್ಲೆರ್ ರವೀಂದ್ರ ಅಣ್ಣೆ. ಸೌಮ್ಯ sis, once more, once more. Yes yes, once more. ಕುಡರ ಪನ್ಲೆ, ಕುಡರ ಪನ್ಲೆ. ಎಡ್ಡೆ ಸಪೋರ್ಟು ಬೆಲೆ ಇಜ್ಜಿ ದಾದಾಂಡ ರವೀಂದ್ರಣ್ಣ. ಎಂಕ್ ಸಪೋರ್ಟ್ ಮಲ್ತನಕ್ಲೇನು ಎಂಕಲೆ ಏಪಲ ಮದಪುಜ ಗೊತ್ತಾಂಡೆ. ಏರ್ ಎಂಚನ ಗೊತ್ತುಜ್ಜಿ ಎಂಕ್, ಆಂಡ ಎನ್ನ ಎನ್ನ ಪ್ರಕಾರ ಉಂಡತೆ, ಎಂಕ್ ಸಪೋರ್ಟ್ ಮಲ್ತನಕ್ಲೇನು ಯಾನ್ ಮದಪುಜಿ. ಪೋಪೆ ಪನೊಂದುಲ್ಲೆರ್ ಸುಮಕ್ಕ, ಪೋಪುನ ಸುಮಕ್ಕ. ಅವನನ್ನು ಕ್ಷಮಿಸಿ ಬಿಡುವ, ಪಾಪ ಹೋಗಲಿ ಬಿಡಿ ಅಂತ ರಕ್ಷಿಸಿ. ಅಂಡ ಮಸ್ತ್ ಜನ ಚೇಂಜ್ ಆವೊಂದಿಪ್ಪುವೆರ್ ಗೊತ್ತಾಂಡೆ ರವೀಂದ್ರಣ್ಣ. Super super, thank you Tushanth ಅಂದ. ಯಾನ್ ತೂಯಿನೆ ಮಟ್ಟುಗು ಮಸ್ತ್ ಜನ ಚೇಂಜ್ ಆಪೆರ್. ಪ್ರೀತಮ್, ಆ ಕಮೆಂಟ್ ಯಾನ್ ಓದರ ಆಪುಜವೆ ಗೊತ್ತಾಂಡೆ, ಅಂಚಾದ್ ಬೇಜಾರು ಮನ್ಪೊಚ್ಚಿ, ಬೇತೆ ಪನ್ಲೆ ಓದುವೆ. ಎಂಕುಲು ಚೇಂಜ್ ಆಪುಜಿ ಏಪಲ ಅಂದ ಗೊತ್ತಾಂಡ್ ಪನೊಂದುಲ್ಲೆರ್ ಪ್ರೀತಮ್. ಓಕೆ ಪ್ರೀತಮ್. ಡಿಲೀಟ್ ದಾಯೆ ಮಲ್ತಿನಿ, ಮಂಡೆ ಪಾಡ್ವೆತುಲಿ. ಅಯ್ಯ, ಡಿಲೀಟ್ ಮಲ್ಪೊಚ್ಚಿ ಸಂತೆ, ಅವು ಇತ್ತುಂಡ ಇರೆಗ್ ದಾದಾಪುಂಡು, ಕಣ್ಣು ಕುಟ್ಟುಂಡ ಅಂದೇ ಪ್ರೀತಮ್. ಯಾನ್ ಓದರ ಆಪುಜಿ ಪನ್ಯಾತೆ, ಇರ್ ಡಿಲೀಟ್ ಮಲ್ತಾರ್ ಸಂತೆ. ಕೆಲವು ಜನ ಭಯಂಕರ ಪನೊಂದುಲ್ಲೆರ್ ರವೀಂದ್ರಣ್ಣೆ. ದಾದ ಮಲ್ಪುನು, ಕಾಲ ಚೇಂಜ್ ಆವೊಂದು ಇಪ್ಪುಂಡತೆ, ಎಡ್ಡೆ ಲೆಪ್ಪುವೆರ್ ಹಾಳ್ ಲೆಪ್ಪುವೆರ್, ನಿಕ್ ದಾಲ ಮನ್ಪರ ಆಪುಜಿ, ಅಕಲ್ನ ಇಷ್ಟ. ಅಕ್ಕ ಪುತ್ತೂರುಡು ಸರ್ಕಸ್ ಆಪುಂಡು ಮುದ್ದು, ಈರ್ ಬತ್ತುಜರ ಸರ್ಕಸ್ಸಾ? ಏಪಯೆ ಸರ್ಕಸ್? ಯಾನ್ ಎಲ್ಯಪ್ನ ಪೋವೊಂದಿತ್ತೆ ಉಡುಪಿಡ್, ಉಡುಪಿಡ್ ಇತ್ತುಂಡತೆ ಸರ್ಕಸ್ ಪೂರ. ರವೀಂದ್ರಣ್ಣ ಗೊತ್ತುಂಡೆ, ಎಲ್ಯಪ್ನಗ ಯಾನ್ಲ ಪೋವೊಂದಿತ್ತೆ. ನಿನಡ್ದಾದ್ ಎನ್ನ ಲೈವ್ಗ್ ಬರ್ಪುನತ್ತ್ ಪಂದ್ ಮಲ್ಲ ಮಲ್ಲ ಡೈಲಾಗ್ ದಕ್ಕುವೆರ್ ಅಂದ. ಸೂಪರ್, thank you ರವೀಂದ್ರಣ್ಣ. ರವೀಂದ್ರಣ್ಣ ಗೊತ್ತುಂಡಾ, ಉಡುಪಿಡ್ ಸರ್ಕಸ್ ಆವೊಂದಿತ್ತು. ಪ್ರೀತಮ್ ನೋಡಿದ್ರಾ ತುಷಾಂತ್ ಇನ್ನೊಂದು ರೂಪ? ಜಂಬೂ ಹಾ ಅಂದ ಅಂದ ರವೀಂದ್ರಣ್ಣ, ದುಂಬು ಎಲ್ಯಪ್ಪನಾಗ ಯಾನ್ಲ ಪೋವೊಂದಿತ್ತೆ. ಬಾಲೆಪ್ನ ಬಾಲೆ ಪಂಡ ಒಂತೆ ಮಲ್ಲ ಇತ್ತೆ. ಯಾನ್ ಪೋದಿತ್ತೆ ಸ್ಕೂಲ್ಡ್ ಇಪ್ಪುನಗ ಅಂದ, ಒಂಜಿ ಸರಿ ಮಾತ್ರ ಪೋತುನಿ. ನೋಡಿದ ರಕ್ಷ ರಕ್ಷಕ್ಕ ಅಂತ ಪ್ರೀತಮ್. ನಾ ಆವಾಗ ಚಿಕ್ಕವನು ಗೊತ್ತಾ ಗಾಯ್ಸ್? ಹೌದಾ ರವೀಂದ್ರಣ್ಣ, ಗೊತ್ತಿರಲಿಲ್ಲ ನೀವು ಚಿಕ್ಕವರು ಕೂಡ ಇದ್ರಾ. ನಾನು ನೀವು ದೊಡ್ಡವರಂತ ಅನ್ನಿಸಿತ್ತು. ಇವರಿಗೆ ಯಾರಿಗೂ ಗೊತ್ತಿಲ್ಲ ಅಲ್ಲ ನೀವು ಚಿಕ್ಕವರಿದ್ರಿ ಅಂತ, ಅವರಿಗೆಲ್ಲ ಹೇಳಬೇಕಷ್ಟೆ. ಓ, ಕರೆಂಟೇ ಹೋಯ್ತು ಮಾರ್ರೆ, ನಾನಿನ್ನು ಕೂತ್ಕೊಳ್ಳುವಾಗಿಲ್ಲ. ಹಾಯ್ ವಾಸ್ತವ್ ಬ್ರದರ್, ಎಂಚೆಲ್ಲಾರ? ಫುಲ್ ಕತ್ತಲೆ ಪಾಡ್ದುಂಡು. ಸಣ್ಣ ಬೇಬಿ ನಾನು ಆವಾಗ, ಹೌದಾ? ಮೂರು ಮಕ್ಕಳ ತಂದೆ ಅಂತ ಪ್ರೀತಮ್. ವಾಸ್ತು ಬ್ರೋ ಹಾಯ್ ಅಂತ ರವೀಂದ್ರಣ್ಣ. ಬರ್ಸಾ ಅಂದಿ ವಾಸ್ತು ಬ್ರದರ್, ಯಾನ್ ಪಿದಣ್ಣ ಎಡ್ಡೆನ ಅಂದಿ ಇಜ್ಜಿಂಡ ಕತ್ತಲ್ಲ ಎಡಿಪ್ಲಿಕ್. ಹಾಯ್ ರವಿ ಪನೊಂದುಲ್ಲೆರ್ ವಾಸ್ತು ಬ್ರದರ್. ಹಾಯ್ ರವಿ ಅಣ್ಣ ಅಂತ ವಾಸ್ತು. ದಾದೆ ಡಿಲೀಟ್ ಮಾಡ್ತೀನಿ ಕರ್ಮ, ನಿಕ್ಲು ಡಿಲೀಟ್ ಮಾಡ್ತಾರ ದೀಪತ್ತದಲೆ ಮಂಡಿಗೆ ಎಲ್ಲ. ಓಕೆ, ಕತ್ತಲೆ ಪಾಡುನೆ ಹೇಗೆ ಅಂತೆ. ಜೋರು ಬರ್ಸವ್ರು. ಹಾಂ ಅಂದಿ. ಅಯ್ಯೋ ಮುದ್ದುಲಿ ನಂದು, ನಾನು ಬಂದೆ. ಹೌದಾ? ಬನ್ನಿ ಬನ್ನಿ. ಕತ್ತಲೆ ಆಪಿನಿ ಆತ ಅಂದೆ, ಮೋಡ ಆತಲಿ ಅಂತ ಎಂಕ್ ಪೋಡಿಗೆ. ನೂರು ಎಂತಾಯ್ತು? ಸಾರಿ ಬೈ ಮಿಸ್ಟೇಕ್ ರವಿ ಅಣ್ಣ ಅಂತ ವಾಸ್ತವ್ ಬ್ರದರ್. ಮುದ್ದು ಅಕ್ಕ, ಅಪ್ಪಗ ಸರ್ಕಸ್ ಮಲ್ತುಜಾರ? ಇಲ್ಲಾಡ್ ಮಲ್ತೊಂದಿತ್ತೆ ಸೌಮ್ಯ, ಇಲ್ಲಾಡ್ ಸರ್ಕಸ್ ಮಲ್ತೊಂದಿತ್ತ. ಸಾರಿ ದಾಯಿ ವಾಸ್ತವಣ್ಣ ಅಂತ ರವೀಂದ್ರ ಅಣ್ಣ. ಮೆಸೇಜ್ ಒಂಜಿ ಡಿಲೀಟ್ ಮಲ್ಪುಜಿ, ತಪ್ಪ ಅಂಡಲ ಮಲ್ಲ ಇಜ್ಜಿ. ನಿಕ್ಲೆ ಗುದ್ದು ಎತ್ತಲೆ ಗುದ್ದು ಚಟ್ನಿ ಮಲ್ಪರ. ಫಸ್ಟ್ ಸ್ಟಾರ್ಟ್ ಮಲ್ತನ ಮೇರು ಏರು ಪ್ರೀತಮ್. ನೂರು ಉಲ್ಲಾರ? ಎಂಚಿನ ನೂರು? ನೂರೇ ಕ್ವಶನ್ಗೆ ಏನು? ನೂರು ಉಲ್ಲಾರ, ನೂರು ಇದ್ದೀರಾ ಅಂತ. ಆಟೋ ಅಣ್ಣ ಅಂತ ಹೇಳ್ತಿದ್ದಾರೆ. ಅಣ್ಣ ಮಿಸ್ ಆಂಡ್ ಪನೊಂದುಲ್ಲೆರ್ ವಾಸು ಬ್ರದರ್. ಬನ್ನಿ ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ. ಸೌಮ್ಯ ಸಿಸ್, ಅಪಗ ಕಣ್ಣ ಮುಚ್ಚೆ ಗಾಡೆ ಗೂಡೆ ಗೊಬ್ಬೊಂದಿತ್ತೀರಿ. ಹಾಂ, ಆವು ಪೂರ ಎತ್ತಂಡತೆ ದುಂಬುದ ಪೂರ. ಎಲ್ಲಿ ನಮ್ಮ ಏನು ಪೂರ ಗೊಬ್ಬುದ ಗೊತ್ತಂಡೆ? ಕಾಜಿ ಆಟ, ಬೊಕ್ಕ ಕಳ್ಳ ಪೊಲೀಸ್, ಕೆಲವು ಗೊಬ್ಬುದಿತ್ತ. ನೆನಪುಂಡ? ಏರೇ ನೆನಪುಂಡು? ಸೌಮ್ಯ ಅವರೇ ಹಾಯ್ ಅಂತ ನೂರು. ವಾಸ್ತು ಬ್ರದರ್, ಇರೇ ನೆನಪುಂಡ? ಕೂಯಿ ಪನ್ಪಿನಿ, ಕೂಯಿ ಪನ್ಯ. ಓಕೆ ಓಕೆ, ಬನ್ನಿ ಬನ್ನಿ ಗಾಯ್ಸ್. ಯಾನ್ ಜುಬ್ಬುಲಿ ಗೊಬ್ಬೊಂದಿತ್ತ. ಎಂಕಲ್ಲ ಗೊಬ್ಬುದಯ್ಯ ಪ್ರೀತಮ್ಮ. ಬೊಕ್ಕ ಒಂದು ಎಂಚಿನ ಕೆಲವು ಪೂರ ಗೊಬ್ಬುದ. ನೀರಾಟ, ದೋಣಿ ಆಟ, ದೋಣಿ ಬುಡ್ಪುನು. ಲಾಸ್ಟ್ಗೂ ಕೂಯಿ ಪನ್ ಮಂಡೇರ್ನ ಇದ್ದೇನೆ ನಾನು. ನೂರು, ಎಂತ ಆಟ ಆಡಿದ್ದೀರಾ ಸಣ್ಣದಿರುವಾಗ? ನೂರು, ಎಂತ ಆಟ ಆಡಿದ್ದೀರಾ ನೀವು? ಕಣ್ಣ ಮುಚ್ಚಾಲೆ ಅದೆಲ್ಲ ಇತ್ತಲ್ಲ. ಮತ್ತೆ ಟೊಪ್ಪಿ ಆಟ. ಯಾರು ಮಾತಾಡ್ತಿಲ್ಲ, ಎಲ್ಲಿ ಹೋದ್ರಿ ಮಾರೆ? ನಿದ್ದೆ ಮಾಡ್ತಿದ್ದೀರಾ? ಕಣ್ಣ ಮುಚ್ಚೆ ಗಾಡೆ ಗೋಡೆ, ಮುದ್ದಿನ ಹಕ್ಕಿ ಬಿಟ್ಟೆ ಬಿಟ್ಟೆ ಕೂ. ಗೊತ್ತಾಯ್ತು. ಅಯ್ಯೋ ಮುದ್ದುಲಿ, ಇನ್ನು ಮೇಲೆ ಮೇಲೆ ಇದ್ದೀರಾ? ಕೆಳಗಡೆ 50 ಮೆಸೇಜ್ ಬಂದಿದೆ ನಂದು. ಎಲ್ಲಿ ಮಾರ್ರೆ? ಮರಕೋತಿ ಆಟ, ಹೌದು, ಮರಕೋತಿ ಆಟ ಎಲ್ಲ ಇತ್ತು. ಇತ್ತೆ ಗೊತ್ತಾಣ, ಗೊತ್ತಾಣ ಗೊತ್ತಾಣ. ಇಂಕ ದಾದನ ಗ್ರಹಚಾರ ಕಾದದ್ದು. ಯಾನ್ ಕಬಡ್ಡಿ ಗೊಬ್ಬೊಂದಿತ್ತೆ ಅಂದ. ಯಾನ್ಲ ಗೊಬ್ಬುದೆ ಇತ್ತಿತ್ತ? ಎನ್ನ ಫೇವ್ರೆಟ್ ಕಬಡ್ಡಿ, ವಾಲಿಬಾಲ್. ನೂರು ಅಂತ ಹೇಳ್ತಿದ್ದಾರೆ ರವೀಂದ್ರ ಅಣ್ಣ. ಹೈಡಲ್ಲಿ ಇದ್ದವರು ಕಮೆಂಟ್ ಹಾಕಿ. ಎಂತ ಮಾಡ್ತಿದ್ದೀರಾ? ಒಂದು ಆರಡಿ ಅಣ್ಣ ಇದ್ದಾರೆ, ಮತ್ತೆ ಯಾರು? ದೇವರಡ. ಅಯ್ಯೋ ಅಂತ ನೂರು. ಲೂಡಗೊಬ್ಬನು, ಕ್ಯಾರಮ್ ಬೋರ್ಡು. 20 message skip. ಎಲ್ಲಿ ಮಾರ್ರೆ? 20 ಮೆಸೇಜ್ ಎಲ್ಲಿ ಉಂಟು ಹೇಳಿ? ಯಾರಾದರೂ ನೋಡಿದ್ರಾ? ಸವಿ ಸವಿ ನೆನಪು, ಸಾವಿರ ನೆನಪು. ಹೌದು ಮಾರ್, ಅದೆಲ್ಲ ಮರಿಲಿಕ್ಕಿಲ್ಲ. ಅದೆಲ್ಲ ಮರೀಲಿಕ್ಕೆ ಆಗ್ತದ ಹೇಳಿ? ಈಗ ವೈಟಿನಲ್ಲಿ ಹೇಳುವುದು. ಹೌದಾ ರವೀಂದ್ರ? ಈಗ ನೀವು ಆಟ ಆಡಿದರೆ ನಿಮ್ಮ ಅಮ್ಮ ಅಮ್ಮ ಆದರೂ ಇಲ್ಲ ಮನೆಯವರು ಯಾರಾದರೂ ದಂಟೆಯಲ್ಲಿ ಹೊಡಿತಾರೆ. ಲೈಕ್ ಕೊಡಿ ಅಂತ ನೂರು ಲಡ್ಡು ಅವರು. ಲಗೋರಿ, ಚೆನ್ನೆಮಣೆ ಆಟ ಬೊಕ್ಕ ಪೇಪರ್ನ ಮುದ್ದೆ ಮಲ್ತದು ನೀರುಡು ಬುಡ್ ಅವುಂದತೆ ದೋಣಿ ಬುಡ್ಪುನತೆ ಸೌಮ್ಯ. ರವೀಂದ್ರಣ್ಣ ಅಂದಿ ರವೀಂದ್ರಣ್ಣ ಇಜಿಂಡಲ ಇತ್ತೈನ ಗೊಬ್ಬೆ ಉಂಡತೆ ದಂಟೆ ದಕ್ಕೆ ನಿಕ್ಲೆ ದಾನೆ ಚಾರ್ಜ್. ನನ್ನ ಮದುವೆ ಅದು ಜೋಕುನಟ್ಟು ಗೊಬ್ಬುಲಿ ಏರೆಗ್ ಬನ್ನಿ ಪ್ರೀತಮ್ ಇರು. ನಾನು ಇಲ್ಲೇ 20 ಮೆಸೇಜ್ ಕಾಣೆ ಆಗಿದೆ, ಹುಡುಕಿ ಕೊಡಿ ಪ್ಲೀಸ್. ಹೌದಾ? ನಾವು ಆವಾಗದಿಂದ ನಿಮ್ಮನ್ನು ಕರೆಯುದು ಮಾರೆ, ನೀವೆಲ್ಲಿ ಹೋಗಿದ್ದು? ಸೌಮ್ಯ ಸಿಸ್ ಫುಲ್ಲು ಫ್ಲ್ಯಾಶ್ ಬ್ಯಾಕ್ ಪೂದಾಂಡ್ ಅಂದಿಯೇ ಪೂರ ನೆನಪು ಅಂತ ಬತ್ತೀರ್ ರವಿ ಅಣ್ಣಗೆ ಅಂದ ಪ್ರೀತಮ್. ರವೀಂದ್ರ ಅಣ್ಣ ತೂಲೆ ನಾನು ಜೋಕೊಂಡು ನೋಡು. ಅಯ್ಯೋ, ಕನ್ನಡ ಮಾತಾಡಿ ಎಲ್ರಿಗೂ ಮಂಡೆಗೆ 40 ಕೊಟ್ಟು ವಾಪಸ್ ತಗೋದಿ. ಇತ್ತೆ ಜೋಕುಲು ಮೊಬೈಲ್ ಗೊಬ್ಬುನು ಅವಂದಿ ಇತ್ತೆ ಜೋಕುಲು ಮೊಬೈಲ್ ಗೊಬ್ಬು. ಸೌಮ್ಯ ಸಿಸ್ ಅಂತ ಪ್ರೀತಮ್ ಅಂದು ಇತ್ತೆ ಜೋಕ್ಲೆಗ್ ಮೊಬೈಲ್ ಇಜ್ಜಿಡ ಆಪುಜಿ. ಸೌಮ್ಯ ಓಲ್ ಪೋಯೆರ್? ಆರ್ ದೋಣಿ ಗಂಡ್ರ ಪೋಯೆರ? ಸೌಮ್ಯ ಉಲ್ಲರ ಸೌಮ್ಯ? ನೂರು ಎಂತ ಬರೀತಿದ್ದೀರಾ? ಯಾರಿಗೆ ಲೆಟ್ರ್ ಬರೆಯುವುದು ನೀವು? ನಿಮ್ಮ ಹುಡುಗಿ ಸಿಕ್ಕಿದ್ರಾ? ಇತ್ತೆ ಜೋಕುಲು ಎಂಕ ಮಾರ್ದು ತಿನ್ಪವನೊಂದುಲ್ಲೆರ್ ರವೀಂದ್ರಣ್ಣ. ಸೌಮ್ಯ ಅವರೇ ಕನ್ನಡ ಮಾತಾಡಿ, ನಾನು ದುಬೈಯಿಂದ ಮುದ್ದುಲಿ ಲೈವ್ಗೆ ಬಂದಿದ್ದೀನಿ ಅಂತ ಹೇಳ್ತಿದ್ದಾರೆ ನೂರು. ಎಲ್ಲಿಂದ? ದುಬೈಯಿಂದ. Okay okay. Soumya sis ಪೂರ ನೆನಪು ಮಲ್ತೊಂದುಲ್ಲೆರ್ ಆದಿಪ್ಪು. ಕರೆಕ್ಟ್ ರವಿ ಅಣ್ಣ ಪನೊಂದುಲ್ಲೆರ್ ಪ್ರೀತಮ್. ಒಡೆ ಪೋಯೆರ್ ಪೂರ ಮಾಯ್ಕಾಯೆರ್, ಸಡನ್ನೆ ಮಾಯ್ಕಾಯೆರ್ ಪನಂದೆ. ಆರ್ ಡಿ ಅಣ್ಣೆಲ್ಲ ಓಲ್ ಪೋಯೆರ? ಅಯ್ಯೋ, ಹುಡುಗಿ ಮೆಸೇಜ್ ಮಾಡ್ತಿಲ್ಲ, ಕಾಲ್ನೂ ಮಾಡಿಲ್ಲ ಮೇಲೆ ಇದ್ ಎಂತ ನೂರು, ಎಂತ ಹೇಳ್ತಿದ್ದೀರಾ? ಮನೆಯಲ್ಲಿದ್ದಾಳ ಇಲ್ಲ ಅದು ಗೊತ್ತಿಲ್ಲ. ಆಗ ಕಾರ್ಕಳ ಅನ್ನೆ ದಾನೆ ಲೈವ್ ಮಲ್ಪುಜೆರ್. ರವೀಂದ್ರ ಅಣ್ಣ ಈ ರವಿನ ಅರಡನಿಕೆ ನೋಡಿ ಹಿಂಗೆ ಗೊತ್ತುಜ್ಜಿ ರವೀಂದ್ರ ಅಣ್ಣ. ಇಜ್ಜಿ ಎಂಕ್ ದೋಣಿ ಮನ್ಪರ ಅವು ಇಜ್ಜಿ, ಯಾನ್ ಪೇಪರ್ನ ಮುದ್ದೆ ಮಲ್ತ್ ನೀರಿಡ್ ತಕ್ಕೊಂಡೆ. ಓಕೆ ಸೌಮ್ಯ, ಅರ್ಥ ಆಗಿಲ್ಲ ಏನು ಮುದ್ದು? ಇಲ್ಲ ನೂರು, ನೂರನ್ನು ಕೂಡ ಸ್ಟಾರ್ಟ್ ಆಂಡ್ ರವೀಂದ್ರ ನಂದಿ ಸೌಮ್ಯ ಅವರೇ ಅಂತ ನೂರು. ಸೌಮ್ಯ ಅಂತ ಪ್ರೀತಮ್. ನೂರು ಏನಾಯ್ತಂತ ರವೀಂದ್ರಣ್ಣ. ಯಾನೈಕ್ ಒಯ್ತ ವಿಷಯ ಅಲ್ಲ ಪಾತೆರ್ಜಿ ರವೀಂದ್ರಣ್ಣ, ಎನ್ನ ಲೈವ್ದು ಬುಡ್ಲ ಬೇತ ಆ ವಿಷಯ ಇಲ್ಲ ಇಜ್ಜ. ಓಕೆನಾ? ರವಿ ಬ್ರೋ ಅಂತ ಆರಡಿ ಅಣ್ಣ. ಎನ್ನ ಲೈವ್ ಆಂಡ್ ಯಾನ್ ಆಂಡ್. ಹೋದಳು ಹೋದಳು ಹೋಗಲಿ, ಹೊಸ ಪ್ರೀತಿ ಹುಟ್ಟಲಿ. ಅಯ್ಯೋ ರವೀಂದ್ರಣ್ಣ, ಮುದ್ದು ಇರೆಗ್ ಕ್ರಶ್ ಉಂಡೆ ಇಜ್ಜಿ ಪ್ರೀತಮ್ಮ ಯಾಂಚಪುರದ ಆಲೋಚನೆ ಕರ್ಮ. ಮುದ್ ಒಡೆಗ್ ಬಲ್ಪುನಿಗೇನಂದಲೇ ರವೀಂದ್ರ. ನಂದು ಕತೆ ಹೇಳಿ ಪ್ಲೀಸ್. ಹಾಂ, ಹೇಳಿ ನೂರು, ಸ್ಟಾರ್ಟ್ ಮಾಡಿ, ನಿಮ್ಮದು ಕಥೆಯನ್ನು ಕೇಳು. ಹಾಂ, ನೂರು ಅವರ ಕಥೆಯನ್ನು ಕೇಳಿ ಆಯಿತಾ ಎಲ್ಲರೂ? ಅಯ್ಯೋ ದಾಯಗ್ ದಾದಾಣಿಕೆ ಏನಂದುಲ್ಲೆರ್ ಗಾಯತ್ರಿ ಸಿಸ್? ದಾಲಜ್ಜಿ ಗಾಯತ್ರಿ ಸಿಸ್, ಎಂಚೊಲ್ಲರ್ ಇರು ಚಾಡೆ? ಹೇಳಿ ನೂರು ಅಂತ ಹೇಳ್ತಿದ್ದಾರೆ ಪ್ರೀತಮ್. Like, thank you. Crush ಪಂಡ ದಾದ? ಎಂಕ್ ಬ್ರಷ್ ಗೊತ್ತುಂಡು ಅಂದೆ ರವೀಂದ್ರಣ್ಣ. ಅಡ್ಡೇಗ್ ರವಿ ಬ್ರೋ ಪನೊಂದುಲ್ಲೆರ್ ಆರ್‌ಡಿ ಅಣ್ಣೆ. ಗಾಯತ್ರಿ ಸಿಸ್ ಹಾಯ್ ಅಂತ ರವೀಂದ್ರಣ್ಣ. ಹಾಯ್ ರವಿ ಬ್ರೋ ಅಂತ ಗಾಯತ್ರಿ ಸಿಸ್. ಆರ್‌ಡಿ ಬ್ರೋ ಅಂತ ರವೀಂದ್ರಣ್ಣ. ಹಾಯ್ ಲಡ್ಡು ಅಂತ ಗಾಯತ್ರಿ ಸಿಸ್. ನೀವೆಲ್ಲರೂ ಫ್ರೆಂಡ್ಸ್ ಇದ್ದೀರಾ ಹೇಳ್ತಾ ಇದ್ದೀನಿ ಮುದ್ದು. ಇಲ್ಲಿ ಹೇಳಿ ನೂರು, ಏನೇ ಇದ್ದರೂ ಹೇಳಿ. ಗಾಯತ್ರಕ್ಕ ಹಾಯ್ ಅಂತ ನೂರು. ಎಂಕ್ ಕ್ರಶ್ ಇಜ್ಜಿ ಅಂತ ರವೀಂದ್ರಣ್ಣ. ಕೇಳಿ ಆಯ್ತಾ ಎಲ್ಲರೂ? ನೂರೇನೋ ಹೇಳ್ತಾರಂತೆ, ಕೇಳಿ. ಅವರ ಮಾತಿಗೆ ಕಿವಿಗೊಡಿ ಆಯ್ತಾ? ಹಾ ನೂರು, ಮನಸ್ಸು ಬಿಚ್ಚಿ ಮಾತಾಡಿ ಅಂತ ಹೇಳ್ತಿದ್ದಾರೆ. ಇರೆಗ್ ದಾಯೆಗ್ ಕ್ರಶ್ ರವಿ ಬ್ರೋ ಪನೊಂದುಲ್ಲೆರ್ ಗಾಯತ್ರಿ ಸಿಸ್. ನಾ ಇದ್ದೇನಂತ ರವೀಂದ್ರ. ಕ್ರಶ್ ಬೊರ್ಚಾಗ್ ಏನೊಂದುಲ್ಲೆರ್ ರವೀಂದ್ರಣ್ಣೆ. ಬ್ರಷ್ ಉಂಡು ಅಂದೆ. ಫ್ರೆಂಡ್ಸ್, ಅಕ್ಕ, ತಂಗಿ, ಅಣ್ಣ ಎಲ್ಲರೂ ಇದ್ದೀರಾ, thank you ಅಂತ ನೂರು. ಅಪಗ ಟೀಚರ್ನ ಕೈಡ್ದ್ ಏತ್ ಪೆಟ್ಟು ಬೂರೊಂದಿತ್ತಂಡಕ್ಕ ಅಂದ ಸೌಮ್ಯ. ಹೈಡಲ್ಲಿ ಇರಬೇಡಿ, ಪರವಾಗಿಲ್ಲ ರವೀಂದ್ರಣ್ಣ, ಹೈಡಲ್ಲಿ ಇದ್ರೂ ತೊಂದರೆ ಇಲ್ಲ. ಮಾತಾಡುವವರು ಕಮ್ಮಿ ಆಗಿದ್ದಾರೆ ಈಗ. ಮುದ್ದು ಓಲ್ಲರೀರ್ ಯಾ ಮುಲ್ಪನೆಲ್ಲೆ ಪ್ರೀತಮ್ ಬೇಲೆದಲ್ಪ ಅಲ್ಲ. ಅಯ್ಯೋ, ಕತೆ ಕವನ ಕಾದಂಬರಿ ಲೋಕಾರ್ಪಣೆ ಸಮಾರಂಭ ನಡೆಯಲಿದೆ ಎಂದರು. ಹೌದಾ? ಆರ್ ಡಿ ಅಣ್ಣ ಇದ್ದೇನೆ ಅಂತ ಹೇಳ್ತಿದ್ದಾರೆ. Thank you R D ಅಣ್ಣ. ಒತ್ತಾಯ ಮಾಡಿ ಯಾರ ಹತ್ರ ಕೂಡ ಮಾತಾಡಬಾರ್ದು, ಹೌದಲ್ವಾ? ಸ್ವಾಮಿ ಸಿಸ್, ಟೀಚರ್ ಎಂಕ್ ಸ್ಕೂಲ್ಡ್ ಪೆಟ್ಟು ಕೊರೊಂದು ಇತ್ತೆರ್ ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ಇರೆಗ್ ಬ್ರಷ್ ಬೋಡ ರವಿ ಬ್ರೋ? ಅಂಗಡಿಡ್ ತಿಕ್ಕುಂಡು ಪನೊಂದುಲ್ಲೆರ್. ತುಂಬ ನೋವಾಗ್ತಾ ಇತ್ತು, ನಾನು ಮಸ್ತ್ ಬುಲಿತೊಂದಿದ್ದೆ ರವೀಂದ್ರಣ್ಣ. ಮುದ್ದೂಲಿ ಎಂತ ನೂರು, ಎಂತ ಹೇಳ್ತಿದ್ದೀರಾ? ಅವು ಬ್ರಷ್ ಬೊಚ್ಚಿ ಪನೊಂದುಲ್ಲೆ. ನಾನು ಲೈವ್ ಎಂಡ್ ಮಾಡಲಾ? ಏನಾದರೂ ಹೇಳಲಿಕ್ಕಿದ್ರೆ ಹೇಳಿ, ಹೇಳಿ ಬೇಗ. ಇದ್ದಿದ್ರೆ ಲೈವ್ ಎಂಡ್ ಮಾಡ್ತೇನೆ ನಾನು. ಯಾರಾದರೂ ಇದ್ದರೆ ಹೇಳಿ, ಏನಾದರೂ ಮಾತಾಡಲಿಕ್ಕಿದ್ರೆ. ಬುಕ್ಕಿನಲ್ಲಿ ಮಂಡೆಗೆ ಒಂದು ಹೊಡಿತಾ ಇದ್ರು ಗೈಸ್ ಟೀಚರ್ ನನಗೆ. ಹೌದಾ? ಹೌದಾ ಮುದ್ದುಲಿ? ಹೌದೌದು. ಎಂಡದಾಯಗ ಟೈಮ್ ಅಂಡತ್ತೆ ಐನಾರ ಆಂಡೆ ರವೀಂದ್ರ ಅಣ್ಣ. ರವಿ ಅಣ್ಣ ಚಾಣಿಕೆ ಇರ್ತಿತ್ತಮ್ಮ. ಸೂಪರ್ ಅಂತ ರವೀಂದ್ರ ಅಣ್ಣ. ಅಯ್ಯೋ ಅಂತ ನೂರು ಚಾ ತುಜ್ಜಿ ಈರ್ನಾಡಿಗೆ ನಂದುಲ್ಲ ಪ್ರೀತಮ್. ಚಾ ತುಜಿಪ್ಪನೊಂದು ಈರ್ನಾಡಿಗೆ ನಂದಿಲ್ಲ ರವೀಂದ್ರಣ್ಣೆ. ಎನ್ನ ಪರ್ದಾಂಡ ರವಿಬ್ರು ಪನೊಂದುಲ್ಲೆ ರಾಡಿ. ಸೂಪರ್ ಸೂಪರ್, thank you. ಎನ್ನ ಆಡೊಂದುಲ್ಲೆ ಪ್ರೀತಮ್. ಮುದ್ದೂಲಿ ಏನಾಯಿತು? ಏನಿಲ್ಲ ಅಲ್ಲ ನೂರು, ಏನಾಗಿಲ್ಲ. ನಾನು ಹೊರಡ್ತೇನೆ, ಮಳೆ ಬರ್ತಾ ಉಂಟು. ಅಂದು ಆರಡಿ ಬ್ರೋ ಪನೊಂದುಲ್ಲೆ ರವೀಂದ್ರಣ್ಣೆ. ರವಿ ಅಣ್ಣ ಕಣ್ಣ ಚಾ ಪರ್ಲೆ ಪನೊಂದುಲ್ಲೆರ್ ಪ್ರೀತಮ್. ಎಂಕ್ ಪೆಪ್ಪರ್ ಪೇಪರ್ ಅಂದ ಪೇಪರ್ ಪರ್ತೊಂದಿತ್ತಾರಾ ಸೌಮ್ಯ? ಸೌಮ್ಯ ಸಿಸ್ ಪನೊಂದುಲ್ಲೆರ್ ರವೀಂದ್ರಣ್ಣೆ. ಅಯ್ಯೋ ಮುದ್ದೂಲಿ, ಒತ್ತಾಯದಿಂದ ಯಾರಿಗೂ ಮಾತು ಹೇಳಬಾರ್ದು. ಹೌದು, ಒತ್ತಾಯದಿಂದ ಯಾರ ಜೊತೆನೂ ಮಾತಾಡಬಾರ್ದು. ಇಷ್ಟ ಇದ್ರೆ ಮಾತಾಡ್ತಾರೆ. ಸೌಮ್ಯ ನಾ ಆತ್ಮಕಥನ ಒಂದುಂಡು ಅಂದ. ನೂರು ಒನ್ಸ್ ಮೋರ್ ಒನ್ಸ್ ಮೋರ್ ಅಂತ ಹೇಳ್ತಿದ್ದಾರೆ. ಮುದ್ದೂಲಿ ಕೋಪ ಬಂದಿದೆ ಯಾಕೋ ಏನು? ಇಲ್ಲ ನೂರು, ಯಾಕೆ ಕೋಪ ಇದೆ? 4 ಸಲ 4 ಸಲ ನೋಡಬೇಕು, ಆಮೇಲೆ ಬಿಸಾಡಿ ಬಿಡಬೇಕು ಅಷ್ಟೇ ಅಂತ ಹೇಳ್ತಿದ್ದಾರೆ. ಬೊಕ್ಕ ಕಡ್ಡಿ ತಿನ್ನೊಂದಿತ್ತೆ. ಓ ದೇವರ ಸೌಮ್ಯ, ಈ ಸೌಮ್ಯನ ಕೇಳಿ. ಅಯ್ಯೋ ಮುದ್ದುಲಿ, ನಿಮಗೂ ಮಾತು ಹೇಳ್ಬಾರ್ದೇನಿ? ಎಂತ ನೂರು, ಏನಾಯ್ತು ಹೇಳಿ? ನಾನು ಹಾಗೆ ಹೇಳಲಿಲ್ಲ. ಭಯಂಕರ ಫ್ಲ್ಯಾಶ್ ಬ್ಯಾಕ್ ಹೋದಾಂಡ್ ಅಂದಿ. ಹಾಗೆ ಹೇಳಿದ್ದಲ್ಲ ನೂರು, ತಪ್ಪಾಗಿ ತಿಳ್ಕೊಬೇಡಿ ಆಯ್ತಾ? ಸರಿ, ನಾನು ಲೈವ್ ಎಂಡ್ ಮಾಡ್ತೇನೆ ರವೀಂದ್ರಣ್ಣ. ಹಾಂ, ಎಡ್ಡೆ ಹಾಕೊಂಡು ಕಡ್ಡೆ ಅಕ್ಕ ಅಂದ. ಪೂರ ಶುರುವಾಯಿ ನೀ ಕಣ್ಣ ಮುಚ್ಚಲೆಗೆ ಹೋಗ್ಬಿಡ್ತು ಅಂದೆ ಪ್ರೀತಮ್. ಕಡ್ಡಿ ತಿಂದ ಎಡ್ಡೆ ಹಾಕೊಂಡು ಖಾರ ಖಾರ ಪೊಡಿ ಇರ್ನ ಕರ್ಮ ಇರ್ನ ಪಾತಿಚ್ಚಂದು ಬೊಕ್ಕದಾಲತ್ತು. ರವೀಂದ್ರ ಅಣ್ಣ, ರವಿ ಅಣ್ಣಗ ಪೂರ ಖಾರ ನಿಪ್ಪು ನಂದಿ ಅರೆ ಗುಂದು ಎಡ್ಡೆ ಮುಂಚಿದ ಕಷಾಯ ಮಲ್ಪರು ಸರಿ ಆಪು ಖಾರ. ಬಿಳಿ ಕಡ್ಡಿ, ಸುಣ್ಣದ ಕಡ್ಡಿ, ಖಾರ ಖಾರ ಇಪ್ಪು ರವೀಂದ್ರ ಅಣ್ಣ ಅಂತ ಮದುವೆ ಆಡು ಒಂಜಿ ಗೊತ್ತಾಪುಂಡು. ಅಯ್ಯೋ ಪ್ರೀತಮ್, ಮದುವೆ ಅಣ್ಣ ಖಾರ ಜಾಸ್ತಿ ಆಪುನಿಗೆ. ಬೊಕ್ಕ ಚಪ್ಪೆ ಆಪುಂಡು ಅಂದ. ನಿಜ ಪನೊಂದುಲ್ಲೆರ್ ಪ್ರೀತಮ್, ದಾದೆ ಪ್ರೀತಮ್ ಇರ್ನ ಮಂಡೆ ಇರ ಮಂಡೆಗ್ ಪಾಡ್ ಕೊಡ್ತಿಲ್ಲ. ಅಯ್ಯೋ, ನಿಮ್ಮ ಮಾತುಗಿಂತ ಮಳೆ ಜೋರಾಂಡ. ಹೌದು ನೂರು, ಮಳೆ ಜೋರು ಬರ್ತೇನೆ. ಐಕೆ ಇತ್ತೇನೆ ಖಾರ ಖಾರ ತಿನ್ಪು ನಂದ ಎಡ್ಡೆ ವಿಷಯ. ಇತ್ತೆ ಪೋಡೆ ಇಲ್ಲದು ಬರ್ಸ ಬರಂದುಂಡೆ. ಬರ್ಸ ಬೊಲ್ಲ ಅಂದು ಪಿದೈ ತೂವರ ಆಪುಜಿ, ಕತ್ತಲ ಕತ್ತಲ ಉಂಡು. ಮುದ್ದೂಲಿ ಮಳೆ ಸ್ವಲ್ಪ ಆದ್ರೂ ಬುದ್ಧಿ ಉಂಡ, ಮಳೆಗೆ ಬುದ್ಧಿ ಇಲ್ಲ. ಅಕ್ಕ ಬೊಕ್ಕ ಅಲೆ ಆ ಅಂದ ಸೌಮ್ಯ. ನೂರು ಅಂತ ಹೇಳ್ತಿದ್ದಾರೆ. ನೀವು ಗಾಡಿ ತಗೊಂಡ್ರೆ ಏನು? ಹೌದು, ನಾನು ಗಾಡಿ ತಗೊಂಡೆ. ಸವಿ ಸವಿ ನೆನಪು ಮೇರೊಂಜಿ ಸಾಂಗ್ ರೆಡಿ ಮಲ್ಪರ ಸರಿ ಆಗ್ತದೆ. ಯಾನ್ ಎಂಡ್ ಮಲ್ಪ, ಯಾನ್ ಪೋಪೇನ್ ನಿಕಲ್ನ ಯಾವ ನಿಕಲ್ನ ಸಾವಸ. ಗಾಡಿ ತಗೊಳ್ಳಿ ಅಂತ ಹೇಳಿದೆ ಮುದ್ದಲ್ಲಿ ನಾನು. ನಿಮ್ಮ ಕಡೆ ಮಳೆ ಜೋರ? ಓ ಹಂಗ ಯಾನ್ ಕಡ್ದು ತಿನ್ನೋದಿತ್ತ ಪಗ ಅಂದೆ. ದೊಡ್ಡ ವಿಷಯ. ಬಟಾಣಿ ಕಡ್ಲೆ 2 ರೂಪಾಯಿ ಸುಮಾರು ಕೊರೊಂದಿತ್ತಿ. ಅತೆ ದುಂಬು ಏತ್ ಇತ್ತುಂಡು ಮಾರ್ರೆ, ಇತ್ತೆ ಇಜ್ಜಿ. ನಿಕ್ ಲೈವ್ ಎಂಡ ಮಲ್ಪರ ಉಪ್ಪು ಜನ. ಒವು ಕಡ್ಲೆಗೆ ಏನೊಂದಿತ್ತು? ಬಟಾಣಿ ಕಡ್ಲೆಗೆ, ಬಟಾಣಿ ಕಡ್ಲೆ. ಅಯ್ಯೋ, ಚಾರ್ಜ್ ಪತ್ತೆಡ್ಲು ಬತ್ತಂಡಲ ಮಲ್ಲೆ. ಬನ್ನಿ ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ. ಇವರು ಏನು ಮಾತು ಹೇಳ್ತಾ ಇದ್ದಾರೆ ಮುದ್ದೂರಿ? ಅವರು ತುಳುವಿನಲ್ಲಿ ಹೇಳ್ತಾ ಇದ್ದಾರೆ, ಆಯ್ತಾ? ಶುಂಠಿ ಚಾಕ್ಲೇಟ್ ತಿನ್ನೊಂದಿತ್ತಂಡ ಅಂದು. ಇತ್ತೆ 2 ರೂಪಾಯಿ ಕೇಂಡ ಬೆರಿ ಬತ್ತೀರ ಅಂದಿ. 2 ರೂಪಾಯಿ ದಾಲ ಕೇಂದ್ರ ಪೊಂಡ ಇರೆಗ್ ಪೆಟ್ಟೆ ಬಾಡಿ. ಇವತ್ತು ಫುಲ್ಲು ಫ್ಲ್ಯಾಶ್ ಬ್ಯಾಕ್ ಲೈವ್. ಹೌದು, ಅದನ್ನು ಕೂಡ ನೋಡುವವರು ಇದ್ದಾರಲ್ಲ. ಹ? ಅಯ್ಯೋ, ತುಳುವಿನಲ್ಲಿ ಹೇಳ್ತಾ ಇದ್ದಾರೆ, ಆದರೆ ನಾಮಕರಣ ಏನು ಉಂಟು? ನಾಮಕರಣ ಯಾರಿಗೆ ನಾಮಕರಣ ಆಗಿದೆ? ಮಳೆ ಬರ್ತಾ ಉಂಟು, ಹೇಗೆ ಮನೆಗೆ ಹೋಗುದು? ಮಳೆ ಬಿಟ್ಟ ಮೇಲೆ ಹೋಗ್ಬೇಕಾ? ಗೊತ್ತಾಗ್ತಿಲ್ಲ. ಹೋಗುವಾಗ ನೇರಳೆ ಹಣ್ಣು ತಿನ್ನುವುದು, ನೇರಳೆ ಮತ್ತೆ ಇದು ಕುಂಟಲ ಹಣ್ಣು ಉಂಟಲ್ಲ, ಇನ್ನು ಕುಂಟಲ ಪರ್ನುಂಡತೆ, ಅವೆಲ್ಲ ತಿನ್ನೋದಿತ್ತ. ಯಪ್ಪ, ಬರ್ತಾನ. ಬಾಯಿ ನೋಡಿ ಟೀಚರ್ ಜೋರ್ ಮಾಡ್ತಿದ್ರು. ನೀ ನೀಲಿ ನೀಲಿ ಆ ಕುಂಟಲ ಬರ್ಲ. ದೇವ, ಉಂತಲೆ ಹೋಚಿ. ಎಲ್ಲ ಅಮ್ಮ ಪನೊಂದುಲ್ಲೆರ್, ಬೇಗ ಇಲ್ಲಾಗ ಪೋಡು, ಫೋನು ಬಾ. ಅಯ್ಯೋ ಮುದ್ದುಲ್ಲಿ, ಸಿಡಿಲು ಮಿಂಚು ಗುಡುಗು ಸಹಿತ ಮಳೆ ಬಂದರೆ ಮಾತ್ರ ಸಾಧ್ಯ. ಬೊಕ್ಕ ಕಾಯ್ದು ನೋಡು. ಸೌಮ್ಯ ಅವರ ಅಂತ ನೋಡು. ರವಿ ಅಣ್ಣ ನೆನಪದಿ ಬುಡದು ಜೋಕ್ಲೆ ಮನೋಡಿ ಮನೋಡಿ ಪ್ರೀತಮ್. ಹಾ, ಅಂದು ಮನ. ಅಯ್ಯೋ ಮುದ್ದುಲಿ, ಮಸ್ತ್ ಮಳೆ ಜೋರು. ಹೌದು ಮಾರ್ರೆ, ಜೋರು ಮಳೆ. ಎಂತ ಕಲ್ತುದು? ಜೋರು ಮಳೆ ಬರ್ತಾ ಉಂಟು. ಮಳೆ ನಿಲ್ಲು ಮುದ್ದೂಲಿ, ಮನೆಗೆ ಹೋಗಿ. ಛೆ, ಮಳೆ ಬಿಡ್ತಾ ಇಲ್ಲ, ನಾನು ಹೋಗುದು ಹೇಗೆ? ಮುದ್ದು ಏರ್ನ ಮಿತ್ತು ಬಾರಿ ಮೋಕೆ. ಏರಗಿ ಪ್ರೀತಮ್ಮು? ಸೈಕಲ್, ಸೈಕಲ್ಗೆ ಬ್ರೇಕ್ ಲೈಟ್ ಮಾಡ್ಕೊಂಡು ಹೋಗುದು ಸ್ಕೂಲ್ಗೆ ಸೈಕಲ್ನಲ್ಲಿ. ಹೌದಾ? ಅಯ್ಯಯ್ಯೋ ಅಂತ ನೂರು. ನಾನು ಮನೆಗೆ ಹೋಗುವಾಗ ಇಲ್ಲ, ಇಲ್ಲೇ ಕುತ್ಕೊಳ್ಬೇಕು. ಮಳೆ ಜೋರು ಬರ್ತಾ ಉಂಟು. ನೂರು ಇರ್ನ ಕಾರ್ನ ಅರ್ನ ಸಂತೆ ಮಂತನೆ ಫುಲ್ಲೇ ಈರಂಜಿ ಬಾಕಿತ್ತಾರೆ. ಅಯ್ಯೋ, ನಾನು ಮಳೆಗೆ ಹೇಳ್ತಾ ಇದ್ದೀನಿ ಮುದ್ದುಲಿ. ಹೌದಾ? ಸೈಕಲ್ನಲ್ಲಿ ಹೋಗಿ ಸ್ಟೈಲ್ ಬೇರೆ ಅವಾಗ ಎಂಟನೇ ಕ್ಲಾಸ್ನಲ್ಲಿ. ಹೌದಾ? ಹೂ ಅಂತ ಹೇಳ್ತಿದ್ದಾರೆ ನೂರು. ಬಾ, ಬನ್ನಿ ಬನ್ನಿ ಗಾಯ್ಸ್. ಆಟೋ ಅಣ್ಣ, ಕನ್ನಡ ಮಾತಾಡಿ ಅಂತ ಹೇಳ್ತಿದ್ದಾರೆ ನೂರು. ಲೈಕ್ ಕೊಡಿ ಫ್ರೆಂಡ್ಸ್, ಕಮೆಂಟ್ ಹಾಕಿ, ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ಇಲ್ಲಿ ಮಾರ್ನೇಮಿ ಹುಲಿ ಮಾತ್ರ ಇರುದು. ಅಯ್ಯೋ ಪ್ರೀತಾ. ಅಯ್ಯೋ, ಅದು ಕನ್ನಡ ಅಲ್ವಾ ಅಂತ ಕೇಳ್ತಿದ್ದಾರೆ ರವೀಂದ್ರಣ್ಣ. ಬನ್ನಿ ಬನ್ನಿ ಗಾಯ್ಸ್. ಅವು ಒಯ್ತ ದೋಸೆಗ. ಇಡ್ಲಿಗ ಬರ್ಸ ಬಲ್ಲ. ಇಡ್ಲಿ ಕಡೆಕ್ಕ ಕಡಲೆ ಕಡಲೆ ಇಡ್ಲಿ ಮಾಡ್ತೀವಿ ಪ್ರೀತಮ್. ಇರ್ನ ಡಿಪಿ ಸೋಪುಂಡಿಯ ಪ್ರೀತಮ್. ಆಟೋ ಅಣ್ಣ, ನಿಮ್ಮ ಮಾತು ನನಗೆ ಎಂತನೂ ಅರ್ಥ ಆಗ್ತಿಲ್ಲ, ಪ್ಲೀಸ್ ಇನ್ನೊಮ್ಮೆ ಹೇಳಿ. ಉರ್ದು ದೋಸೆ ಕೋರಿ ಕಜಿಪಿಪ್ಪೊಡು ಎಡ್ಡೆ ಹಾಕೊಂಡು ಖಾರ ಖಾರ ಮಲ್ಪೊಡು ಅಂದ ರವೀಂದ್ರಣ್ಣ. ಇರಲ ಒಂಜಿ ಬಿಸಲ ಮುರ್ಕದಿ ಹೋಗಿರಿ ಕೋರಿದ ಕಜಿಪುದ ಆ ಬಿಸಲ ಮುರ್ಕದಿ ಹೋಗಿ ಸರಿಯಾಗ ಅಂದ. ಪೊಣ್ಣುಲು ತೂವರ ಪಾಡಿ. ಓ ಐಕ ಅಂಚ ಪಾಡ್ಲಿ ಪ್ರೀತಮ್ಮು. ಅವೇ ಬಾರಿ ಪೊರ್ಲು ತೋಜುಂಡು ಡಿಪಿ. ಬಾಯ್ ಸಿಕ್ ಯಾನ್ ಬರ್ತೆ ಬೊಕ್ಕ ತಿಕ್ಕೆ. ಓಕೆ ಆರ್ಡಿ ಅಣ್ಣ, bye bye. Once more once more ಅಂತ ರವೀಂದ್ರ ಅಣ್ಣ. ಅಯ್ಯೋ ಅಂತ ನೂರು. ರವೀಂದ್ರ ಬಾಯ್ ಅಂತ ಹೇಳ್ತಿದ್ದಾರೆ ಆರ್ಡಿ ಅಣ್ಣ. ಬಾಯ್. ಅತ್ತಿ ಇಂಚನ ಪಾಡ್ನಿ. ಓಕೆ ಪ್ರೀತಮ್. ಎನ್ನ ಡಿಪಿ ಪೊಣ್ಣುಲು ತೂಕಿನ ಇಜ್ಜಿ ಅಣ್ಣ. ಪ್ರೀತಮ್ ಬಾಯ್ ಪನೊಂದುಲ್ಲೆರ್ ಆರ್ಗೆ. ಮುದ್ದೂರಿ ಮೇಲೆ ಮಳೆ ಮುದ್ದೂಲಿ ಮಳೆನಲ್ಲಿ ಹೋಗ್ಬೇಡಿ, ಗಂಗೆ ಇದೆ. ಹೌದಾ? ಆರ್ಡಿ ಬಾಯ್ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಎಲ್ಲ ಬೆಸ್ಟ್ ಫ್ರೆಂಡ್ ಇಡಕೆಂಡ ಆರು ಪಾಡ್ರ ಬಂದು ಒಂದೇ ಏರಿಯಾವು ಬೆಸ್ಟ್ ಫ್ರೆಂಡ್. ಅರೆ ಗೆಡ್ಡೆ ಅವಡವಿ. ಆರ್ಡಿ ಬ್ರೋ ಬಾಯ್, ಜಾಗ್ರತೆ ಪನೊಂದುಲ್ಲೆ ಪ್ರೀತಮ್ಮ. ಇಲ್ಲಿನು ಜೋರಾಂಡ್ ಮಳೆ. ಹೌದಾ? ಅಯ್ಯೋ ಮುದ್ದೂಲಿ ನಾಪತ್ತೆ ಇದ್ದೇನಲ್ಲ ನೀವು ಉಲ್ಲೆರು ಒತ್ತಿ ಅಂದೆ. ಇಪ್ಪಡ್ ಇಪ್ಪಡವೇ. ಮುದ್ದೂಲಿ ಪಾಪ ಅಂತ ಹೇಳ್ತಿದ್ದಾರೆ. ಇಲ್ಲ ನೂರು, ಪಾಪ ಇಲ್ಲ, ನಾನು ಜೋರಾಯ್ತಾ, ಅದಕ್ಕೆ ಎಲ್ಲರೂ ಮಾತು ಬಿಡ್ತಾ ಇದ್ದಾರೆ. ಜೋರಾಗಿ ಯಾರು ಮಾತಾಡ್ತಿಲ್ಲ, ಈಗ ಕಮ್ಮಿ ಮಾಡ್ತಾ ಇದ್ದಾರೆ ಮಾತುಗಳನ್ನೆಲ್ಲ. ಒನ್ಸ್ ಮೋರ್ ಒನ್ಸ್ ಮೋರ್ ಅಂತ ರವೀಂದ್ರ ಅಣ್ಣ. ವಾಮ್ ಓಕೆ. ಅಯ್ಯೋ ಪ್ರೀತಮ್, ನಾನು ಒಂದೊಂದು ಮ್ಯಾಟ್ರ್ ಪತ್ತೊಂದು ಬರ್ಪಾರ ತೂಪೇರೆ ನಾವೇ ಒಂದೊಂದು ವಿಷಯ ಪತ್ತೊಂದು ಬರ್ಪಾರ. ಮುದ್ದೂಲಿ ಅಂತ ನೂರು. ಅಯ್ಯೋ ಬರ್ಸ ಕಮ್ಮಿ ಆಯ್ಲೆಕ್ಕ ತೋಜಿ ಅಂಡ ಪೋಪುನೆಂಚ. ನಮಗೆ ನಾಟಕ ಮಾಡೋಕೆ ಬರಲ್ಲ, ಅದಕ್ಕೆ ನಾವು ಜೋರು. ನಾಟಕನ ಆಟನ ಗೊತ್ತುಜ್ಜಿ ರವೀಂದ್ರ ಅಣ್ಣ, ಇತ್ತದ ಕಾಲ ಅಂಚ. ಮುದ್ದು ಜೋರಿದ್ದಾರೆ. ಹೌದು ಪ್ರೀತಮ್, ಗೊತ್ತಲ್ವಾ ನಿಮಗೆ ನಾನು ಜೋರಂತ? ಹಗಲು ವೇಷ ಎಲ್ಲ ಗೊತ್ತಿಲ್ಲ. ಹೌದಾ ರವೀಂದ್ರಣ್ಣ? ನಮಗೆಲ್ಲ ವೇಷ ಹಾಕಿ ಗೊತ್ತಿಲ್ಲ. ಯಾರು ಬಿಟ್ಟರು ಹೇಳಿ ಮುದ್ದುಲ್ಲಿ, ಅವರಿಗೆ 4 ಕೊಡ್ತೀನಿ. ಬೇಡ, ಯಾರು ಹೊಡೆಯೋದು ಬೇಡ. ರಾಜೇಶ್ ಅವರು ಬಂದರು. ಹಾಯ್ ರಾಜೇಶ್ ಅವರೇ, ಹೇಗಿದ್ದೀರಾ? ಹಾಗೆ ಒಂದು ಲೈಕ್ ಕೊಡಿ, ಕಮೆಂಟ್ ಹಾಕಿ. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ ಅಂತ ರವೀಂದ್ರನ್. ಮುದ್ದು ಅಕ್ಕ ಕೋಪ ಬರ್ತದೆ. ಏರಗೆ ಸೌಮ್ಯ ಇರಗ. ಅಯ್ಯೋ ಆಟೋ ಅಣ್ಣ ಏನು ಹೇಳ್ತಾ ಇದ್ದಾರೆ ಹೇಳಿ ಮುದ್ದುಲಿ. ಆಟೋ ಅಣ್ಣ ಏನು ಹೇಳ್ತಿಲ್ಲ, ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ ಅಷ್ಟೇ, ಅದಕ್ಕಿಂತ ಮುಂದೆ ಹೋಗ್ತಿಲ್ಲ ಅವರದ್ದು. ಇರೋದನ್ನ ಇರೋರ ಹಾಗೆ ಹೇಳೋದು ಕೆಲವರಿಗೆ ಆಗಲ್ಲ ಅಂತ ರವೀಂದ್ರಣ್ಣ. ಅವು ಕೋಪದ ಮೋನೆನ ಓವಿಯ ಪ್ರೀತಮ್ ಏರ್ನ ಏರ್ನ ಏ ಪ್ರೀತಮ್ ಯಾನ ಒಂಜಿರಾಡ್ ಸರಿ ತೂಪೆ ಯಾನ ಅದೇ ಪಾತೆರ್ರ ಪೂಪೆ ಬೊಕ್ಕಲ ಪಾತೆರ್ ಜೆರಡೊಂಡತಿ ಯಾನ್ ಬೊಕ್ಕ ಮನಿಪಂದೆಪ್ಪ ಈರ್ನ ಅಂದ. ಯಾನ್ ಕೋಪ ಪಾಡ್ರ ಪೋಪುಜಿ ಎಂಕ ಅವು ಕೋಪ ಅವ್ರ ಇಷ್ಟೆಲ್ಲ ಇಜ್ಜಿ. ಸಪೋರ್ಟ್ ಸಪೋರ್ಟು thank you ರವೀಂದ್ರಣ್ಣ. ವೇಷಭೂಷಣ ಕಾಲ ಕಳೆದಂತೆ ಖುಷಿ ಆಗುದು, ಒಳ್ಳೆಯ ನಿರ್ಧಾರ ಮಾಡಿದ್ರಿ ಏನು ಮುದ್ದುಗುಲಿ. ಇರನ ಕೋಪ ಬತ್ತಂಡ ಆಕೆ ನಿಜ ಸೌಮ್ಯ. ಯಾನು 4 ಸಲ ತೂಪೆ ಬೊಕ್ಕ ಕೇಲ್ ಕತಮ್ ನಾಟಕ ಬಂದು ಕರೆಕ್ಟ್ ರಂಗ್ರಣ್ಣ ಅಂಚೆನೆ ಪೊಡಿ ದಯಪಣ್ಣ ನಮ್ಮೊಂಜಿ ಮಸ್ತೊಂದು ಮಲ್ಪ. ಅಯ್ಯೋ ತಮಿಳ್ ಕನ್ನಡ ಬಾತ್ಯಾರೆ ಜಿ ಆಟೋ ಬಾಯ್ ಅಂತ ಹೇಳ್ತಾರೆ. ಸರಿ ಆ ಲೈವ್ ಎಂಡ್ ಮಲ್ಪ ಓಕೆನಾ? ರವೀಂದ್ರಣ್ಣ 100 ಸೌಮ್ಯ ಪ್ರೀತಮ್ ಬಾಯ್ ಬಾಯ್. ಬರ್ಸ ಬರೋಂದು ಯಾನು ಒಂದೇ ಸಲ ತೂಪುನು. ಓಕೆ ಪ್ರೀತಮ್ ಲೈಕ್ ಕೊಡಿ thank you 100 bye bye Preetham ರವೀಂದ್ರಣ್ಣ bye 100 bye bye Soumya bye. All guys bye ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಸೌಮ್ಯ ಅಂಜಿ ಬಾಯ್ ಪಾಡ್ಲೆ 100 ಬಾಯ್ ಹಾಕಿ. ಈರುಲ್ಲಾರ ಗಾಯತ್ರಿ ಸಿಸ್ ಬಾಯ್ ಅವೆ. ಟಾಟಾ ಅಕ್ಕ, ಟಾಟಾ ಸೌಮ್ಯ, ಟೇಕ್ ಕೇರ್ ಎಲ್ರಿಗೂ. Thank you so much ಇಷ್ಟೊತ್ತು ನನ್ನ ಲೈವ್ಗೆ ಸಪೋರ್ಟ್ ಮಾಡಿದ್ದೀರಾ. ಗಾಯತ್ರಿ ಸಿಸ್ ಬಾಯ್ ಹೋಯ್ತು ಬಾಯ್ ಬಾಯ್. ಅಯ್ಯೋ ಪ್ರೀತಮ್ ಇರ ಮಂಡ. ಸರಿ ಎಲ್ರಿಗೂ ಟಾಟಾ ಆಯ್ತಾ, ನಾಳೆ ಸಿಗುವ ಇನ್ನೊಂದು ಲೈವಲ್ಲಿ. ಇಲ್ದಿದ್ರೆ ಆಟೋ ಅಣ್ಣ ನಿಮ್ಮ ಮಾತು ತುಂಬ ಕಾಮಿಡಿ ಇರುತ್ತೆ, ನನಗೆ ಖುಷಿ ಅಣ್ಣ. ಬಾಯ್ ಮಾತಿರಗ್ಲ ಬಾಯ್ ಬಾಯ್. ಚರ್ಮುರಿ ಬೋಡು ಖಾರ ಖಾರ. ಅಯ್ಯೋ ಎಲ್ರಿಗೂ ಬಾಯ್ ಆಯ್ತಾ, ನಾಳೆ ಸಿಗುವ ಟಾಟಾ. ಎಲ್ಲರೂ ಖುಷಿಯಾಗಿರಿ, ನಗ್ ನಗ್ತಾ ಇರಿ, ಇನ್ನೊಬ್ಬರನ್ನು ನಗ್ತಾ ನಗಿಸ್ತಾ ಇರಿ. ಟಾಟಾ. ಹೊರ ಪೋಲೆ ಮಾರ ಬಾಯ್ ಪಡ್ತೀನಿ ಪಡ್ತಲೆ ಪಲೆ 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 ಜಪ್ಲೆ. ಟಾಟಾ ಟಾಟಾ. ಇರ ಕರ್ಮ ರವೀಂದ್ರ ಅಣ್ಣ ಟಾಟಾ ಎಲ್ಲ ತಿಕ್ಕುವ.